सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणी नमोस्तुते। अम्मा परमेश्वरी ದಿವ್ಯೋಚಿತ ಪರವಾದಿಂಕಲು ಸ್ವಾಗತ ಕೋರುವುದಿಲ್ಲ. ಅಂಚನೆ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷನು ವಹಿಸಿನ ಚಂದ್ರಸ್ ಪಂಡಿತೋಸ್ ಬೇರೆ ವೇದಿಕೆದ ಮಿತ್ತು ಬರಡು ಬಂದು ಕೇಳೋದಿಲ್ಲ. ಮೂಡಿಗೆರೆ ಗುತ್ತು ಕುಂದವರು ಬೇರೆಲ್ಲ ವೇದಿಕೆಯನ್ನು ಸ್ವೀಕಾರ ಮಾಡ್ಬಾರ್ದು ಕೇಳೋದಿಲ್ಲ. ಬೆನ್ನೆಲುದ ಪುನಃ ನಿತ್ಯಾನಂದ ಶನಿಲ್ ಬೇರೆಲ್ಲ ವೇದಿಕೆಗೆ ಬರೋಡು. BR ಪಂಡಿತ್ ಪಕ್ಕ ಪೈತ್ವಕುಮಾರ್ ಗಟ್ಟಿ ಎದುರು ಬರೋಡು. ಮಹಿಳಾ ಸಮಿತಿ ಮಾತ್ರ ಕೊಲ್ಲದು ಈ ಕಾರ್ಯಕ್ರಮ ಬರಲು ಮತ್ತೆ ಕೊರಡು ಬಣ್ಣ ವಿನಂತಿ ಬಂತು. ದಿವ್ಯಜ್ಯೋತಿ ಕ್ರಿಕೆಟ್ ವಸ್ತ ಇವಜಿ ನಿರಳ ಪ್ರಚನೆ ಇವಜಿ ಪೊರ್ಲ ಕಾರ್ಯಕ್ರಮಕ್ಕೆ ಬಾತ್ತಿ ನಚ್ಚಿನ ಮಾತಿರೆಲ್ಲ ಅರ್ಧಿ ಬಿಡ್ತೀರಿ ಎದುಕೊಂಡೊಂದು ಇತ್ತ ಕಾರ್ಯಕ್ರಮದ ಪೂಜ್ಯ ಯತಿವರಿರ ನಂಚಿನ ಪೂಜ್ಯ ಗುರುದೇವನ ಸ್ವಾಮೀಜಿಯರ್ನ ಪಾದ ಸ್ಪರ್ಶ ಆತಂದು ಇತ್ತನೆ ಪೂರ್ಣಕುಂಭ ಸ್ವಾಗತದ ಹೊರಟು ಅವರಿನ ಇವಜಿ ಚಾವಡಿದ ಬಾಮಗೆ ಎದುಕೊಂಡು ನಂಚಿನ ಹೊರತು ಅವೆಲ್ಲಕನೆ ಇಂಥ ಕಾರ್ಯಕ್ರಮದ ಮುಖ್ಯ ಭಿನ್ನೇರಾದ ಅಲ್ಪ ಉಪಸ್ಥಿತಿರ್ತನಕ್ಲು ಮಾತಾ ಗಣ್ಯರ್ಲಕ್ಲ ವೇದಿಕೆಗೆ ಮಿತ್ತ ಆಸೀನ್ ರಾವಡ್ ಪಣದ ವಿನಂತಿ. ಡಾಕ್ಟರ್ MB ಪುರಾಣಿಕರು, ಸತೀಶ್ ಕುಂಬಲ, ಗಣೇಶ್ ಭಟ್ ಪಾಂಜಾಲ, ಮಿಥುನ್ ರೈ, ಸಂತೋಷ್ ಕುಮಾರ್ ಬೋಲಿಯಾರ್, ಧನಲಕ್ಷ್ಮಿ ಗಟ್ಟಿ, ರಮೇಶ್ ಶೆಟ್ಟಿ ಬೋಲಿಯಾರ್, ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಸದಾಶಿವ ಉಳ್ಳಾಲ್, ನಿತೇಶ್ ಹೊಸಗತ್ತೆ, ಲಾಂಚುಲಾಲ್, ಪ್ರಕಾಶ್
ಪ್ರವೀಣ್ ಕುತ್ತಾರ್, ನಿತ್ಯಾನಂದ ಶೆಟ್ಟಿ, ಅಶೋಕ್ ಪಂಡಿತ್ ಹೌಸ್ ಅವೆಲ್ಲಕನೆ ಲೋಲಾಕ್ಷ ಪಂಡಿತ್ ಹೌಸ್ ಇಂಜಿತಿ ಮಾತ ಪ್ರಭುಕೇರ ಕಿತ್ತನ ರಮಣಿ ಶೆಟ್ಟಿ ಪಂಡಿತ್ ಹೌಸ್, ಯತೀಶ್ ಶೆಟ್ಟಿ ಪಂಡಿತ್ ಹೌಸ್ ಮಕ್ಕಳು ಮಾತೆಲ್ಲ ಮಲ್ಪ ಬರ್ತದೆ ಕೈ ಸೇರೋಡು ಪಡೆದು ವಿನಂತಿ ಮಲ್ಪ ವೇದಿಕೆ ಮತ್ತು ಆಸೀನ್ ರಾವ್ ಪಡೆದು ವಿನಂತಿ. ಈ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪನ್ಪುರಚನ ಸಂಸ್ಥೆದ ಮೂಲಕ ತಲಪಡಿದ ಅಪ್ಪನ ಕೈತಗೆ ಒಂಜಿ ಪಾದಯಾತ್ರೆ ಮಲ್ಪನಂಚಿನ ಸಂದರ್ಭಡು ನಮ್ಮ ಮಾತೆರ್ಲ ಉಪಸ್ಥಿತರುಲ್ಲ ಅಂಚನ ಹತ್ರ ಈ ಒಂಜಿ ಸಂದರ್ಭಡು ಬಯ್ಯದ ಹೊರತು ನೀ ಉಳ್ಳಾಲ ಬಾಗಡ್ ಗಾಂಡು ಗೌಜಿದ ಸಂದರ್ಭದ ಬಂಡ ಐನ್ ಕಡೆಟ್ ಹಿಂದೂ ಸಂಗಮ ಒಂದುಂಡು ಮಾತೆರ್ಲ ಒಂಜಿ ಹಿಂದೂ ಸಂಗಮ ನಮ್ಮ ಶಂಗ ಶತಾಬ್ದಿದ ಅಂಗವಾದ ನಡಪನಂಚಿನ ಕಾರ್ಯಕ್ರಮ ಇಟ್ಲ ನಮ್ಮ ಮಾತೆರ್ಲ ಪಾಲ್ದೆತು ನೋಡು ಅವೆಲ್ಲಕನೆ ಈನಿ ದಿವ್ಯಜ್ಯೋತಿದ ಕ್ರಿಕೆಟರ್ಸ್ದೆಲ್ಲ ಒಂಜಿ ಧರ್ಮದ ಕಾರ್ಯನೇ ಅಂಚನದ ಆ ಕಾರ್ಯಕ್ರಮಲ್ಲ ಅವಜಿ ಪೊರ್ಲು ಮಂತು ಕೋಡು ಪನ್ಪುರಚ ನೆಲೆಗಟ್ಟಡು ಇನ್ನು ಪೂಜಾ ಯತಿವರ್ಯರಿಗ್ಲ ಇನ್ನು ಸಜೀಪದ ಹಿಂದೂ ಸಂಗಮದ ಕಾರ್ಯಕ್ರಮಕ್ಕೆ ಪೋರೆತ್ತಿನತ ಈ ಕಾರ್ಯಕ್ರಮನು ನಮ್ಮ ಜನಕುಲು ಬರ್ಪುನೇನು ಕಾಪಂದೆ ನಮ್ಮ ಮಾತೆರ್ಲ ಒಂಜಿ ಪ್ರೀತಿದ ಜನಕುಲು ಸೇರ್ನಂಚಿನ ಸಂದರ್ಭ ನಮ್ಮ ಮಾತೆರ್ಲ ಇನ್ನು ಆಯೋಜನೆ ಮಲ್ತೊಂದಿಲ್ಲ ಇಂಜಿತಿ ಪೊರ್ತುಡು ನಮ್ಮ ಮಾತೆರ್ಲ ಸೇರ್ನಂಚಿನ ಕಲಿಗೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡ ಒಂಜಿ ಅವೇತೋ ಸಮಾಜಗ್ ಬೆನ್ನಿ ಬೆನ್ಪುನಂಚಿನ ಸಂಸ್ಥೆ ಆದುಂಡು. ಈ ಕುತ್ತಾರು ತೊಕ್ಕೋಟು ಮುಡಿಪು ಬಾಗಾರದು ಬರ್ಪನಂಚಿನ ರಾಜರಸ್ತೆ ಉಪ್ಪುನಂಚಿನ ಒಂಜಿ ಸಂಸ್ಥೆ ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಅವೆಲ್ಲಕ ದಿವ್ಯಜ್ಯೋತಿ ಸೇವಾ ಬಳಗ ಪಂಡಿತ್ ಹೌಸ್ ಅವೆಲ್ಲಕ ಮಹಿಳಾ ಬಳಗಲ ಉಂಡು. ಇನ್ನು ಸಮಾಜಗ್ ಒಂಜಿ ದಾದಾರ್ಲ ಸೇವೆ ಕೊರಡು ಪನ್ಪನಂಚಿನ ಉಮೇದುಡು ಕೆಲಸ ಮಲ್ತುಂದು ಬತ್ತನಂಚಿನ ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಸಮಾಜಕ್ಕೆ ಒಂಜಿ ಆಂಬುಲೆನ್ಸ್ ನಮಗೆ ಏಪಲ ನನ್ನ ದುಂಬುದ ಕಾಲಡು ಒಂಜಿ ಉಚಿತವಾದ ಒಂಜಿ ಸಮಾಜಕ್ಕೆ ಸಮರ್ಪಣೆ ಆಪನಂಚಿನ ಆಂಬುಲೆನ್ಸ್ದ ಲೋಕಾರ್ಪಣೆ ಮಲ್ಪನಂಚಿನ ಒಂಜಿ ಸಂದರ್ಭಗಳ ಮಾತೆರ್ಲ ಸಾಕ್ಷೀಭೂತರಾತ ಸ್ವಚ್ಛತಾ ಕಾರ್ಯದ ಒಟ್ಟಿಗೂ ಸೇವಾ ಕಾರ್ಯದ ಒಟ್ಟಿಗೂ ಬೇತೆ ಬೇತೆ ಶ್ರಮದಾನ ಮಲ್ಪನ ಮೂಲಕ ಮಾತಾ ಕೆಲಸ ಕಾರ್ಯಡ್ಲ ತನ್ನ ಸೇವಾ ಚಾತುರ್ಪುನ ಮೂಡೈಸನಂಚಿನ ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಈ ನೆಟ್ಟಿಡು ಇಂಥ ಕಾರ್ಯಕ್ರಮನ ಆರಂಭ ಕೊರೊಂದುಲ್ಲ ಮುಪಲ್ಲಿ ಅಂದಿಲಕ ಮಣ್ಣದ ದುನ್ನ ಕುಂದಂದಿಲಕ ನೀರ್ದ ವರ್ಣ ಮಗರಂದಿಲಕ ಕಂಬುಲದ ಪೂಕರೆ ಮಾಲದಿಲಕ ತೊಟ್ಟಿಲ್ದ ಸರಪೊಲಿ ಕಡ್ಡಿಯದಿಲಕ ನಮನ ಮಾತ ಮೋವಿದ ಚಕ್ಕೆಳ್ಳು ಕುಲ್ಲಾದು ಅಮೃತದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗತ ದಾಂತೆ ಬಾರ್ದಾತ ಕೋರೆ ಬರಂದಿಲಕ ಕಾಪುದೀದು ಕಾತೊಂದು ಬತ್ತನಂಚಿನ ತುಳುವನಾಡದ ಮಣ್ಣದ ಮಾತ ದೈವ ದೇವರೆಲ್ಲ ಈ ಪೊರ್ತುಡು ಪ್ರಾರ್ಥನೆ ಮಲ್ತೊಂದು ಅಪ್ಪ ರಾಜರಾಜೇಶ್ವರಿ ದೇವಿನ ಪಾದಗ ಅಡ್ಡ ಬುರಂದು ಇದ ಕಾರ್ಯಕ್ರಮಕ್ಕೆ ಆರಂಭ ಕೊರೊಂದಿಲ್ಲ ನಮ್ಮ ಸುರುತ ದೇವಿಯರ ಪಣದ ಎಣ್ಣೆಂದು ಬತ್ತನಂಚಿನ ನೆನವರಿಕೆ ಮಲ್ತೊಂದು ಬತ್ತನಂಚ ಒವೇ ಮೂರ್ತಿ ಪೂಜೆ ಜಂತೆ ಖಾಲಿ ಸುತ್ತಿಗೆದ ಆಧಾರಡು ನೆನಪೊಂದು ಬತ್ತನಂಚಿನ ದೇವರಿತ್ತು ನಾವು ಗಣಪತಿ ದೇವರು ಇಂಚಿತಿ ಗಣಪತಿ ದೇವರನ್ನ ಪ್ರಾರ್ಥನೆ ದೊಟ್ಟುಗು ನಿಕ್ಲದುಂಬು ಈ ಕಾರ್ಯಕ್ರಮದ ಆರಂಭದ ಪಜ್ಜಿನ ದಿವೋಡು ಪಣದು ಆರಾಧ್ಯ ಬಿ ಶೆಟ್ಟಿ ಬೆರಡ ವಿನಂತಿ ಮಲ್ಪ ಆರಾಧ್ಯ ಬಿ ಶೆಟ್ಟಿ. ಪ್ರಥಮಂ ವಕ್ರತುಂಡಂ ಚ ಏಕದಂತಂ ದ್ವಿತೀಯಕಂ ತೃತೀಯಂ ಕೃಷ್ಣಪಿಂಗಾಕ್ಷಂ ಗಜವಕ್ತ್ರಂ ಚತುರ್ಥಕಂ ಲಂಬೋದರಂ ಪಂಚಮಂ ಚ ಷಷ್ಠಂ ವಿಕಟಮೇವ ಚ ಸಪ್ತಮಂ ವಿಘ್ನರಾಜೇಂದ್ರಂ ಧೂಮ್ರವರ್ಣಂ ತಥಾಷ್ಟಮಂ ನವಮಂ ಬಾಲಚಂದ್ರಂ ಚ ದಶಮಂ ತು ವಿನಾಯಕಂ ಏಕಾದಶಂ ಗಣಪತಿಂ ದ್ವಾದಶಾಂ ತು ಗಜಾನನಂ ದ್ವಾದಶೈತಾನಿ ನಾಮಾನಿ ತ್ರಿಸಂತೇಯ ಪಠೇ ನರಃ ಗಜವಿಘ್ನಭಯಂ ತಸ್ಯ ಸರ್ವಂ ಸಿದ್ಧಿಕರಂ ಪ್ರಭೋ. ಶೆಟ್ಟಿ ಮೇರೆಗೆ ಈ ಹೊರತು ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಲ್ಲ ವೇದಿಕೆಗೆ ಆಹ್ವಾನ ಮಂತೊಂದಲ್ಲ ನನ್ನ ಗಣ್ಯರನ್ನು ನೇರ ಚಂಡೆವಾದನ ಬರ್ಚಿ ನೇರವಾದ ವೇದಿಕೆಗೆ ಆಹ್ವಾನ ಮನ್ಪಲೆ ದಯಪಡ ಸಭಾ ಕಾರ್ಯಕ್ರಮದ ಒಂಜಿ ಸಂಪ್ರದಾಯ ಪನ್ಪುನಂಚನ ಉಂಡು ಅಂಚನ ಸಂಪ್ರದಾಯದ ಪ್ರಕಾರನೇ ನಮ್ಮ ಕಾರ್ಯಕ್ರಮ ವಾರ ನಡಪೋಡು ಅಂಚನ ಹತ್ರ ಅಂಚನೆ ನನ್ನ
ಅತಿಥಿನಗಳು ನೇರವಾದ ವೇದಿಕೆಗೆ ಆಹ್ವಾನ ಮಲ್ಪನ ಹೊತ್ತು ಪ್ರಕಾಶ್ ಅರ್ವಿದ್ ಎಲೆಕ್ಟ್ರಾನಿಕ್ಸ್ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಬೇರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಆಹ್ವಾನ ಮಲ್ತಂದಲ್ಲ ಬಂದುಲೆ ಇನಿ ಊರವ್ರ ಮೇಲೆ ಮಸ್ತ್ ಕಾರ್ಯಕ್ರಮ ಇತ್ತನಲ್ಲ ನಮ್ಮ ಪೂಜ್ಯ ಅತಿವರ್ಯರು ಒಡಿಯೂರದ ಸಂಸ್ಥಾನದ ಅವತ್ತಿನ ಬೇತೆ ಬೇತೆ ಕಾರ್ಯಕ್ರಮದ ಆಯೋಜನೆ ಮಲ್ಪನ ಕಾರ್ಯಕ್ರಮದ ಪಾಲ್ದೆತ್ತನ ಮೂಲಕ ನಮ್ಮ ಈ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮಿತ್ತು ರೀತಿನಂಚನ ಅಪಾರಣಂಚನ ಪ್ರೀತಿದ ಮಿತ್ತು ನಮ್ಮ ಒಟ್ಟಿಗೂ ಸೇರಿದ್ರೆ ಅಂಚನೆ ಅರಿನ ನಮ್ಮ ಇಂಚ ಗೌರವಡು ಲೆತ್ತನ ಅಂಚನೆ ಗೌರವಡು ಅರ್ನ ದುಮ್ಮದ ಕಾರ್ಯಕ್ರಮದ ಕಡಪುರ್ನಂಚನ ನೆಲಗಟ್ಟುಲ್ಲ ಐಟೊಟ್ಟಿಗೂ ನಮ್ಮ ಆಂಬುಲೆನ್ಸ್ ಲೋಕಾರ್ಪಣೆ ಆರು ಉಪ್ಪುನನೆ ಆರ್ನ ದಿವ್ಯ ಉಪಸ್ಥಿತಿ ನಡಪೋಡು ಪನ್ಪುನಂಚನ ಎಂಗಲ ಅಂಗಲಾಪು ಈ ನೆಲಟ್ಟು ಇನಿ ವೈದ್ಯನಂಚನ ಮಾತ ಪೂಜೆ ಅತಿವರ್ಯರನ ಅದುಪು ಮಿತ್ತ ಚಾವಡಿ ಡುಪ್ಪುನಂಚನ ಮಿತ್ತ ಜಿಡ್ಡಿ ಡುಪ್ಪುನಂಚನ ಮಾತ ಮಾನಾದಿಗದ ಬಿನ್ನೆರೆಲ್ಲ ಈ ಚಾವಡಿದ ಬಾಮಗ್ ಮೋಕೆಡೆ ಎದ್ಕೊಂಡು ಅಕ್ಲೆಗೆ ಶಬ್ದ ಪುರ್ಪದ ಹೊರಟು ಎದ್ಕೊಂಡು ಪಡೆದು ಈ ಸಂಸ್ಥೆದ ಅಧ್ಯಕ್ಷರಾದ ಪುನಂಚನ ಯತೀಶ್ ಶೆಟ್ಟಿ ಪಂಡಿತ್ ಹೌಸ್ ಕ್ರಿಯಾಶೀಲ ಒಂಜಿ ಜವಣೆ ಅದು ಈ ಊರುಡು ಪ್ರತಿ ಒಂಜಿ ಇಲ್ಲು ಪ್ರತಿ ಒಂಜಿ ಮನಸ್ಸಲ್ಲ ಕಟ್ಟು ನಂಚಿನ ಕೆಲಸ ದಿವ್ಯ ಜ್ಯೋತದ ಮೂಲಕ ಆವೊಂದುಂಡು ಇಂಚಿತಿ ಯತೀಶ್ ಶೆಟ್ಟಿ ಪಂಡಿತ್ ಹೌಸ್ ಮತ್ತು ನಂಚಿನ ಮಾತರೆಲ್ಲ ಈ ಜಾವಡದ ಬಾಮಗ್ ಎದ್ಕೊಂಡು ಪಂಡು ವಿನಂತಿ. ಹರಿ ಓಂ. ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ನಮ್ಮ ಮಂದೊಂದು ಪುನಃ ನಮ್ಮೆಲ್ಲರ ನಡೆ ಶ್ರೀ ಕ್ಷೇತ್ರ ತಲಪಾಡಿ ಅಮ್ಮ ನಡೆ ಪುನಃ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಶಿವರಂಜನ ಮಾತ ಭಿನ್ನೆರೆಗಳೆಯನ್ನು ಸುರುಕಾದು ವಂದನ ಮಂತೊಂದು ದಿವ್ಯಜ್ಯೋತಿ ನಮ್ಮೆಲ್ಲರ ನಡೆ ಶ್ರೀ ಕ್ಷೇತ್ರ ತಲಪಾಡಿ ಅಮ್ಮ ನಡೆ ಪುನಃ ಕಾರ್ಯಕ್ರಮ ಮನ್ಪೆರ ಪರಮ ಪೂಜ್ಯರಾಯನ ಗುರುದೇವನಂದ ಸ್ವಾಮೀಜಿ ಒಡಿಯೂರು ಸುರುಕಾದು ಪೋದೆಂಕುಲು ಪಾತಿರ್ನಿ ಸ್ವಾಮಿಲ್ಡ ದುವೆ ಕಾರ್ಯಕ್ರಮನೆಂಕುಲು ಬರ್ಪಿನ ವಾರ 8ನೇ ತಾರೀಕಿಗೆ ದಿಯರೆತ್ತ ನಮ್ಮನೆ ಊರ್ದ ರಾಜರಾಜೇಶ್ವರಿ ಅಮ್ಮನ ಜಾತ್ರೆ ಇತ್ತಿನಡಾದರ 2 ಸಾಲನಂಕು ಡೇಟ್ದ ಬೇರು ಪೇರಾಂಡು ಸುರುಕುಬೋದು ಎಂಕುಲು ಮಾತಾರಲ್ಲ ಸ್ವಾಮಿಲ್ಡ ಪಾತಿರ್ದು ಪುನಗ ಬರ್ಪೆ ಅಂದು ಒಪ್ಪೊಂದಿತ್ತೇರಿ ಐದು ಬೊಕ್ಕ ಡೇಟ್ ಚೇಂಜ್ ಏನಾಗಲ್ಲ ಖಂಡಿತವಾದ್ಲ ಆ ಕಾರ್ಯಕ್ರಮಕ್ಕೆ ಬರ್ಪ ಕಾರ್ಯಕ್ರಮ ನಿರಂತರವಾದ ಉಂಡು ಆ ರೀತ ಆಲ್ರೆಡಿ ರಡ್ಡು ದಿಕ್ಕಿಗೆ ಪೋದು ಬತ್ತೇರು ನನ್ನ ರಡ್ಡು ದಿಕ್ಕಿಗೆ ಪೋಯರು ಮಂಬನ ಮಾಹಿತಿಲ ಕೊಡ್ತೇರು ನಂಗೆ ಐತೆ ನಡುಟ್ಲ ನಮ್ಮ ಕಾರ್ಯಕ್ರಮಕ್ಕೆ ಬೈದೇರು ಇಂಥ ದಿನ ದಿವ್ಯ ಜ್ಯೋತಿಗೆ ಸುದಿನಂದ ಪನೋಲಿ ದಯಪಂಡ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವು ಮಹೇಶ್ವರ ಪನ್ಲಕನೆ ಮಾತಾ ಶಬ್ದರು ದೇವರಿತ್ತನಲ್ಲ ಆಯ್ತು ಎದುರುಡು ಗುರು ಪನ್ಪುನ ಒಂದು ಶಬ್ದ ಉಂಡು ದಿವ್ಯ ಜ್ಯೋತಿಗೆ ಇನ್ನೊಂಜಿ ಮಲ್ಲ ಮಟ್ಟದ ಗುರು ದಿಕ್ಕೇರು ಪನಿಯರೆ ಎಂಕ್ಲಿಗೆ ಮಾತೆರೆಗಳ ಭಾರಿ ಖುಷಿಯ ಒಂದುಂಡು ಮಾತೆರೆಗಳ ಭಾರಿ ಖುಷಿಯ ಒಂದುಂಡು ಅಂಚಾದ ಇಡೀ ದಿವ್ಯಜ್ಯೋತಿ ತಂಡದ ಪರವಾದ ಯಾನು ಸ್ವಾಮಿಲೇನು ಮನಸಾರ ಎದುಕೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಮಿಲ ಸುಸ್ವಾಗತ ಜಗಿ ಶ್ರೀ ಗುರುದೇವನ ಸ್ವಾಮೀಜಿಗೆ ಭಕ್ತಿದ ಕಾಣಿಕೆಯನ್ನು ಸಂದೈತ ಪನ್ಪುಲಂಚನ ಹೊರತು ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಇರಿಗೆ ಅಕ್ಲೆಗೆ ಪೂಜೆ ಯತಿವರಿಯರಿಗೆ ಭಕ್ತಿದ ಕಾಣಿಕೆಯನ್ನು ಸತೀಶರು ಅವೆಲ್ಲಕಡೆ ಸುರೇಖ ಅವೆಲ್ಲಕಡೆ ರಂಗನಾಥ್ ಮಕ್ಕಳು ಬತ್ತದ ಗೌರವಡು ಕುಟುಂಬಸ್ಥರಾದ ಬತ್ತದ ಅರೆಡೆ ಗೌರವ ಮಲ್ಪೋಡು ಪಡೆದ ವಿನಂತಿ ಮಲ್ಪ. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಚಂದ್ರಸ್ ಪಂಡಿತ್ ಹೌಸ್ ಚಂದ್ರಸಣ್ಣ ಬಗ್ಗೆ ದಿವ್ಯಜ್ಯೋತಿಗೆ ದಾಲ ಪನೀರ್ ನಿಜ್ಜಿ ದಯಪಂಡ ಒವೇ ಕಾರ್ಯಕ್ರಮ ಎಂಕುಲು ಮನಪುರಂಡ ಸುರುಕಿ ಎಂಕುಲು ಚಂದ್ರಸಣ್ಣ ಬೋದು ಪಾತಿರುವ ಚಂದ್ರಸಣ್ಣ ಎಂಕುಲು ಚಂಜಿ ಕಾರ್ಯಕ್ರಮ ಮಂತೊಂದಿಲ್ಲ ಬಂದು ಆ ಸುರುಡ್ದು ಲಾಸ್ಟ್ ಮುಟ್ಟಲ ಎಂಕುಲೊಟ್ಟಿಗೆ ಉಂತು ನೇರು ಪಂಡ ಚಂದ್ರಸ್ ಪಂಡಿತ್ ಹೌಸ್ ಮೇರೆಗೆಲ್ಲ ನಮ್ಮ ದಿವ್ಯಜ್ಯೋತಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಂಡು ಮೇರೆಗೆ ಪ್ರಮೋದ್ ಬೊಕ್ಕ ಅವ್ರನ್ನ ಮಿಸಸ್ ಬತ್ತದು ಮಾನಾದಿಗೆ ಮನ ಬಿಡೋದಕ್ಕೆ ಅನ್ನೋದಿಲ್ಲ. ಬೊಕ್ಕುಂಜಿ ಮುಖ್ಯ ಅತಿಥಿ ಗಣೇಶ್ ಭಟ್ ಪಂಜಲ. ಗಣೇಶ್ ಭಟ್ ಪಂಜಲ ಬೇರೆ ನಮ್ಮ ಇನಿ ಪಾದಯಾತ್ರೆ ಮೂಲಕ ಪೋಯರೊಪ್ಪನ ತಲಪಾಡಿ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಎಂಕುಲು ಪಾದಯಾತ್ರೆ ಇಂಚಿಂತ ಜಾಗ ಹಿಡಿದು ಎಂಕುಲು ತಲಪಾಡಿ ದುರ್ಗಾ ಪರಮೇಶ್ವರ ಅಪ್ಪನಡೆ ಪಾದಯಾತ್ರೆ ಬರೋದಿಲ್ಲ ಪನ್ನ ವಿಚಾರಣೆ ಗಣೇಶ್ ಭಟ್ರಿಗೆ ತಿಳಿಪನಾಗ ಅವ್ರನ್ನ ಮೋನಡು ಬತ್ತಿನ ಖುಷಿ ಎಂಕಲ ಮನಸ್ಸಿಗೆ ಎಂದಿಡು
ದಯಪಂಡ ಐದು ಬಕ್ಕಾರು ಎಂಗ್ಳಿಗೆ ಏತು ಫೋನ್ ಬಂದದು ಈ ವಿಚಾರ ಪಾತಿರ ಪಂಡ ಎಂಗ್ಳಿಗೆ ತುಂಬ ಗೊಂಜಿ ನಾನೊಂದ್ಸಲ ಅವೇಜಾಗಿ ಪೋಪನಂಜಿಂದ ಪ್ರೇರಣೆ ಕೊಡ್ತೀರಿ ಈತ ಅಲ್ಪದ ಅನ್ನದಾನದ ವ್ಯವಸ್ಥೆಯನ್ನ ಆ ದೇವಸ್ಥಾನದ ಮುಖಾಂತರ ಆಯ್ತು ಫುಲ್ ಜವಾಬ್ದಾರಿ ಆರದ್ದು ತಂದು ನಂಗೆ ಮನ್ಪದ ಕೊರೊಂದುಲ್ಲೇರು ಗಣೇಶ್ ಭಟ್ರೆಗ್ಲ ಎಂಗುಲು ಇಡೀ ದಿವ್ಯ ತಂಡದ ಪರವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರೊಂದಲ್ಲ ಮೇರೆಗೆ ಪ್ರಶಾಂತ್ ಗಟ್ಟಿ ಬೊಕ್ಕ ಅರ್ನ ಮಿಸಸ್ ಬತ್ತದು ಮಾನದಿಗೆ ಮನ್ಪಡೋದು ಕೇಳೋದಿಲ್ಲ ಕನ್ನಡ ಉದಿತು ಬೆತ್ತ ನಚ್ಚಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಗತ ಆರಾಧ್ಯರು ಅದ ಪ್ರಧಾನ ಅರ್ಚಕರಾಯನಚ್ಚಿನ ಗಣೇಶ್ ಭಟ್ ಪಾಂಜಾಲರಿಗೆ ನಮ್ಮ ಪ್ರೀತಿದ ಗೌರವ ಅರ್ಪಣೆ ನಮ್ಮ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ನ ಸಂಸದ ಮೂಲಕ. ನಾನೊಂಜಿ ಮುಖ್ಯ ಅತಿಥಿಯಾದ ಪುನಃ ರವೀಂದ್ರ ಶೆಟ್ಟಿ ಹುಲಿದೊಟ್ಟು ಬೇರ್ಲ ದಿವ್ಯಜ್ಯೋತಿದ ಒವೇ ಕಾರ್ಯಕ್ರಮ ಬೇರೆ ತಪ್ಪವುಜೇರಿ ಇನಿಲ ಆರ್ಲ ನಿರಂತರವಾದ ಬಿಸಿ ಇತ್ತಿನಲ ನಮ್ಮ ಪ್ರೀತಿದ ಲೆಪ್ಪುಗು ಹೋಗೊರ್ದು ವರಾಲ್ನ ಬತ್ತು ಪೊಪ್ಪ ಪಲ್ನಗನೆ ಇನಿ ಬತ್ತದ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಗಲ ಸಮಸ್ತ ದಿವ್ಯಜ್ಯೋತಿ ತಂಡ ಭಾಗವಾದ ಎಂಕುಲು ಈ ಕಾರ್ಯಕ್ರಮಗೂ ಶುಭ ಕೋರೋನಲ್ಲ ಬೇರೆಗೆ ನಮ್ಮ ಭುವನ್ ಬತ್ತದ ಶಾಲ್ಪಾರುಡು ಮಾನದಿಗೆ ಮನ್ಪಡುವುದಕ್ಕೆ ಅನ್ನೋದಿಲ್ಲ. ಹರೇಕಲ ಕಂಬಳದ ಯಜಮಾನ ನಂಚನ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗೆ ಈ ಪೋರ್ತುಡು ಗೌರವ ಅರ್ಪಣೆ ಮಲ್ತೊಂದುಲ್ಲ ಸುರುತ ಕಂಬಳ ಸ್ವಾಮೀಜಿಯರ ಸುರುತ ಕಂಬಳ ಹರೇಕಲದ ಅರ್ಪಣೆ ಆಯ್ತಾ ಯಜಮಾನ್ರೆ ಎಂಗ್ಲ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೆಗೆ ಗೌರವ ಅರ್ಪಣೆ ನಮ್ಮ ದಿವ್ಯ ಜ್ಯೋತಿ ಇರ್ತಿ ಎಲ್ಲದ ಸುರುತ ಕಂಬಳನೇ ಈ ಪೊರ್ತುಡು ನಮ್ಮ ಸುರುತ ಆಶೀರ್ವಾದನೆ ಪೂಜೆ ಸ್ವಾಮೀಜಿರ್ನ ಎದುರು ಮಲ್ತೊಂದಿಲ್ಲ ಯಶಸ್ವಿ ಆವಡು ಪಂಡದೆ ನಮ್ಮ ತುಳುವನಾಡದ ಮಣ್ಣದ ಜನಪದ ಕ್ರೀಡಾನ ಜನ ಕಂಬಳನು ವಿಶೇಷವಾದ ಹರೇಕಾಲದ ಈ ಗ್ರಾಮೀಣ ಭಾಗಡ್ಲ ಕೊಳಪನ ಮೂಲಕ ಯಶಸ್ವಿ ಸಂಘಟಕ್ಕೆ ಅಭಿನಯಿಸಿದ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನನಂಜಿ ನಮ್ಮ ಮುಖ್ಯ ಅತಿಥಿಯಾದ ಪುನಃ ನಿತೇಶ್ ಹೊಸಗದ್ದೆ ಉಂಬೇರ್ಲ ಸದಾ ದಿವ್ಯಜ್ಯೋತಿಗೊಂಜಿ ಬೆನ್ನು ತಟ್ಟದು ಪ್ರೋತ್ಸಾಹ ಮಂತೊಂದು ಪುನಂಚಿಂತೊಂಜಿ ನಮ್ಮ ಮೋಕೆದಾನ್ನೆ ಮೇರೆಗೆ ನಮ್ಮ ಸುನೀಲ್ ಬೊಕ್ಕ ಅರ್ನ ಮಿಸಸ್ ಬತ್ತದು ಮಾನಾದಿಗೆ ಮನ್ಪಡೋದು ಕೇಳೋದಲ್ಲ. ಉಳ್ಳಲ ಮೆಸ್ಕಾಂದ ಕಿರಿಯ ಇಂಜಿನಿಯರ್ ನೆಚ್ಚಿನ ಈ ಭಾಗದ ಒಂಜಿ ಪೆರ್ಮೆದ ನಾಯಕ ನೆಚ್ಚಿನ ನಿತೇಶ್ ಹೊಸಗದ್ದೆ ಮೇರೆಗಳ ಆತ್ಮೀಯ ಗೌರವ ಅರ್ಪಣೆ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ನ ಕ್ರಿಯಾಶೀಲ ಸದಸ್ಯರಿರ್ತಾರೆ. ಇನ್ನಿತ ನಮ್ಮ ಒಂದು ಕಾರ್ಯಕ್ರಮದ ವಿಶೇಷ ಅತಿಥಿಯಾಯಿನ ನಿತ್ಯಾನಂದ ಶೆಟ್ಟಿ ಮೇರೆ ಮೂಡಿಗೆರೆ ಗುತ್ತು ಕಂದಾವರದಾರು ಮೇರೆ ದಾಯಿ ಇನ್ನಿತ ವಿಶೇಷ ಅತಿಥಿ ಪಂಡ ನಮ್ಮೆದುರು ಒಂದು ಪುನಃ ಆಂಬ್ಯುಲೆನ್ಸಿನ ನಂಗೆ ಕೊಡ್ತಿನಾರು ನೇಡ್ದು 1.5 ವರ್ಷ ಪಿರೌಡು ಅರ್ನ ಬಾಲೆಗೊಂಜಿ ಬತ್ತಿನ ಸಮಸ್ಯೆಡು ದಿವ್ಯಜ್ಯೋತಿ ಅರ್ನೊಟ್ಟಿಗೆ ಹೊಂದಿನ ರೀತಿ ರಾತ್ರಿ ಬಗಲಿ ಬೆನ್ನಿನ ವಿಷಯನ ತೂದು ಆ ಒಂದು ಸಂದರ್ಭಡು ಅರ್ನ ಕೈಟು ವರಿನ ಕಾಸಿನ ಆರು ದಿವ್ಯಜ್ಯೋತಿಗೆ ಆಂಬ್ಯುಲೆನ್ಸ್ ಮುಖಾಂತರ ನಂಗೆ ಕೊರಿಯರಿನಿ ಅರಗಿನಿ ದಿನೇಶ್ ಪೂಜಾರಿ ಬೊಕ್ಕ ಫ್ಯಾಮಿಲಿ ಬತ್ತದು ಮಾನಾದಿಗೆ ಮನ್ಪಡೊಂದು ಕೇಳೋದಲ್ಲ. ವೇದಿಕೆಗೆ ಬರೋದಿಲ್ಲೇರು ಪ್ರವೀಣ್ ಕುತ್ತಾರ್ ವೇದಿಕೆಗೆ ಆಸೆನ್ನ ಅವಡು ಪ್ರವೀಣನ್ನ ಒಕ್ಕೊಂಜಿ ಮುಖ್ಯ ಅತಿಥಿಯಾದ ಪುನಃ ಪ್ರಕಾಶ್ ಸಮಾಜಮುಖಿಯಾದ ಹಲವಾರು ರೀತಿಯ ಸೇವೆಯನ್ನು ಕೊರೊಂದು ಪುನಃ ಪ್ರಕಾಶನ್ನೇ
ಇತ್ತ ನಿರಂತರವಾದ ದಿವ್ಯಜ್ಯೋತಿದೊಟ್ಟಿಗೆ ಹೊಂದಿದೇರು. ದಿವ್ಯಜ್ಯೋತಿ ಒವ್ವೇ ವಿಚಾರಣೆಗೆ ತೆರಿಪಾಂಡ ನಿಕುಲು ಮುಂದುವರಿಲೆ ಯಾನು ನಿಕುಲೊಟ್ಟಿಗೆ ಉಲ್ಲೇ ಪನ್ಪುನ ವಿಶ್ವಾಸನ ಪ್ರತಿ ಸಲ ಎಂಗ್ಲಿಗೆ ಕೊರೊಂದುಲ್ಲೇರು. ಹರೆಗಲ ಎಂಗ್ಲಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊರೊಂದುಲ್ಲ. ಹರೆಗೆ ನಮ್ಮ ಟೀಮದ ಕಾರ್ಯದರ್ಶಿಯನ ರಂಗನಾಥ್ ಫ್ಯಾಮಿಲಿ ಬತ್ತದು ಮಾನದಿಗೆ ಮನ್ಪಡೊಂದು ಕೇಳೋದಲ್ಲ. ಅರ್ಬಿತ್ ಇಲೆಕ್ಟ್ರಾನಿಕ್ಸ್ ಸಂಸ್ಥೆ ತೊಕ್ಕೊಟ್ಟುಂಡು ದೇರ್ಲ ಕಟ್ಟೆಡುಂಡು ಇಲೆಕ್ಟ್ರಾನಿಕ್ಸ್ ಬೊಕ್ಕ ಫರ್ನಿಚರ್ ಸಂಸ್ಥೆಡು ಇವರು ಪೆರ್ಮೆ ಪಡೆಯಿನಂಚಿನ ಸಂಸ್ಥೆದ ಯಜಮಾನ ಏನಂಚಿನ ಪ್ರಕಾಶಗ್ ನಮ್ಮ ಮಾತಿನಲ್ಲ ಪರವಾದ ಪ್ರೀತಿದ ಗೌರವ ಅರ್ಪಣೆ. ಸದಾ ದಿವ್ಯಜ್ಯೋತಿದ ಬೆನ್ನೆಲುಬಾದುಂದುದು ಒವ್ವೇ ಕಾರ್ಯಕ್ರಮ ಮನ್ಪಾಡು ಐಕು ಪ್ರೋತ್ಸಾಹ ಕೊರೊಂದು ಮಾರ್ಗದರ್ಶಕ ಕೊರೊಂದು ಉಪ್ಪುನಾರು. ಮೇರೆಗೆ ನಮ್ಮ ತಂಡದ ಸದಸ್ಯರಾಯಿನ ಹರಿಶನ್ನೆ ಬದದು ಮಾನಾದಿಗೆ ಮನ್ಪಡೊಂದು ಕೇಳೋದಿಲ್ಲ. ಹರಿಶನ್ನೆ ನಮ್ಮ ಊರ್ದಾರೆ ಅಚ್ಚನ ಹತ್ರ ನಮ್ಮ ಗೌರವದ ಮಾನಾದಿಗೆ ದಿವ್ಯ ಜ್ಯೋತಿದ ಬರ್ತೀರಿ. ಪ್ರವೀಣ್ ಕುತ್ತಾರ್ ಪುದರ್ ಮಾತ್ರ ಮಸ್ತ್ ಜನ ಕೇಂದುಪ್ಪರ್ ಆರು ಎದುರು ಬರ್ಪುನು ಭಾರಿ ಕಮ್ಮಿ. ಬಜರಂಗ ದಳಟ್ ನಾನಾ ಜವಾಬ್ದಾರಿನಿಂದ ತಂದು ರಾತ್ರ ಪಗಿಲ್ಪನಂದ ಹಿಂದುತ್ವಗೋಸ್ಕರ ಸರ್ವಸ್ವಲ್ನ ಅರ್ಪಣ ಮಂತಿನಾರು ಪ್ರವೀಣ್ ಕುತ್ತಾರ್. ಪ್ರವೀಣನ ಗೊಂಜಿ ಜೋರಾಯನ ಚಪ್ಪಾಲೆ ಕೊರಡು ಮಾತೇರ್ಲ ಜೋರಾಯನ ಚಪ್ಪಾಲೆ ದಯಪಂಡ ಎಂಗುಲೊಂಜಿ ಪಾದಯಾತ್ರೆ ಮನ್ಪುರಂಡ ಎಂಗುಲು ತಿನ್ನು ಪ್ರವೀಣನ ಸುರುಕುಬಹುದು ದಯಪಂಡ ಭಾರಿ ನಮ್ಮ ಪುಣ್ಯದ ಕ್ಷೇತ್ರನ ಅಜ್ಜನ ಸಾನ್ನಿಧ್ಯಡ್ ಸತತವಾದ ಆಜು ವರ್ಷ ಒಂಜಿ ಸಂಪೂರ್ಣ ಜವಾಬ್ದಾರಿ ಒರಿಯೆ ಒನ್ಮೆನ್ ಶೋಪಂಡಲ ಕಮ್ಮಿ ದಯಪಂಡ ಎಂಕ್ಲೆ ಗೊತ್ತು ನೊಂಜಿ ಪಾದಯಾತ್ರೆ ಮನ್ಪುರಂಡ ಎಂಕ್ಲೇತ್ ಪಂಗ ಬರೋದಿಲ್ಲ ಬಂದು ಆಂಡ ಅಜ್ಜನ ಗಟ್ಟೆಗೆ 6,000 ಗಟ್ಟಲೆ ಜನಗಳಿಂದ ಪಾದಯಾತ್ರೆ ಮುಖಾಂತರ ಕಂದದು ಈ ಇಡೀ ದಿವ್ಯಜ್ಯೋತಿಗೆ ಪ್ರೇರಣೆ ಆತೇರು. ಅಂಚಾದಿ ಇನಿ ದಿವ್ಯಜ್ಯೋತಿ ಮನ್ಪುರ ಒಂಜಿ ಕಾರ್ಯಕ್ರಮ ಮಾಡಾರು ವೇದಿಕೆ ಮಿತ್ತುಲ್ಲೇರು. ಪ್ರೈನನ್ನ ಎಂಗುಲಿರೆಗೆ ಇಡೀ ದಿವ್ಯಜ್ಯೋತಿದ ಪರವಾದ ಎಂಗುಲು ಧನ್ಯವಾದ ಬರನುಲ್ಲ ದಯಪಂಡ ಎಂಗುಲು ಪ್ರೈನನ ಲಂಚನೆ ಒವ್ವೇ ವಿಚಾರ ದಿವ್ಯಜ್ಯೋತಿ ಒವ್ವೇ ವಿಚಾರ ಮನ್ಪುರಾಂಡ ಪ್ರೈನನ ಅರ್ನ ಅನುಭವ ಎಂಗುಲು ಜೊತೋನ್ವ ಅರ್ನ ಮಾರ್ಗದರ್ಶನ ಜೊತೋನ್ವ ದಯಪಂಡ ಈ ಬಂಡಿಂಗ್ ಸ್ಪಾಟ್ನಾಗಲ ರಾತ್ರಿ 12 ಗಂಟೆ ಮುಟ್ಟ ಎಂಗುಲೊಟ್ಟಿಗೆ ಇತ್ತೇರಾರು ಅರ್ನ ಎಲ್ಲಿತ್ತ ದೂರ ಅಂಡಲ ಮೂಲ ಬತ್ತದು ಎಂಗುಲೊಟ್ಟಿಗೆ ಉಂತುದು ಎಂಗುಲಿಗೆ ಮಾರ್ಗದರ್ಶನ ಮಂತಿದ್ದರು. ಪ್ರೈನನ್ನಗಲ ನಮ್ಮ ಸತೀಶ್ ಪೂಜಾರಿ ಬತ್ತದು ಮಾನದಿಗೆ ಮನ್ಪೋಡು. ನಮ್ಮ ಊರ್ದ ಅಕ್ಕ ಬಂದೆ ಪ್ರಸಿದ್ಧಿ ಆಯ್ನಾರು ಧನಲಕ್ಷ್ಮಿ ಅಕ್ಕ ಎಂಗಲ್ನ ಪಾದಯಾತ್ರೆ ಗೊಂಜಿ ಬಾರಿ ಶೋಕದೊಂಜಿ ಪದ್ಯಲ್ನ ಬರೆದು ಕೊಡ್ತೀರ ಅರ್ನ ಬಿಜಿ ಶೆಡ್ಯೂಲ್ ನಡುಟು ಒಂಜಿ ಶೋಕದ ಪದ್ಯಲ್ನ ಬರಪದು ಎನ್ನ ಮಗಳ್ದ ಪನ್ಪದೇರು ಧನಲಕ್ಷ್ಮಿ ಗಟ್ಟಿ ಲಂಚನೆ ಪ್ರತಿ ಸಲ ಎಂಗುಲ್ ಮಂಬನ ಕಾರ್ಯಕ್ರಮ ಫೇಸ್ಬುಕ್ ದಾದುಪ್ಪು ಎಂಗ್ಲೆ ಕಾಲ್ ಮಂದಾದುಪ್ಪು ಪ್ರೋತ್ಸಾಹ ಮಂತೊಂದು ಆಯ್ನಾತ್ ನನಾತ್ ಸಮಾಜಮುಖಿ ಕಾರ್ಯಕ್ರಮ ಮನ್ಪುಲೆ ಎಂಗುಲ್ ನಿಕ್ಕರೊಟ್ಟಿಗೆ ಉಲ್ಲಾ ಪನ್ಪನ ಪಾತೆರನ್ನು ಕೋರೊಂದು ಇನಿ ಲಂಚನೆ ಅರೆಗೊಂಜಿದಿಗೆ ಜವಾಬ್ದಾರಿ ಉಂಡು ಆ ಜವಾಬ್ದಾರಿನ ಬುಡ್ದು ದಿವ್ಯಜ್ಯೋತಿಗೆ ಬೈದೇರು ದಯಪಂಡ ಅರೆಗ್ ದಿವ್ಯಜ್ಯೋತಿ ಮಿತ್ತುಪ್ಪುನ ಪ್ರೀತಿ ಮೇರೆಗೆ ನಮ್ಮ ತಂಡದ ಮಹಿಳಾ ಮಂಡಳದ ಉಪಾಧ್ಯಕ್ಷರಾಪುನ ಶಶಿಕಲಾ ಶೆಟ್ಟಿ ಬದದು ಮಾನಾದಿಗೆ ಮನ್ಪಡೊಂದು ಕೇಳೊಂದಿಲ್ಲ ಕೇಂಡಾವು ಧನಲಕ್ಷ್ಮಿ ಅಕ್ಕ ಅಚನದ್ರ ನಮ್ಮ ಊರ್ದ ಹಬ್ಬಕ್ಕಾಗಿ ಮಾನಾದಿಗೆ ಮಲ್ಪನ ಜನ ಕೊಡುದು. ನನಂಜಿ ನಮ್ಮ ಗೌರವಾಧ್ಯಕ್ಷರಾಯನ ಅಶೋಕ್ ಅಮೀನ್ ನಮ್ಮೊಟ್ಟಿಗೆ ನಿರಂತರವಾದ ದಿವ್ಯಜ್ಯೋತಿದೊಟ್ಟಿಗೆ ಅರ್ನ ಒವೇ ಬೇತ ಚಟುವಟಿಕೆ ಉಪ್ಪಾಡು ಸಂಪೂರ್ಣ ಸಹಕಾರ ನಮ್ಮೊಟ್ಟಿಗೆ ಕೋರೊಂದು ನಮ್ಮ ತಂಡದ ಗೌರವಾಧ್ಯಕ್ಷರಾದ ಗೌರವದ ಸಲಹೆಯನ್ನು ಪುರ ಕೋರೊಂದು ಈ ವೇದಿಕೆಗುಲ್ಲರು ಅರೆಗಲ ನಮ್ಮ ತಂಡದ ದಯಾನಂದ್ ಬಕ್ಕ ಫ್ಯಾಮಿಲಿ ಬದದು ಮಾನಾದಿಗೆ ಮನ್ಪಡೊಂದು ಕೇಳೋದಿಲ್ಲ ದಯಾನಂದನ್ನೇ
ಬೊಕೊಂಜಿ ಮುಖ್ಯ ಅತಿಥಿಯಾಯಿನ ನಮ್ಮ ತಂಡದ ಗೌರವ ಸಲಹೆಗಾರಾಯಿನ ಲೋಲಕ್ಷ ಪಂಡಿತ್ ಹೌಸ್ ಲೋಲಕ್ಷನ ಬಗ್ಗೆ ಎಂಗುಲ್ದಲ ಪನುಡುಂದಿಜ್ಜಿ ಎಂಗ್ಲ ತಂಡದ ಅನ್ನದಾತೆ ಪಂದೆ ಪ್ರಸಿದ್ಧಿ ಪಡೆಯಿನಾರು ಮೇರೆಗಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರೊಂದು ಪ್ರಜ್ವಲ್ ಧರ್ಮ ಪ್ರಜ್ವಲ್ ಬೇರೆ ಬರ್ತದೆ ಶಾಲು ಪಾಡ್ದು ಮಾನದಿಗೆ ಮನ್ಪುಡು ಕೇಳೋದಿಲ್ಲ ಧರ್ಮ ಪ್ರಜ್ವಲ್ ಪ್ರಜ್ವಲ್ ಅಂಜನೆ ಈ ಕಾರ್ಯಕ್ರಮದ ದೃಶ್ಯ ಮಾಧ್ಯಮ ಮನ್ಪೆರ ಬತ್ತಿನ ಹೊಸ ಕುರಲುಗಳ ನಮ್ಮ ಸ್ವಾಗತ ಮಂದೊಂದಿಲ್ಲ ಅಂಜನೆ ಸೋನು ಎಲೆಕ್ಟ್ರಿಕಲ್ ಬೇರೆಗೆಲ್ಲ ನಮ್ಮ ಸ್ವಾಗತ ಮಂದೊಂದಿಲ್ಲ ಅರ್ತಿ ಪಿರ್ತಿರಿ ಕೊಂದಂಚಿನ ಯತೀಶ್ ರಾಜ್ ಶೆಟ್ಟಿ ಮೇರೆಗಳ ಆತ್ಮೀಯ ಸ್ವಾಗತನ ಬಯಕೊಂದು ಇಂಥ ಕಾರ್ಯಕ್ರಮದ ಗುರುಕಾರ ಮೇನ್ ಈ ದಿವ್ಯಜ್ಯೋತಿದ ಗುರುಕಾರ ಯತೀಶ್ ಶೆಟ್ಟಿ ಮೇರೆಗೆ ಮುನ್ನ ಲಕ್ಷ್ಮಣ್ ಬದದ ಶಾಲು ನೆಂಪದ ಕಣಿಕದ ಗೌರವನು ಕೋರ್ಡು ಪಣ ವಿನಂತಿ ಮಲ್ಪ ಸಂಪ್ರದಾಯದ ಶಾಲು ಬೊಕ್ಕ ನಮ್ಮ ಸ್ಮರಣಿಕೆದ ಗೌರವನು ನಮ್ಮ ಯತಿರಾಜ್ ಶೆಟ್ಟಿ ಕೋರಡು ಪಣ ವಿನಂತಿ ನಮ್ಮ ಸಂಪ್ರದಾಯದ ಪ್ರಕಾರ ಇನಿ ವರದಿ ಪ್ರಸ್ತಾವಿನ ಆವಡಿತ್ತು ನಾಳ ಪೂಜೆ ಸ್ವಾಮೀಜಿಯರಿಗೆ ಮಸ್ತ್ ಕಾರ್ಯಕ್ರಮ ಇತ್ತಿನ ಹತ್ರ ಐನೆ ಬೊಕ್ಕ ಔಪಚಾರಿಕವಾದ ನಮ್ಮ ಮಲ್ಪೆರುಲ್ಲ ಅಂಚನೆ ಇಂಥ ಕಾರ್ಯಕ್ರಮ ಮಹಿಳಾ ಸಮಿತಿ ಗುರುಕಾರ್ದಿನ ರಮಣೇಶ್ ಶೆಟ್ಟಿ ಪಂಡಿತ ಉಸುರ್ಲೇರು ಅರೆಗ್ಲ ಮಹಿಳಾ ಸಮಿತಿ ಬದದು ಶಾಲ್ದ ಗೌರವವನ್ನು ಮಲ್ಪೋಡು ಪಣ ವಿನಂತಿ ರಮಣೇಶ್ ಶೆಟ್ಟಿ ಅವೆಲಕನೆ ಹೊಸ ಕುರಲ್ ಉಳ್ಳಲವಾಣಿ ಹಬ್ಬಕ್ಕ ಚಾನಲ್ ದ ಒಂಜಿ ವರದಿಗಾರೆಲ್ಲ ನಮ್ಮೊಟ್ಟುಗುಲ್ಲೇರು ಅವು ಅಕ್ಲೆಗ್ಲ ಆತ್ಮೀಯ ಸ್ವಾಗತ ಹೊಸ ಕುರಲ್ದ ಆಸಿಪೇರು ಹಬ್ಬಕ್ಕ ಚಾನಲ್ದ ಶಿವು ಅಂಜನೆ ಉಳ್ಳಲವಾಣಿದ ಮೋಹನ್ ಕುತ್ತಾರ್ ಮೇರೆಲ್ಲ ಈ ಪೊರ್ದುರ ಆತ್ಮೀಯವಾದ ಆಗ್ಲೆಲ್ಲ ಗೌರವ ಎದ್ಕೊಂಡೊಂದು ನಮ್ಮ ಗಣ್ಯರ್ನಕ್ಲು ಬಯ್ಯದ ಪೊರ್ತಾನಗ ನಮ್ಮ ವೇದಿಕೆಗೆ ಜೋಡಣೆ ಆಪುನಂಚಿನ ಪೊರ್ತುಡುಂಡು ಅಂಚನೆ ಹತ್ರ ಈ ಸಂದರ್ಭ ನಮ್ಮೊಟ್ಟಿಗೆ ಬತ್ತ ಸೇರಿನಂಚಿನ ಸಾರಳ ಪಟ್ಟದ ಒಡೆಯದು ನಮ್ಮೊಂದು ಬತ್ತನಂಚಿನ ಕೊರಗಜ್ಜ ಕ್ಷೇತ್ರ ನೆದ ಮುಕ್ತೇಶ್ವರ ಆದುಪುನಂಚಿನ ನಮ್ಮ ಮುಕ್ತೇಶ್ವರ ಆದುಪುನಂಚಿನ ದೇವಪ್ರಸಾದ್ ಶೆಟ್ಟಿ ಮೇರೆಲ್ಲ ಈ ಪೊರ್ತದ ಆತ್ಮೀಯವಾದ ಗೌರವಡು ಎದ್ಕೊನೋದಿಲ್ಲ ಬಂದಿಲ್ಲ ಸಾರತ್ತ ಒರ್ಮನುತ್ತ 89 ಬಂಟ್ವಾಳ ತಾಲೂಕದ ಒಡಿಯೂರು ಪನ್ಪುನಂಚನ ಕನ್ಯಾನ ಗ್ರಾಮದ ಒಡಿಯೂರು ಪನ್ಪುನಂಚನ ಊರುಡು ಗುರುದೇವಾನಂದ ಸ್ವಾಮೀಜಿಯರು ಒಂಜಿ ಸ್ಥಾಪನೆ ಮಲ್ತನಂಚನ ಪಂಚಮುಖಿ ಆಂಜನೇಯ ಆದುಪ್ಪು ಗುರುದೇವಾನಂದ ವಜ್ರಮಾತ ದೇವಿ ಆದುಪ್ಪು ಆತನ ದತ್ತಾತ್ರೇಯ ಸ್ವಾಮಿ ಆದುಪ್ಪು ಆ ಒಂಜಿ ದೇವರಿನ ಆರಾಧನೆ ಮಲ್ಪನ ಮೂಲಕ ಆ ಬಾಗಡ್ ದಾಲ ಇಜ್ಜಂದನಂಚನ ಒಂಜಿ ಕರವಪಾಡಿ ಗ್ರಾಮದ ಒಂಜಿ ಕನ್ಯಾನದ ಕರವಪಾಡಿದ ಒಡಿಯೂರು ಪನ್ಪುನಂಚನ ಒಂಜಿ ಸಂಸ್ಥಾನ ಇನಿ ಕಾನಕ ರಾಷ್ಟ್ರ ಮಟ್ಟಡ್ಲ ಒಂಜಿ ಬುಲೇರ ಕಾರಣ ಪೂಜ್ಯ ಯತಿವರ್ಯರ್ನ ಒಂಜಿ ಮಲ್ತನಂಚಿನ ಧರ್ಮ ಕಾರ್ಯ ದೇವ ಕಾರ್ಯ ಸಮಾಜ ಕಾರ್ಯ ಆಧ್ಯಾತ್ಮಿಕ ಚಿಂತನೆ ಪಂಚ ಸೇವೆದ ಒಟ್ಟುಗು ಅಚರದ್ರ ಆ ಒಂಜಿ ಗ್ರಾಮ ಅವು ಅವೇತೋ ಕೆಲಸ ಕಾರ್ಯ ಮೊರಲ್ನ ಮೂಜನೆ ಬ್ರಹ್ಮ ಕಲಶೋತ್ಸವ ಒಡಿಯೂರದ ಸಂಸ್ಥಾನಡ್ ನೆಲೆಯಾನ ಒಡಿಯೂರದ ಗುಂಡ ನೆಲೆಯಾನಚನ ದೇವರಿಗೆ ಮೂಜನೆ ಬ್ರಹ್ಮ ಕಲಶೋತ್ಸವ ಕರಿನ ವಾರ ನಡತನು ಅವೆಲ್ಲ ಕಡೆ ಒಡಿಯೂರು ರಥೋತ್ಸವ ತುಳುನಾಡ ಜಾತ್ರೆ ಪನ್ಮನಚನ ಮಲ್ಲ ಕಾರ್ಯಕ್ರಮ ಅಟ್ಟನೆ ಮಲ್ಪನ ಮೂಲಕ ನಮ್ಮ ಹಿಂದೂ ಸಮಾಜಗ್ ಶಕ್ತಿ ದಿಂಜವನಂಚನ ಕೆಲಸನ ಪೂಜಾ ಒಡಿಯೂರದ ಗುರುದೇವನ ಸ್ವಾಮೀಜಿಯರು ಮಲ್ತೊಂದು ಬೈದರು ಅರ್ನ ದಿವ್ಯ ಹಸ್ತಡ್ ಇಂಥ ಕಾರ್ಯಕ್ರಮದ ಬೊಲ್ಪುನ್ ಅರ್ಲಾವಡ್ ಪನ್ಪುನಂಚನ ಎಂಕಲ ಒಂಜಿ ಅಂಗಲಾಪು ಈ ನಿಟ್ಟಿನಿಂದ ಕಾರ್ಯಕ್ರಮದ ಉದಿಪನಗ ಬೊಡದು ಪೂಜ್ಯ ಯತಿವರ್ಯರ್ಡ ಭಿನ್ನ ಮಲ್ತೊಂದು ಸೇರಿದ ಮಾತ ಗಣ್ಯರ್ಲಕ್ಲ ಒಟ್ಟಾದು ಇಂಥ ಕಾರ್ಯಕ್ರಮದ ಶುಭ ಆರಂಭನ ಕೊರ್ಪುನ ಜನಪುರ್ತು ಬೆಂಕಿಯನ್ನಲ್ಲ ಆರಿಸಿದರೆ ಪರರ ನೋವನ್ನು ಆರಿಸಬೇಕು ನಲಿವನ್ನಲ್ಲ ಪನ್ಪುನಂಚನ ದಾರಾ ಬೇಂದ್ರನ ಪಾತ್ರದಲ್ಲಕನೆ ಇಂಥ ಕಾರ್ಯಕ್ರಮ ದಿವ್ಯ ಜ್ಯೋತಿ ಪನ್ಪನಂಚನ ಸಂಸ್ಥೆ ಜನಕಲ್ನ ನೋವನ್ನು ಆರಿಸವನಂಚನ ಕೆಲಸ ಮಲ್ತೊಂದು ಬೈದನು ಎಂಚಿತ್ತು ನೋವನ್ನು ಆರಿಸವನಂಚನ ಕೆಲಸ ನನ್ನ ದುಂಬುಗಳ ದಿವ್ಯ ಜ್ಯೋತಿದ ಮ್ಯೂಟ್ ಆವಡು ಪನ್ಪನಂಚನ ನೆಲೆಗಟ್ಟಡು ಇತ್ತೆ ಈ ಪೊರ್ತುಡು ನಮ್ಮ ಮಾನಾದಿಗೆದ ಗೌರವಾನ್ವಿತ ಪೂಜ್ಯ ಯತಿವೀರರು ಅಂಚನೆ ಪೂಜಾ ಪೂರ ಅತಿಥಿನಕ್ಲ ಸೇರಿಗೆಡು ಈ ಕಾರ್ಯಕ್ರಮದ ಉದಿಪನ
ಒಡಿಯೂರದ ಗುಡಿಟ ನೆಲೆಯನಂಚಿನ ದತ್ತಾತ್ರೇಯನ ಅಂಚನೆ ಆಂಜನೇಯ ಸ್ವಾಮಿನ ಅನನ್ಯ ಆರಾಧಕರಾದ ಐತೊಟ್ಟಿಗೆ ನಮಗೆ ಮಾತ್ರೆಗಳ ಮಾರ್ಗದರ್ಶನ ಆಶೀರ್ವಾದ ಮಲ್ತೊಂದು ಬತ್ತನಾರು ಇತ್ತೆಗನಕ ಇಡೀ ಊರವ್ರ ಮೇಲೆ ತುಳು ಪನ್ಪುನಂಚನ ಒಂದು ನಮ್ಮ ಎನ್ಮನೆ ಪರಿಚಯದಾಗ ಶೇರುಡು ಪನ್ಪನ ಒಂಜಿ ನೆಲೆಗಟ್ಟಡು ಐಟು ಪೂಜ್ಯ ಸ್ವಾಮೀಜಿರು ಒಂಜಿ ಯತಿವರಿಯರಾದ ಹೋರಾಟದ ಒಂಜಿ ಭಾವನೆಡ್ಲ ಐಕಲ ಒಂಜಿ ಪಲಪ್ ಕೊರ್ಪುನಾರು ಅಂಚಿತಿ ನಮ್ಮ ಪೂಜ್ಯ ಸ್ವಾಮೀಜಿರು ಇನಿ ಮಸ್ತ್ ಕಾರ್ಯಕ್ರಮಡ್ ಭಾಗಿಯಾದ್ರಲ್ಲ ದಿವ್ಯ ಜ್ಯೋತಿ ಪನ್ಪುನಂಚ ನಮ್ಮ ದಿವ್ಯ ಜ್ಯೋತಿಗ್ ನಮ್ಮ ಉಡಲ್ಗ್ ಎಡ್ಡೆ ಜ್ಯೋತಿನ ಬೆಳಗಾವಸನಂಚನ ಆಶೀರ್ವಚನದ ಸಂದೇಶದ ಪಾತ್ರನ ಪೂಜ್ಯ ಸ್ವಾಮೀಜಿರು ಕೊರಡು ಪಡೆದು ಭಿನ್ನಾಯ್ತು ಮಾತನಾಡು. ನಮಸ್ತೆ ಯತಿವರ್ಯಾಯ ದತ್ತಾತ್ರೇಯಾಯ ಧೀಮತೆ ಗುಣತ್ರಯ ವಿದೂರಾಯ ಬ್ರಹ್ಮನಿಷ್ಠಾಯ ತೇ ನಮಃ. ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿಕಮನೀಯ ವಿಗ್ರಹಂ ಪಾರಿಜಾತತರುಮೂಲವಾಸಿನಂ ಭಾವಯಾಮಿ ಪವಮಾನ ನಂದನಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಇತ್ತೆ నేను ನೇಸರ ದೇವರ ಕಂತು ನಂಚಿನ ಪುರ್ತಲ ಅಂದೆ ಈ ಒಂಜಿ ಸಮಯಡು ನಮ್ಮ ಮಾತವುಳ್ಳ ಉದ್ದೇಶದಾದ ಕೇಂಡ ಅಮ್ಮನೆಡೆಗೆ ನಮ್ಮ ನಡಿಗೆ ಅಂತ ಇನಿ ಎಡ್ಡೆ ಒಂಜಿ ಸಂದರ್ಭಡು ನಮ್ಮ ಪಸೇರೊಂದು ಇನ್ನು ದಿನ ವಿಶೇಷದ ಎಂದಿಕೆಂಡ ಪುಣ್ಣಮೆದ ಪರ್ವಕಾಲ ಅಂತ ಮಾಘ ಮಾಸದ ಪುಣ್ಣಮೇನಿ ಭಾರಿ ದಾಲ ದೋಷಗಳೆತ್ತಿನ ಮಾತ್ರ ನಿವಾರಣೆ ಮಂತೊನ್ನಂಚಿನ ಸಮಯ ಅಲ್ಲಂದು ಅಂತ ಮಾಘ ಅಂದ್ಪಂಡ ಅಘನಾಶಿನಿ ಅಂದ್ರೆ ಐಕೊಂಡು ಅಘ ಅನ್ಪುಂಡು ಒಂಜಿ ಆತ ನಿವಾರಣೆ ಆವಡು ಅಂದಾಂಡ ಐಕ್ ಮಾತ ನದಿ ಸ್ಥಾನ ಮಾತ ಉಂಡು ಐಟು ಶುದ್ಧೀಕರಣ ಆಪಣಂಚಿನ ಒಂಜಿ ಸಂಗತಿಲ್ಲ ಅಂದೆ ಅಂಡ ಈ ಪುಣ್ಣಮೆದ ಹೊರತು ಈ ಕಾರ್ಯಕ್ರಮ ದೀತೀರು ಭಾರಿ ಸಂತೋಷದ ಸಂಗತಿ. ಇನ್ನು ಮಾತ್ರ ಕೆಲವು ನಕ್ಷತ್ರಗಳು ಎಡ್ಲ ಪುಷ್ಯದ ಬಗೆಟ್ಟು ಒಂಜಿ ಆತ ಸೇರುನಂಚಿನ ಒಂಜಿ ಎಡ್ಡೆ ಸಮಯ ಅಲ್ಲ ಅಂದೆ ಇನ್ನು ದಾಲ ಹೆಚ್ಚಿಗೆ ಪನ್ನಡ ಏನಂಚಿನ ದಾಲ ಓ ಬೆಲೆ ಮನ್ಪ್ಲೆ ಅವು ಯಶಸ್ಸಾಪಿನ ದಾಲ ಸಂಶಯಗಳು ಇಜ್ಜಿ ಇನಿ ಈ ಕ್ರಿಕೆಟರ್ಸ್ ಈ ಮುಕ್ಲೆಗೆ ಈ ಮನಸ್ಸು ದಾಯಿ ಬತ್ತನು ಒಂದು ವಿಚಾರ ನಮ್ಮಡ ಒಂಜಿ ಆತ ದಾಲಾಂಡ ಕಾರ್ಯಕ್ರಮ ಅಂತ ಒಂದು ಗೌಜುಪ್ಪುನಿಟ್ಟು ಈ ದೇವರೆಡೆಗೆ ಅಪ್ಪೆನಡೆಗೆ ಒಂಜಿ ಎಡ್ಡೆ ಒಂಜಿ ವಿಷಯ ಬತ್ತನತ್ತ ಮುಕ್ಲಿಗೆ ಎಡ್ಡೆ ಪುಣ್ಯಾನಿ ಸಂದರ್ಭಡು ಬೈಕೊಂದುಲ್ಲೆ ಈ ಸಂಘಟನೆಗಳು ಸಮಾಜಮುಖಿ ಆಂಡ ಇಂಚಿನ ಕೆಲಸ ಮನ್ಪೆರೆಗೆ ಆಪುಣು ನೆತ್ತ ಉಳ ಹಿಡ್ದು ಒಂಜಿ ಸತ್ತು ಉಂಡು ಒಂದು ತೆರೆದು ಈ ಕಾರ್ಯಕ್ರಮ ಅನ್ಪೇರಂದು ಏನು ತೆರೆ ಉಂಡೆ ಖಾಲಿ ಕ್ರಿಕೆಟರ್ಸ್ ಮಾತ್ರ ಮಹಿಳಾ ವಿಭಾಗಗಳ ನೆತ್ತ ಒಟ್ಟಿಗೆ ಉಂಟು ಇಂಕ ತೋಜನೆ ಈ ಭಾಗ ಒಂಜಾತ್ ಬಂಡಗನೆ ನಂಗೆ ಅಂದಾಜು ಹಾಕೊಂಡು ಒಂಜಾತ್ ಮೆದಲ ದಿಂಜಾವುಂಡಂಚಿನ ಸೆರಂಗಿತ್ತಿನಂಚಿನ ಅಪ್ಪಲ್ಲೇನು ತೂಡು ಅಂದಾಂಡ ಈ ಭಾಗಕ್ಕೆ ಬಲ್ಲೆಯಿಂದ ನಿಕ್ಲು ತೋಜ್ಪಾದಾರೆ ಅವು ನಿಜವಾದ ಒರಿಪದ ಸಂಗತಿ ಅವು ಭವ್ಯ ಭಾರತ ನಿರ್ಮಾಣಕ್ಕೂ ಒಂಜಿ ಪದ್ಯದಿಲೆ ಕಾಂಡು ನಮ್ಮ ಅಂತೆ ಇನಿ ದಿವ್ಯ ಜ್ಯೋತಿಯಿಂದ ನಿಂಗೆ ಪುದರುಂಡು ಯಾನ್ ಪಂಡೆ ನೇಸರ ದೇವರ ಕಂತುನ ಪೊರ್ತು ಒಂಜಿ ಸಂವಾದ ಅವನಿತ್ತನು ಒಂಜಿ ಚಾವಡಿಡು ಸಂವಾದ ಎಂಚಂದ ಕೆಂಡ ಜನಕ್ಕೆ ಬರಂದುಪ್ಪುನಂಚಿನ ಪೊರ್ತು ಒಂಜಾತ್ ಋಷಿ ಕುಳ್ಳೊಂದುಲ್ಲೇರಿ ಯಜ್ಞ ಮಲ್ಕೆರಿಗೂ ಅಲ್ಪ ಪ್ರವಚನ ಕುಳ್ಳುದುಳ್ಳೇರಿ ಬರಂದುಪ್ಪುನ ಪೊರ್ತಗೆ ಆ ಜನಕನೊಂಜಿ ಪ್ರಶ್ನೆ ಆಪುಂಡು ಮನುಷ್ಯನಿಗೆ ಬೆಳಕಾಗುವುದು ಯಾವುದು ಅಂತ ಈತನ ಮಧು ಪದಸ್ ಒಂದು ಖಾಲಿ ಸಾನಾದಿಗೆ ಅತ್ತೊಂದು ಗೇನದ ಸಾನಾದಿಗೆ ಆವಡು ನಮ್ಮ ಉಡಲ್ದ ಒಂಜಾತ ಗೇನದಿಂಜಾವನ ಸಾನಾದಿಗೆ ಆವಡು ಅಂತು ಇನಿ ಆ ಪ್ರಶ್ನೆ ಸುರುಟಿಗೆ ಎಣ್ಣಿಂಚಿನ ಮನುಷ್ಯನಿಗೆ ಬೆಳಕಾಗುವುದು ಯಾವುದು ಸೀದಾ ಯಜ್ಞವಲ್ಕೆರು ಸೂರ್ಯ ಅಂತ ತೋಜ್ಪಾರಿಗೆ ನೇಸರ ದೇವರುಳ್ಳೇರತ್ತ ಎಡ್ ಬೋಳ್ ಪಾಪುಂಡು ಆರು ಕಂತುಂಡ ಬೊಕ್ಕದಾದ ಅಂದು ಕೇಂಡರಿಗೆ ಜನಕ್ಕೆ ಕಂತುಂಡ ಬೊಕೊಂಡು ಬೊಲ್ಪು ಚಂದ್ರದೇವರುಳ್ಳೇರತ್ತ ಚಂದ್ರದೇವರು ಅಮಾಸದನಿಗೆ ದಾನೆ ಒನ್ಪುಗ ಪುಣ್ಣಮೆಗೆ ಪೂರ್ತಿ ಬತ್ತೇರ ಅಮಾಸೆಗೆ ಇಜ್ಜೆರು ಓಳುಂಡು ಬೊಲ್ಪು ತುಡರು ಬೊತ್ತಾಗ ತುಡರು ದೀಪ ಅವನಿ ಪರ್ತಿ ತುಂಡು ಮಾತ ಪೊತ್ತು ಮುಗಿಂಡ ಎಣ್ಣೆ ಇಜ್ಜಿಂಡ ಓಳುಂಡು ಬೊಲ್ಪು ಶಬ್ದದಿಂದ ಬೆಳಕಾಗುವುದು ಅಂತ ಪಂಡರಿಗೆ ಆ ಒಂಜಿ ಶಬ್ದ ಎಲ್ಲ ಬೋಲ್ಪ ಆಪುಂಡು ಒಂಜಿ ಗಂಟೆ ಶಬ್ದಕ್ಕೆಂದ ನಾವು ದೇವಸ್ಥಾನದ ಅಲ್ಲ ಪೂಜೆ ಆಪುಂಡು ಒಂಜಿ ನಂಗೆ ಅವಳು ಒಂಜಿ ಬೊಲ್ಪು ಒಂದು ಪಂಡರಿಗೆ ಒಳಂಡ ಶಬ್ದ ಎಲ್ಲ ಇಜ್ಜಿಂಡ ಒಯ್ದು ಬೊಲ್ಪ ಆಪುಂಡು ಒಂದು ಕೇಂಡರಿಗೆ ಆತ ಪೊರ್ತಾನಾಗ ಯಜ್ಞವಲ್ಕೆರ ಪಂಪೆರಿಗೆ ದಾಲ ಆ ಒಂಜಿ ಟೆನ್ಷನೇ ಬೋಡ್ಚಿನಿಕ್ ನಿಂದ ಉಡಲ್ದೇ ಒಂಜಿ ತುಡರುಂಡು ಅಂತರಂಗದ ಜ್ಯೋತಿ ನಿನ್ನನ್ನು ಬೆಳಗುವುದು ನಿಕ್ಕು ಬೊಲ್ಪ ಆಪುಂಡು ಒಂದು ಇನ್ನು ನಮಗೆ ಮಾತ್ರ ಬೋಡ್ತಾನೆ ನಮ್ಮ ಉಡಲ್ನ ಬೊಲ್ಪು ಮನ್ಪುಣಂಚಿನ ಕೆಲಸ ಆವಡು ಈ ತಲಪಾಡಿಡುಪ್ಪುಣಂಚಿನ ಅಪ್ಪೆಂಚ ಅಂದ್ಕೆಂಡ ದೇವಿ ಪುರ ನಮ್ಮ ಶರೀರ ಒಂಜಿ ಅಪ್ಪೆನ ಒಂಜಿ ಪುರ ಐತ ಉಳೈಡ್ಲ ಒಂಜಿ ಆತ ಎಡ್ಡೆ ವಿಚಾರಗಳು ದಿಂಜಾವಣೆ ಕೆಲಸ ಆವಡು ಒಂದು ರಕ್ಕಸೆರನಿ ಕಿರಿಯರ್ನೇ ಅಪ್ಪೆನ ಅವತಾರ ಆತನ ಈಗದಲ್ಲ ಸಂಶಯಗಳಿಜ್ಜಿ ಅಜ್ಞಾನವೆಂಬ ಅಂಧಕಾರವೆಂಬ ರಾಕ್ಷಸರನ್ನು ಮುಗಿಸುವುದಕ್ಕೆ ತಾಯಿ ಅವತರಿಸಿದಳು
ಅಪ್ಪೆನ ಈಗ ಪಂಡ್ಬೇರು ವಿಶ್ವದ ಶ್ವಾಸ ಅಂತ ಪಂಡ ಓಂಕಾರ ಅಂದ್ ಅಕಾರ ಉಕಾರ ಮಕಾರ ಅಂದ್ ಮೂಜು ವಿಷಯಗಳು ಉಂಟು. ಐಕೆ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಉಂಟು. ಅವನಿಗೆ ಉಪನ್ಯಾಸದ ವಿಷಯ ಯಾರಿಗೆಲ್ಲ ಸಾಧ್ಯತೆ ಉಂಟು. ಅವನಿಗೆ ಓಂಕಾರದ ವಿಷಯಡು ದೆಂಗನಂಚಿನ ಶಕ್ತಿನ ತೂಂಡು ಅಂದಾಂಡ ಐಕ್ ಪಂಡ್ಬೇರು ತ್ರಿಕೋಣ ಬಿಂದು ಮಧ್ಯಡು ಬಿಂದು ಉಂಡು. ಐಕ್ ಆವರಣಗಳುಲ್ಲ ಐತೆ ವಿಶಾಲವಾದ ಚಿಂತನೆಗಳು ಐತೆ ಪಿರವಡ್ದುಂಡು. ಅಂತೂ ಈ ಭಾಗದಕ್ಕೆ ಒಂಜಿ ಮಲ್ಲ ಮನಸ್ಸು ಆತಂದ್ರೆ ಈ ಸಂಘಟನೆಗಳು ಸಮಾಜಮುಖಿ ಅದೆಲ್ಲ ಬೆಲೆ ಮನ್ಪಣಿ. ಅಂತೂ ಈ ಆಂಬುಲೆನ್ಸ್ ಒಂಜಿ ಇತ್ತು ಕೊಡುಗೆ ಮಂತನರಿಗೆ ಒಂಜಿ ತಾಟಿ ಖಂಡಿತವಾದೆಲ್ಲ ಪಾಡೋಡು ಇನ್ನು ಕೊಡುಗೆ ಮಂತನರಿಗೆ ಒಂದು ತಾಟಿ ಪಾಡೋಡು. ಈ ಭಾಗಡು ಮಲ್ಲ ಧರ್ಮ ಜಾಗೃತಿಗೆ ಒಂಜಾತೆ ಗಟ್ಟಿದ ಪದ್ಯದಿ ಲೆಕ್ಕಾತನು ನಾನು ತೆರೆಯೋನ್ ಬೇ ಗಣೇಶ ಭಟ್ರನ್ನ ಪಾತ್ರನ ಗೊತ್ತಾ ನಾರು ನೆತ್ತ ಬಗೆಕ್ಕೆ ಏತ್ ಮಾತ ದೇವಸ್ಥಾನಡು ಆರು ನಾವು ಒಯ್ಪು ಇಂಚೊಂಡು ನಿಕ್ಲೆ ಅಂದಾಜಾವು ಮಾತ ಕರೆಕ್ಟ್ ಇಂಚಿನ ಹಾಕ್ಲದು ಒದಗುಜೇರು ನಂಗೆ ಮೇರೆ ಒದಗದೇರು ದಯಂದಿಕೆಂಡ ಸಮಾಜನ ಒಂಜಿ ಆತ ಬಲಿಷ್ಠ ಮನ್ಪಣಂಚಿನ ಜವಾಬ್ದಾರಿ ಆರ್ನಪ್ಪು ಗೆಲ್ಡೆಲ್ಲ ಉಂಟು. ದೇವರಿಗೆಲ್ಲ ಭಕ್ತಗಳ ಕೊಂಡಿ ಆದಿತ್ತನಕ್ಲು ವೈದಿಕ ಪರಂಪರೆಡ ಕಾರ್ಯ ಮತ್ತೊಂದು ಬರ್ಪನಕಲ್ಲ ಅಂದು ಅಂಡ್ ಐಕ್ ಒಂಜಿ ರೀತಿದ ಐತನೇ ಆಯ್ನಂಚಿನೊಂಜಿ ನಿರ್ಣಯಗಳು ಇಲ್ಲ. ಇನ್ನು ನಮ್ಮೊಟ್ಟುಗುಳ್ಳೇ ಎಡ್ಡೆ ಸಂತೋಷ ನಂಚಿನ ಸಮಯ ಎಲ್ಲ ಅಂತೆ ಗಣಪತಿನೇ ಸ್ತುತಿದೊಂದು ಶುರು ಮಾಡ್ತೀನಿ ಅಲ್ಲ ವಿಘ್ನ ಬೋಡ್ಚಿಂದ ಐಕ್ ಅಣ್ಣೆರ್ಲ ಆರ್ನ ಪುದರ್ಲ ಅಂಚನೆದಿ ಹೊಂದಿರಿ ಗಣೇಶರಂತ ಇನಿ ಎಡ್ಡೆ ಒಂಜಿ ಉದ್ದೇಶದಿದೆ ಮುಲ್ಪ ಈ ಕಾರ್ಯಕ್ರಮ ಸಂಪನ್ನತೆ ಯಾವೊಂದುಂಡು ಮುಲ್ಪದಾಗಲೇ ನಾ ಐಸಿರತುನಗ ಅಪ್ಪೆನಾಡಿಗೆ ನಡಿಗೆ ದಾಯೆಯಿಂದ ಐಕ್ ಪಂಡೇರು ನುಡಿ ಮತ್ತು ನಡೆ ಎನ್ಪಿನವು ರಡ್ಡ್ ಶಬ್ದಗಳು ಉಂಟು. ರಡ್ಡ್ ಎಂಚ ಅಂದ್ಗೆಂಡ ಒಂಜಿ ನುಡಿ ಬೊಕ್ಕೊಂಜಿ ನಡೆ ಅಂತ ನಮ್ಮ ಬದುಕಡು ಐಕ್ ಒಂಜಿ ಪಾತೆರ ಉಂಡು 100 ಅಡಿ ನಡೆ ಎಂದು ಒಂಜಿ ಪಾತೆರ ಉಂಡು. 100 ಅಡಿ ನಡೆ ಆರೋಗ್ಯದ ದೃಷ್ಟಿ ಉಂಡು ಐಟು ಉಂಡುದಾನಿ ಹಿಡಿದಾಗ ಮಗುರನ್ನೇ ಎತ್ತು ಒಂಜಿ ನೂದು ಮುಟ್ಟು ನಡಪಲ್ಲ ಅಂದು ಐಟ್ ಆರೋಗ್ಯದ ವಿಚಾರಗಳು ಉಂಡು ಅಂತು. ಇನಿ ಎಡ್ಡೆ ನಡೆ ನುಡಿ ಒಂದಾದರೆ ಧರ್ಮ ನಿರ್ಮಾಣವಾಗುವುದು ಉಂಟು. ರಾಮದೇವರು ದಾನೆ ಅಂತೀರು ನಡತೇರು ಅವು ರಾಮಾಯಣ ಅಂಡು. ಕೃಷ್ಣದೇವರೇ ಭಗವದ್ಗೀತೆದ ಮೂಲಕ ನುಡಿಯೇರು ಅವದಾನೆ ಅಂಡು ಒಂಜಾತು ನುಡಿಯ ಅಂಡು. ಆ ನಡೆಲ ನುಡಿಲ ಒಂಜಾಂಡನೇ ಧರ್ಮದ ನಿರ್ಮಾಣ ಯಾರಿಗೆ ಸಾಧ್ಯತೆ ಉಂಟು. ನಮ್ಮ ಬದುಕ ಪಾತ್ರ ಲೆಕ್ಕನೇ ನಮ್ಮ ನಡಪಡ್ಲ ನಮ್ಮ ನಡೆದ ಲೆಕ್ಕನೇ ಪಾತ್ರಲ್ಲ ಅವು ಧರ್ಮದ ಪೆರ್ಮೆ ಉಂಡು ಒಂದು ಈ ಸಂದರ್ಭದ ಪಂಡೊಂದು ಎಡ್ಡೆ ಉದ್ದೇಶದಿ ಒಂದು ಈ ಕಾರ್ಯಕ್ರಮ ಆರಂಭ ಮಾಡ್ತಿದ್ದೇವೆ. ಇಂದು ಬಹುಶಃ ಆ ನಡಿಗೆ ಐಕೆ ಶಕ್ತಿ ದಿಂಜಾವಡು ನಾನು ದುಂಬತ್ತು ದೇವರೆಡ ಪ್ರಾರ್ಥನೆ ಮಂತೋನ್ಬೆ ಇದು ಆರೋಗ್ಯದ ದೃಷ್ಟಿಲೇ ಎಡ್ಡೆ ಒಂಜಾತ್ ಅಂತರ್ಮುಖ್ಯ ಆದ ಒಂದು ಚಿಂತನೆ ಮಂತಿರಲಿ ಎಡ್ಡೆ ವಿಷಯ ಒಂದೊಂದು ಪಂಡೊಂದು ಅಲ್ಪ ಆಪುಂಡು ನಡೆ ಅಲ್ಪ ಆಪುಂಡು ಅವು ನಡ್ತೊಂದು ಉಪ್ಪಾಡು ಮತ್ತು ಒಂಜಿ ದಾಸರ ಪದಟ್ಟು ಒಂಜಿ ಪಾತೆರ ಉಂಡು ಎಂಚ ಅಂದ್ಕೆಂಡ ನುಡಿಗಳೆಲ್ಲ ಅದು ನಾಮ ಸಂಕೀರ್ತನೆ ಅಂತ ನಡೆಯುವುದೆಲ್ಲ ನೀಗೆ ಪ್ರದರ್ಶಿನಿ ಅಂತ ಬಹುಶಃ ಆ ಒಂದು ಬತ್ತನ ಮಾತ್ರ ನಮ್ಮ ಎಡ್ಡೆ ಆಯರ ಸಾಧ್ಯತೆ ಉಂಡು ಈ ಸಂದರ್ಭದ ಪಂಡೊಂದು ಏನಂಪಣೆ ಮುಲ್ತ ಯುವ ಶಕ್ತಿಗೆ ಒಂಜಿ ತಾಟಿ ಖಂಡಿತವಾದೆಲ್ಲ ಪಾಡೋಡು ಜವಣರಿಗೆ ತಾಟಿ ಪಾಡೋಡಂಜಿ ಜವಣರ ಮನಸ್ಸು ಮಂತಂದ ದೇಶನೇ ಪರಿವರ್ತನೆ ಮನ್ಪಣಂಚಿನ ತಾಕತ್ತು ಈ ಯುವ ಶಕ್ತಿಗುಂಡು ಅಂಚ ಅಂದು ಅಪ್ಪೆಲ್ಲು ಮನಸ್ಸು ಮಂತಂದ ಏಕದಾಲ ಸಂಶಯ ಹೆಜ್ಜೆ ಮನೆಯೇ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಒಂದುಂಡು ಇಲ್ಲಿ ಏಪ ಪಾಠಶಾಲೆ ಆಪುಜ ಅಡಿಮುಟ್ಟ ಬಂಗುಂಡು ಏಪ ಅಪ್ಪೆ ಗುರು ಆಪುಜಲ್ಲ ಅಡಿಮುಟ್ಟ ನಂಗೆ ಬಂಗುಂಡು ಇತ್ತೆ ಸುಲಭದಲ್ಲಿ ಜೋಕ್ಲೆ ತಿದ್ದೋಣಿಯರೆ ಜೋಕ್ಲೆ ಕಲ್ಪವರತ್ತ ನಂಗೆ ಯಾನಕೇನು ಒಂದು ಅಪ್ಪೆಡ ಅವು ಮಾತ ಮೊಬೈಲ್ ఆయనే ಸತ್ತಿರ್ಗ ಅದಕ್ಕೋರ್ಪಣೆ ಎಂಕದಲ್ಲ ಗೊಂತುಜು ಸ್ವಾಮಿಲೆ ಅಂತ ఆయనే ಆ ಎಡ್ದು ಜೋರುಲ್ಲಿ ಆ ಇತ್ತಿನ ಮತ್ತು ತೂದಾದ ಅಪ್ಪಗೆ ಮೆಲ್ಲ ಬತ್ತು ಇಂಚ ಅಂಚ ಅದು ಈ ಪರಿವರ್ತನೆ ಇಗೊಟ್ಟು ನಮ್ಮ ಉಳ್ಳ ದಾನೆ ಉಪ್ಪಡು ಎಡ್ಡೆ ಸಂದರ್ಭಡು ನಮ್ಮ ಸೇರೊಂದ ಸಾಯಂ ಸಂಧ್ಯಾ ಕಾಲ ಅಂತ ಎಡ್ಡೆ ಒಂಜಿ ಪೊರ್ತುಡು ನಮ್ಮ ಸೇರೊಂದ ಒಂದು ಎಡ್ಡೆ ಸಂಕಲ್ಪಲ ಮನ್ಪೊಡು ನಮ್ಮ ಸನಾತನ ಹಿಂದೂ ಧರ್ಮಗೂ ಶಕ್ತಿ ದಿಂಜಾವನಂಚನ ಕಾರ್ಯ ನಮ್ಮ ಮನ್ಪೊಡು ಯಕ್ಷ ಪ್ರಶ್ನೆ ಒಂಜಿ ಪಾತೆರ ಉಂಡು ಸನಾತನ ಧರ್ಮ ಅಂದ್ಪಂಡ ದಾದ ಅಂದು ಯಕ್ಷಗೆನ್ನ ಪ್ರಶ್ನೆಗೆ ಧರ್ಮನಯನ ಉತ್ತರ ಎಂಚ ಅಂದ್ಕೆಂಡ ಭಗವಂತನ ಬಗ್ಗೆ ಇತ್ತನಂಚಿನ ವಿಚಾರಗಳೇ ನಮ್ಮ ಕೈ ಸೇರ್ಪಾಡು ಭಗವಂತನನ್ನು ಸಂತೃಪ್ತಿಗೊಳಿಸುವುದೇ ಸನಾತನ ಧರ್ಮ ಅಂದ ಇಟ್ಟು ಉಡ್ಪಾದು ಪಂಪೇರಿ ಆ ಪೊರ್ಲುದ ವಿಚಾರ ನಮ್ಮ ದೀವೊಂಡು ದಾಂಡ ನಮ್ಮ ಬದುಕೆ ಎಡ್ಡ ಸಾಧ್ಯತೆ ಒಂದು ಪಂಡೊಂದು ಒಂದು ಸಮಾಜಮುಖಿ ಆಯ್ನಂಚಿನ ಒಂದು ಕೆಲಸ ಈ ಸಂಸ್ಥೆ ಮಂತೊಂದುಂಡು ಬಹುಶಃ ಒಂದು ನೆನಾತ್ ಬುಳೆಬಾಡೊಂದು ದೇವರೆಡ ಪ್ರಾರ್ಥನೆ ಮಂತೊಂದು ಸಂಕಲ್ಪದ ಕಾರ್ಯಗಳು ಮಾತ್ರ ಸಾಕಾರ ಆವಡೊಂದು ದೇವರೆಡ ಪ್ರಾರ್ಥನೆ ಮಂತೊಂದು ಸೇನಂಚಿನ ಮಾತೆರೆಗಳ ದೇವರೆಡ್ಡೆ ಪುದೀಪ ಆವಡೊಂದು ಕೂಡೋರ ಅಪ್ಪನಕ್ಲೆಗಳ ಮಾನದಿಗೆ ಕೊಡ್ತಾರೆ ಮಿತ್ತೆಡ್ನಿಕ್ಲಿ ಅವು ದೇಶದ ವರಿಪೋಂದು ಈ ಸಂದರ್ಭಡು ಪಂಡೊಂದು ಎನ್ನರೆಡು ಪಾತೆರ ಉಂತಾಬೆ ಅವಧೂತ್ ಚಿಂತನ್ ಗುರುದೇವದತ್ತ ಮಾನದಿಗೆ ಇನ್ನ ಕೈಟ ಅವಾರ್ಡ್ ಪಂಪನಂಚನ ಅಕ್ಲೊಂಜಿ ಇಚ್ಛೆ ಅಕ್ಲೊಂಜಿ ಬಯಕೆ ಐನ ಈರೆ ಮಲ್ತು ಕೋರುಡು ಪಂಪನಂಚನ ನೆಲಗಟ್ಟು ಒಂಜಿ 2 ನಿಮಿಷದ ಕಾರ್ಯಕ್ರಮಗೆ ಇನ್ನೇನು ಬುರ್ದು ಕೋರುದಲ್ಲ ದುಂಬದ ಸಜಿಪಡ್ಡ ಹಿಂದೂ ಸಂಗಮದ ಕಾರ್ಯಕ್ರಮಗೆ ಇನಿ ಮತ್ತೆ ಕುಲ್ಲೆ
ಇನಿ ಇವಂಜಿ ಪೊರ್ತುಡು ರಡ್ಡು ಜನಕ್ಕೆ ಆಮಂತ್ರಣ ಪತ್ರಿಕೆ ಏರೆಗೆ ಸನ್ಮಾನ ಮಲ್ಪೊಡು ಪನ್ಪುನಿ ಪನ್ಪುನಂಚನ ಒಂಜಿ ಆಮಂತ್ರಣ ಪತ್ರಿಕೆ ಮುದ್ರಣ ಆತಿಚಿ ಆಂಡ ಇನಿ ಅನಿರೀಕ್ಷಿತವಾದ ವಿಶೇಷವಾದ ಅನಿವಾರ್ಯವಾದ ಒಂಜಿ ರಡ್ಡು ವ್ಯಕ್ತಿನಕ್ಲೆಗ್ ತಮ್ಮನ ಸನ್ಮಾನ ಮಲ್ಪನ ಜನ ಕಾರ್ಯಕ್ರಮ ಜ್ಯೋತಿ ಕ್ರಿಕೆಟರ್ಸ್ ಒಂಜಿ ಮಾರ್ಗದ ಬೈಟ್ ಎಲ್ಲಿಯ ಕಿನ್ಯ ಜಾಗೆಡ್ ಮಲ್ಲ ಸಾಧನೆ ಮಲ್ತನಂಚಿನ ಒಂಜಿ ಸಂಸ್ಥೆ ಅಜರಾತ ಈ ಒಂಜಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಜವನೇರು ಮಲ್ಪನಂಚಿನ ಕೆಲ್ಸಗ್ ಆ ಬೆರಿತಾಂಗ್ ಉಂತು ನಂಚಿನ ರಡ್ಡು ಜನಕ್ಕೆ ಒಂಜಿ ಕೋಟಿ ಚೆನ್ನೈರ್ನ ಸ್ವರೂಪ ರಡ್ಡು ಜನ ಉಲ್ಲೇರು ಅವು ಏರಿನ ಕೇಂದ್ರ ಸತೀಶ್ ಪೂಜಾರಿ ಬೊಕ್ಕ ಯತೀಶ್ ರಾಜ್ ಶೆಟ್ಟಿ ಮುಕ್ಲೆಗಿನಿ ನಮ್ಮ ಉಡಲ ಸನ್ಮಾನ ಮಲ್ಪನ ಜನ ಕಾರ್ಯಕ್ರಮ ಅಚರಿತ್ರ ರಡ್ಡು ಜನಲ ಅಭಿನಂದನ ಪೀಠಡ್ ಕುಲ್ಲೋಡು ಪಂಪನ ಜನ ಬಯಕೆ ಸತೀಶ್ ಪೂಜಾರ್ಲ ಬೊಕ್ಕ ಯತಿರಾಜ್ ಶೆಟ್ಟಿಲ ಎಂಕಲ ಅಕಲೊಟ್ಟಿಗೆ ಬೊಕ್ಕ ಎಂಕಲ ಕುಟುಂಬಸ್ಥರ ಲೆಪ್ಪ ಸನ್ಮಾನ ನಗ ಲೆಪ್ಪ ದಯಮಂದ್ ಅಕಲ ಬಗ್ಗೆ ಪರಿಚಯನು ನಿಕ್ಲ ದುಂಬು ಸಮಿತಾ ಕೊರ್ರಿಲ್ಲೇರು. ಹರಿ ಓಂ. ನಮ್ಮ ಈ ಒಂಜಿ ಲೇಸ್ ಓವೇ ಒಂಜಿ ಅಡಚಣೆ ಇಜ್ಜಂದೆ ಈತು ಪೊರ್ಲು ಈ ಕಾರ್ಯಕ್ರಮ ಮೂಡುದು ಬರಡಾಂಡ ಆ ಕಾರ್ಯಕ್ರಮಗ್ ಬೆನ್ನಲು ಬಾದಿಪ್ಪುನಂಚಿನ್ನ ನಮ್ಮ ದಿವ್ಯಜ್ಯೋತಿ ತಂಡದ ರಡ್ಡು ಅಮೂಲ್ಯ ರತ್ನಲು ನಮ್ಮ ತಂಡದ ಅಧ್ಯಕ್ಷರಾಯನ ಯತೀಶ್ ಶೆಟ್ಟಿ ಅಂಚೆನೆ ಉಪಾಧ್ಯಕ್ಷರಾಯನ ಸತೀಶ್ ಪೂಜಾರಿ ತಮ್ಮ ಕೆಲಸ ಅಪ್ಪನ ಕೆಲಸ ಪನಂದು ತಮ್ಮ ತಂಡನೇ ಸರ್ವಸ್ವ ಪಂದ್ ಮಸ್ತ್ ಕೆಲಸ ಮಲ್ತದು ಅನೇಕ ಧಾರ್ಮಿಕ ಬೊಕ್ಕ ಸಾಮಾಜಿಕ ಕೆಲಸನೇ ತಮ್ಮ ತಂಡದೊಟ್ಟುಗು ಮಂತೊಂದು ಬೈದೇರು ಪೊಳೆಲಿಗು ಪಾದಯಾತ್ರೆ ಬೊಕ ಇಂಚನಿ ನಡಪುನಂಚಿನ್ನ ತಲಪಾಡಿ ಅಪ್ಪನಡೆ ಪಾದಯಾತ್ರೆಗೂ ಪ್ರತಿಯೊಂಜಿ ತಂಡದ ಸದಸ್ಯರನೊಟ್ಟಿಗೂ ಸೇರ್ದು ಈ ಒಂಜಿ ಭಕ್ತಿದ ಪರಿಸರನ್ನು ಮುಂಚೂಣಿಡು ಉಂತುದು ನಡಪಾದು ಕೊರ್ನ ಈ ರಡ್ಡು ರತ್ನಲೆಗ್ ಪರಮ ಪೂಜ್ಯ ಸ್ವಾಮೀಜಿಲು ಆಶೀರ್ವಾದ ಮಲ್ತದು ಮಾನದಿಗೆ ಮನ್ಪೊಡು ಪಂದು ನಮ್ಮ ದಿವ್ಯಜ್ಯೋತಿ ತಂಡದ ಸರ್ವ ಸಾಸಿರ್ನ ಪರವಾದ ಯಾನು ಕೇನೊಂದಲ್ಲ ಸೊಲ್ಮಿಲು ತನುಷ ಮೇರೆಗೆ ಇತ್ತ ಈ ಒಂಜಿ ಸಂದರ್ಭ ನಮ್ಮ ಗೌರವ ಅರ್ಪಣೆ ಯತೀಶ್ ರಾಜ್ ಶೆಟ್ಟಿ ಬೊಕ್ಕ ಸತೀಶ್ ಪೂಜಾರಿ ನಮ್ಮ ಮಾನದಿಗೆ ಪೂಜ್ಯ ಸ್ವಾಮೀಜಿಯರು ಶಾಲು ಪಾರ್ದು ಗೌರವ ಮಲ್ತದು ಐದು ಬೊಕ್ಕ ನಿಕ್ಕಲು ಇಡೆ ಬರ್ತದೆ ನಮ್ಮ ಗಣ್ಯರ ನಕ್ಲ ಸೇರಿಗೆ ಒಂಜಿ ಗೌರವನು ಪೂಜ್ಯ ಸ್ವಾಮೀಜಿಯರು ಶಾಲುದ ಆಶೀರ್ವಾದ ಮಾಡ್ತಾರೆ ಅದ್ರ ಬಗ್ಗೆ ಗಣ್ಯರ ಮಟ್ಟಿಗೆ ಸಮೂಹ ಭಾವಚಿತ್ರ ಕೈ ಸೇರಿಸಿ ಈ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಸಂಸ್ಥೆಗೆ ಹಿರಿತಾಂಗ ಕೆಲಸ ಮಾಡಿದ ತಂಡದ ಉತ್ಸಾಹಿ ಜವನರಿಗೆ ಐದ ಈ ಸನ್ಮಾನದ ಪೀಠಡು ಓಲಗೈನಂಚಿನ ಯತೀಶ್ ಆದಪ್ಪು ಆತನ ಸತೀಶ್ ಪೂಜಾರಿ ಮಾತೇನಲ್ಲ ಒಂಜಿ ಒಟ್ಟುಗೆತ್ತದ ಸಮೂಹ ಭಾವಚಿತ್ರಗೆ ಸಾಥ್ ಕೊರಡು ಪಡೆದು ವಿನಂತಿ ಮಲ್ಪ. ಈಗಲ ಆನ್ಸರ್ ಇನ್ನೊಂದು ಇಲ್ಲರು ವಿಜಯವಾಣಿ ಪತ್ರಿಕೆದಾರೆಲ್ಲ ಈ ಸಂದರ್ಭದ ಉಪಸ್ಥಿತಿಯನ್ನು ಗೌರವ ಅಂತಂದಿಲ್ಲ ಇತ ಸಮೂಹವಾದ ನಮ್ಮ ರೆಡ್ ಜನಕ್ಲ ಮಾನದಿಗೆ ಮಲ್ಪನ ಜನ ಹೊರತು ಯತೀಶ್ ಬೊಕ್ಕ ಸತೀಶ್ ಪೂಜಾರ್ಲೆಗೆ ನಮ್ಮ ಗೌರವ ಅರ್ಪಣೆ. ಒಂಜಿ ಊರುಡು ಸಂಘಟನೆ ಸಮಾಜನ ಕಟ್ಟೊಂದು ನಾಡ ಐಕ್ ಪೆರ್ಮದ ಜವನೀರ್ ಬೋರ್ಡ್ಗೆ ನಾಯಕರ ನಕಲ್ ಬೋರ್ಡ್ಗೆ ಈ ನಿಟ್ಟಿಡು ರಡ್ಡು ಜನಲ ಈ ಊರುಡು ಮಾತೆರೆಲ್ಲ ಒಂಜಿ ಅಪ್ಪೆ ಜೋಕುಲ್ಲಾಗ ಒಂಜಿ ಕೆಲಸ ಮಲ್ತೊಂದು ಸಂಘಟನೆಗೆ ಮೊದಲು ಕೊರೊಂದು ಒಂಜಿ ಕೆಲಸ ಮಲ್ತಿನ ತೈನಿ ಅವ್ರ ಹಬದೆ ಗೌರವ ನಮ್ಮ ಮಾತೆನ ಸೇರಿಗೆ ಮಲ್ತೊಂದುಲ್ಲ ಅಭಿನಂದನೆಲು ನಿಕ್ಲ ಮಾತೆನಲ ಹೊರ ಕೈ ತಾಟಿ ಬರಡು ಪಂಡು ವಿನಂತಿ. ಪೂಜ್ಯ ಸ್ವಾಮೀಜಿರನ್ನು ದುಮ್ಮದ ಕಾರ್ಯದ ನಿಮಿತ್ತ ಈ ವೇದಿಕೆ ಬುಡ್ದು ಕೊಡೋದಿಲ್ಲ ನಮ್ಮ ಗಣ್ಯರ ನಕ್ಲ ಸೇರಿಗಿಡು ಆಂಬುಲೆನ್ಸ್ ಲೋಕಾರ್ಪಣೆ ಹಾಕೊಂಡು ಆ ಪೊರ್ತುಡು ಪೋನಾಗ ಪೂಜ್ಯ ಸ್ವಾಮೀಜಿರು ಆಂಬುಲೆನ್ಸ್ಗೆ ತನ್ನ
ಕೈಟ್ ಪುರ್ಪನ ಬಿರ್ಕೋಡು ಪಣದು ವಿನಂತಿ ಮಲ್ಪ ಇದು ಬೊಕ್ಕ ಲೋಕಾರ್ಪಣೆ ನಿಂಕಲ ಅತಿಥಿ ನಕಲ ಸೇರಿಗಿಟ್ಟು ಮಲ್ಪೆರಲ್ಲ ಪೂಜ್ಯ ಸ್ವಾಮಿ ಜನನ ದುಮ್ಮದ ಕಾರ್ಯ ನಿಮಿತ್ತ ಅರಿನ ಗುರ್ದು ಕೊರದಲ್ಲ ಜನತ್ರ ಮಾತೆಲ್ಲ ಅರ್ನ ಆಶೀರ್ವಾದನ ನಟ್ಟೊಂದು ಈತ ಪೂಜ್ಯ ಸ್ವಾಮೀಜಿ ಅಧಿಕೃತವಾದ ಒಂದು ಪುಷ್ಪಾರ್ಚನೆ ಆಂಬುಲೆನ್ಸ್ ಮಲ್ಪನ ಮೂಲಕ ಇನಜಿ ಬೊಕ್ಕ ಇಂಗ್ಲ ಅತಿಥಿ ನಕಲ ಅಲ್ಪ ಶಾಲಾ ರಿಬ್ಬನ್ ಕಟ್ ಮಾಡ್ಬರಲ್ಲರು ಪೂಜ್ಯ ಒಡಿಯೂರು ಕ್ಷೇತ್ರದ ಗುರುದೇವನಂದ ಸ್ವಾಮೀಜಿರು ಒಂಜಿ ನಮ್ಮ ನನ್ನ ದುಂಬುಗು ಅನಾರೋಗ್ಯ ಪೀಡಿತರು ಏರ್ಲ ಉಪ್ಪುನ ಬರ್ಚಿ ಆನ ಆಂಬುಲೆನ್ಸ್ ಮಲ್ಪನ ಅಜನ ಬೋರ್ಡು ಅಜನದ ಐಕ್ಯ ಬೋಡದು ಆಂಬುಲೆನ್ಸ್ ಸೇವೆದ ಒಂಜಿ ಪುಷ್ಪಾರ್ಚನೆ ಆಂಬುಲೆನ್ಸ್ ಪೂಜ್ಯ ಸ್ವಾಮೀಜಿ ವಿನಂತಿ. ತೊಡಗಿಸ್ತಾ ಇದ್ದ ನಾಯಕರ ಪ್ರಧಾನ ಅರ್ಚಕರು ಇದು ದುರ್ಗಾ ಪರಮೇಶ್ವರಿ ಪಾದಯಾತ್ರೆಗಳ ಒಂದು ಉತ್ಸಾಹದ ಒಂದು ಆಶೀರ್ವಾದ ಮಂತ್ಕೊಂಡು ಬರ್ತಿದ್ದಾರೆ ಈ ನಿಟ್ಟಿನ ಚೆಂಡವಾದನ ಉಂಟಲ್ಲ ಇಂದ ವಿಶೇಷವಾದಿ ಸ್ವಾಮಿಲೆಗೆ ಅಂಚನೆ ವೇದಿಕೆದ ಮುಂಭಾಗಡು ಪ್ರಂಜಿತ್ನಾಕ್ಲೆಗೆ ವೇದಿಕೆದ ಉಪಸ್ಥಿತನಾಕ್ಲೆ ಮಾತ ಮನಸ್ಸಲ್ಲಿ ಸೊಲ್ಮೆನ ಸಂದ ಒಂದು ನಮ್ಮ ಮಸ್ತಿ ವೇದಿಕೆಗೆ ಪೋಪ ಅಂಡ ಮಸ್ತ್ ಖುಷಿ ಕೊಡ್ತ ಕಾರ್ಯಕ್ರಮ ಅನ್ನಗ ಈ ಕಾರ್ಯಕ್ರಮ ದಾಯಕೆ ಅನ್ನಗ ನಮ್ಮ ಬ್ಯಾಂಕ್ದ ಅಕೌಂಟ್ ದುಡ್ಡು ನೆಲಿಕೆ ಮಾಡ್ತದೆ ಬುಡಿದ ಜೋಕಲೇನೆ ಸಾಂಕೊಂಡು ಅಂಜಿತ್ನ ಸಂದರ್ಭಡು ಅಂಚಿತ್ನಾಗ್ಲೇನೆ ಮಸ್ತ್ ತೂಪ ನಮ್ಮ ದಾಯಕೆ ಅನ್ನಗ ಮಸ್ತ್ ಸಂಪಾದನೆ ಮಾಡ್ತದೆ ಮಲ್ಲ ಮಲ್ಲ ಕಾರ್ಡ್ ಬುಡಿದ ಜೋಕಲೇನೆ ತುಂಬೋದು ಖುಷಿ ಪಡ್ಪಣಾಕ್ಲಿಪ್ಪೇರು ಅಂಜಿತ್ನ ವ್ಯವಸ್ಥೆಡಿ ಮಸ್ತ್ ಕಷ್ಟ ಬತ್ತದಿ ಆ ಬತ್ನಂಚಿತ್ನ ಸಂಪಾದನೆ ಸಮಾಜಕ್ಕೆ ಏರು ವಿನಿಯೋಗ ಮಲ್ಪೇರ ಅಕಲ್ನ ಕಾರಪತ್ತೊಡಿಗೆ ದಾಯಕೆ ಎನ್ನಗ ನಮ್ಮ ಸುರೂಟು ದೇವರೇನೆ ಕಾರಪತ್ತಂಡ ದೇವರೇ ಖುಷಿ ಆಪಜಿಗೆ ಏರೇನೆ ಕಾರಪತ್ತೊಡಗೆ ಎನ್ನಗ ದೇವರೇನೆ ಕಾರಪತ್ತದ ಏರು ಒಲಿಸಾ ಮಂದಿರ ಅಕಲ್ನ ಕಾರಪತ್ತಂಡ ದೇವರ ಪಕ್ಕ ಒಲಿಪೇರಿಗೆ ಅಂಚಿತ್ನ ಕೆಲಸನೇ ಈ ದಿವ್ಯ ಜ್ಯೋತಿ ತಂಡ ಮಸ್ತ್ ಪ್ರಾಮಾಣಿಕವಾದ ಮಲ್ಟದಂಡು ದಾಯಕೆ ಎನ್ನಗ ನಮ್ಮ ಎಲ್ಲಿಯ ವಿಚಾರ ಎಂಜಿ ಆಂಬ್ಯುಲೆನ್ಸ್ ದಾಯಕೆ ಎನ್ನಗ ಕ್ಯಾನ್ಸರ್ ದಂಚಿನ ಮಲ್ಲ ಮಹಾರೋಗ ಬತ್ತನಂದ ಅಂಡ ಏತ ಮಲ್ಲ ಶ್ರೀಮಂತೆಲ ಒಂಜೇ ತಿಂಗಳು ಆಯ್ ಬಡವಾದೆ ಪೂಪೆ ದಾಯಕೆನಗ ಆತು ಒಂಜಿ ವ್ಯವಸ್ಥೆನ ಆ ರೋಗ ಹಾಳು ಮಾಡ್ತು ಬಿಡ್ಕೊಂಡು ಅವಾಗ ಅಂಚಿತ್ನ ಆಗಲ ಇಂಚಿತ್ನ ವಾಹನದ ಅನಿವಾರ್ಯತೆ ಪ್ರತಿ ಒಂಜಿ ರೋಗಿಲೆಗಲ ಒಪ್ಕೊಂಡು ಅಪ್ಪನಾಗ ಎಷ್ಟೋ ಜನಕ್ಲೆಗೆ ಅವಳು ಆ ಮರಣ ಕಾಲಡು ಆ ಆಸ್ಪತ್ರೆದ್ದು ಆ ಮರಣನ ಪಿದಯ ಕಣಪಣನೇ ಕಷ್ಟ ಅಂಚಿತ್ನ ಸ್ಥಿತಿ ಪೊರ್ತುಡು ಇಂಚಿತ್ತ ಮಾತ ವ್ಯವಸ್ಥೆನ ಮಲ್ತೊಂಡಿರಂದ ಅನಗ ಇದೀ ಆ ಒಂಜಿ ಸಾಧನೆಗೆ ಒಂಜಿ ಕೀರ್ತಿ ಬರ್ಪುಂಡು ಬಂಪಣಿ ಅಂದಾಕೆನಗ ದೇವರನ್ನ ಕಾರಪತ್ರಕ್ಕೆ ಇಂಚಿನ ಮಾತ ಕೆಲವು ಸಾಧನಗಳು ಕಾರಣ ಬನಗ ಇಂಚಿತ್ನ ಈ ಎಲ್ಲಿಯ ಈ ಪರಿಸರಟು ಮಲ್ಲ ಸಾಧನೆ ಮಾಡ್ತಿದ್ದಾರೆ ದಾಕೆನಗ ನಾರಧಿರಿ ಲೋಕ ಸಂಚಾರ ಮಟ್ಟೊಂದು ವೈಕುಂಠಗೆ ಏಪಗಲ ಪೋವಂತೆರಿಗೆ ಪೋನಗ ಏಪಗಲ ನಾರಧರಿಗೆ ಸ್ವರ್ಗಕ್ಕೆ ಪೋನಗ ವೈಕುಂಠಕ್ಕೆ ಪೋನಗ ಅಲ್ಪ ತೆರೆದವಾಗಿರೋ ಏಪಲ್ಲ ಆರ್ಪೋಲಿ ಒಂಜಿ ದಿನ ದಾನಾಣಿಕೆ ಎನ್ನಗ ನಾರದೇರು ಪೋನಾಗ ವೈಕುಂಠಡು ದ್ವಾರಪಾಲಕರ ಮೇರೆ ಬುಡ್ಜಿಯರಿಗೆ ಅಲ್ಪ ಪಿದೈ ಕುಲ್ಲುದು ಕುಲ್ಲೊಂದು ಪುನಗ ದ್ವಾರಪಾಲಕರಿಗೆ ಏಪಲ್ಲ ಹಿಂಗೆ ಮುಕ್ತ ಅವಕಾಶ ಉಪ್ಪುಂಡು ದೇವನ ಕೈತಾರೆ ಪೋಯಾರೆ ಇನ್ನು ದಾನೆ ಎರಡು ಉಂಟಾದಾರಕ್ಕೆ ಎನ್ನಗ ದ್ವಾರಪಾಲಕರಿಗೆ ಪಂಪಿರಿಗೆ ದಾಪನಗ ವಿಷ್ಣು ದೇವರು ಪೂಜೆ ಮಟ್ಟೊಂದುಳ್ಳಿರಂದು ಅವನಾಗ ಭಾರಿ ನಾರದರಿಗೆ ಆಶ್ಚರ್ಯ ಆಪಣ ದಾಪನಗ ಏಪ ಪೋನಗಲ ಮೂರ್ತಿ ಪೂಜೆ ಮಲ್ಪಲೆ ಇಂಚಿತ್ನ ಪೂಜೆ ಮಲ್ಪಲೆ ಇಂಚಿತ್ನ ವ್ರತ ಮಲ್ಪಲೆ ಲೋಕರೊಮ್ಮೆ ಪಣೊಂದು ಬಲೆಯಿಂದ ನಾರದೇರಡ ವಿಷ್ಣುದೇವರು ಪಣೊಂದಿತ್ತಿರನಾಗ ಇದು ಮಾತ್ರ ವಿಷ್ಣುದೇವರು ಪೂಜೆ ಮಟ್ಟೊಂದುಳ್ಳೇರು ಬಣ್ಣಗ ನಾರದೇರಿಗೆ ಭಾರಿ ಆಶ್ಚರ್ಯ ಆಪಣಿಗೆ ಅವನಾಗ ನಾರದೇರಿ ಆ ಸಮಯ ಪೂರ ಮುಗಿದ ಆಪಣ್ಣೆ ವಿಷ್ಣುದೇವನಿಗೆ ಇದ್ದಾರೆ ಪೋಪೇರಿಗೆ ಹೋದಾನಾಗ ನಾರದೇರು ಭಾರಿ ಆಶ್ಚರ್ಯಡು ಕೇನುವನಿಗೆ ದೇವರಡ ವಿಷ್ಣುದೇವರಡ ದೇವರೇ ಏಪಲಿಂಗ್ ಮುಕ್ತ ಅವಕಾಶ ಉಂಟು ಈನಾಗೈತಾರೆ ಬರ್ರೆ ಇತ್ತೆ ಇನಿ ಮಾತ್ರ ಬನ್ನಾಗ ವಿಷ್ಣುದೇವರು ಪೂಜೆ ಮಟ್ಟೊಂದುಳ್ಳೇರಂದು ದ್ವಾರಪಾಲಕರು ಪಂಡಿರಂದು ಅಪನಾಗ ಭಾರಿ ಆಶ್ಚರ್ಯ ಆಪಣೆ ದೇವನಾಗ ಎಂಕುಲು ಸತ್ಯನಾರಾಯಣ ಪೂಜೆ ಮಲ್ಪಲೆ ವ್ರತ ಮಲ್ಪಲೆ ಮೂರ್ತಿ ಆರಾಧನೆ ಮಲ್ಪಲೆ ಮುಂಪಂಚಿತ್ತ ವಿಷ್ಣುದೇವರು ಪೂಜೆ ಮಲ್ತೊಂದು ಉಪ್ಪುಡದಾನಾಗ ಭಾರಿ ಮಲ್ಲ ಆಶ್ಚರ್ಯದ ದೇವರು ನನ್ನವರಿಗೆ ಪೂಜೆ ಮಲ್ಪಡ ಆರಾಧದ ಮಲ್ಲ ಶಕ್ತಿ ಆದ ಉಪ್ಪು ಪಣದು మీరు ಭಾರಿ ಆಶ್ಚರ್ಯೋಡು ನಾರದೇರು ವಿಷ್ಣುದೇವರ ಕೈತರ ಪೊದ್ದು ತೂನಾಗ ಒಂದು ಬಂಗಾರದ ಡಬ್ಬೆದ ಬಲ ಇಡಿ ಭಾರಿ ಮಲ್ಲ ಶಾಲಿಗ್ರಾಮ ಉಪ್ಪದ ವಿಷ್ಣುದೇವರದ್ದು ಮಲ್ಲ ದೇವರಾದಿಪ್ಪು ಪಣದು ಆ ಬಂಗಾರದ ಪೆಟ್ಟಿಗೆಯನ್ನು ದೆತ್ತು ತೂನಾಗ ಕಾಲಿ ಧೂಳು ಉಂಡಿಗೆ ಮಣ್ಣದ ಧೂಳು ಇತ್ತನಿಗೆ ಅವನಾಗ ಭಾರಿ ಆಶ್ಚರ್ಯ ಆನಿಗೆ ನಾರದೇವರಿಗೆ
ದಯಪನಾಗ ಇದು ಆ ಪೂಜೆ ಮಲ್ಪಲೆ ಈ ವಿಷ್ಣು ಆರಾಧನೆ ಮಲ್ಪಲೆ ಕಲ್ಪೋಕ್ತ ಪೂಜೆ ಪಂಪಣ ದೇವರು ಎಂಕ್ಲೇನು ಮಂಗೆ ಮಾಡ್ತದೆ ಇರು ಮಣ್ಣನ್ನು ಪೂಜೆ ಮಾಡ್ತಂದಿಲ್ಲ ತಾಪಣದಾಗ ದೇವರ ಪಣ್ಣ ಪಾತ್ರೆ ಎಂಚಿನ ಹಾಕಿ ಎನ್ನಗ ಇದು ಎಂಚಿನ ಧೂಳು ಎಂಚಿನ ಮಣ್ಣಕ್ಕೆ ಎನ್ನಗ ವಿಷ್ಣು ದೇವರು ಮಲ್ಲಾರು ಅತನ ದೇವರ ನಾಕುಳು ಮಲ್ಲಾಕುಳು ದೇವರ ಬುಂಡ ಬೇತೆ ಓವಿನ ಶಕ್ತಿ ಜೀವನ ಜಿತ್ತಂಜಿ ಆ ಭಕ್ತಿಯರ ನಾಕಲ್ನ ಎನನು ಪೂಜೆ ಮಲ್ಪ ನಾಕಲ್ನ ಮಣ್ಣದ ಕಾರದ ಮಣ್ಣದ ಧೂಳುನು ಎನ್ನ ದೇವರು ಪಣದು ಯಾನು ಪೂಜೆ ಮಲ್ಪ ಪಣದು ವಿಷ್ಣು ದೇವರು ನಾರದೇರ್ಗ ಪಣಪೆರಿಗೆ ಅವನಗ ಯಾನೆನ್ನುವೆ ಇನಿ ತಲಪಾಡ್ದಪ್ಪೆ ನಿಗ್ಲಿನ ಮಾತ ಕಾತೊಂದುಪ್ಪೇರು ದಯಪನಗ ಈತಿ ಸಜ್ಜನ ಬಾಂಧವ್ಯರು ಒಂಜಿ ಕಡೆಟ್ ಸೇರೊಂದು ಅವರು ಸ್ವಾಮಿಲ ಮುಖಾಂತರವಾದ ಸಮಾಜಮುಖಿ ಆಪಣಂಚಿತ್ತ ಕೆಲಸನ ಮಲ್ಟೊಂದು ಸಮಾಜಗೂ ಅನುಕೂಲ ಆಪಣಂಚಿತ್ತ ವ್ಯವಸ್ಥೆ ಮಲ್ಟದು ಇನ್ನು ಪಾದಯಾತ್ರೆ ತಲಪಾಡ್ದಪ್ಪನ ಸನ್ನಿಧಾನಗಳು ಬಂದಾಗ ಅವೇ ಖುಷಿತು ನಿಕ್ಲೇನೆ ಆ ತಲಪಾಡ್ದಪ್ಪೆ ಕಾತೊಂದುಳ್ಳಿರಿಂದ ಪಣಂದು ನಮ್ಮ ನಮ್ಮ ಈ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಬಂದಾಗ ದದನ ಒಂಜಿ ಖುಷಿ ಗಮ್ಮತ್ ಮಲ್ಪನಾಕುಲು ಎಂಜಾಯ್ ಮಲ್ಪನಾಕುಲು ಎನ್ನದಪ್ಪ ಆಂಡ ಈತು ಒಂಜಿ ಎಲ್ಲಿಯ ಪರಿಸರ ಒಟ್ಟು ಈತು ಮಲ್ಲ ಸಾಧನೆ ಮಂಜಿ ಸಂಸ್ಥೆ ಬಂದಾಗ ಈ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮಿಕ್ಲೆಗಿ ಆ ತಲಪಾಡ್ದಪ್ಪೆ ಎಡ್ಡೆ ಮಲ್ಪಾಡು ಅಂಚನೆ ಈ ಪರಿಸರದ ದೇವಿದೇವ್ರ ನಾಕಲು ಮತ್ತು ಎಡ್ಡೆ ಮಲ್ಪಾಡು ನಲ್ಲಾತ ಮಿಕ್ಕಲು ಸಮಾಜಮುಖಿ ಆದ ಕೆಲಸ ಮಲ್ತೊಂದು ಪಡು ಬಣಂದು ಎನ್ನ ಪಾತ್ರನು ದೇವರ ಸನ್ನಿಧಾನ ಅರ್ಪಣೆ ಮಲ್ಪೆ. ಗಣೇಶ್ ಭಟ್ ಪಾಂಜಾಲ ದುಮ್ಮುಗು ನಮ್ಮ ಪಾದಯಾತ್ರೆ ಅಡೆಗೆತ್ತನಾಗ ದೇವಿಗೆ ಪೂಜೆ ಪುರಸ್ಕಾರದೊಟ್ಟಿಗೆ ನಮಗೆ ಮಾತೆರೆಗಳ ಆಶೀರ್ವಾದ ಮಲ್ಪೆರಲ್ಲೇರಿ ಅಜರ ಹತ್ರ ಆರು ದೇವಿನ ಕೆಲಸದ ರಾತ್ರದ ಪೂಜೆ ಎತ್ತಿನ ಹತ್ರ ಈ ಚಾವಡಿ ಹಿಡ್ದು ಅರೇನು ಬುರ್ದುಕೊಂಡು ನಮ್ಮ ಸಂಘಟಕೇರ ಎದ್ಕೊಂಡೋಡು ಪಣದ ವಿನಂತಿ ಅರೇನು ದುಮ್ಮದ ಕಾರ್ಯನಿಮಿತ್ತ ಅರೇನು ಬೀಳ್ಕೊಡೋಡು ಪಣದ ವಿನಂತಿ ಮಲ್ಪ ಕ್ರಿಕೆಟರ್ಸ್ ಆ ರೀತಿ ಕೆಲಸ ಮಲ್ತೊಂದು ಬತ್ತನ ಬಂದ ಜನ ಒಂಜಿ ಪೊಲಬದ ಪಾತೆರನು ಪ್ರಸ್ತಾವನದ ಮೂಲಕ ವರದಿದ ಮೂಲಕ ನಿಖಲ ದುಮ್ಮದಿಯರ ಸಮಿತಾ ಸುನಿಲ್. ಹರಿ ಓಂ. ದೇವೇರ್ನ ಆಶೀರ್ವಾದಡ್ ಮಾನವರಾದ ಜನರಾಯಿನ ನಮ್ಮ ಮಾತೇರ್ಲ ಪ್ರತಿಯೊಂದು ವಿಷಯಡ್ಲ ಭಿನ್ನತೆ ಪಡೆದು ಮಾನವೀಯತೆ ಮೆರೆಯೊಂದು ಮಾನವ ಧರ್ಮನ ದೆತ್ತುಪತ್ತೊಂದು ಕುಡೇರಿಯನ್ನ ಕಷ್ಟಗ ಸಂಪಾದನೆ ಮಲ್ತೊಂದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಆಯೋಜನೆ ಮಲ್ಪನ ನಮ್ಮೆಲ್ಲರ ನಡೆಗೆ ಶ್ರೀ ಕ್ಷೇತ್ರ ತಲಪಾಡಿ ದೇವಿಪುರದ ಕಡೆಗೆ ಪನ್ಪುನ ಪಾದಯಾತ್ರೆಗೆ ಬತ್ತಿಂಚಿನ ಮಾತೆರೆಗ್ಲ ಏನ್ ಮಲ್ಪನ ನಮಸ್ಕಾರ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಮಿತ್ತ ಚಾವಡಿಡುಪ್ಪನ ಗುರು ಹಿರಿಯನ್ನು ಗೌರವಿಸುವಂದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ಮುಕುಲ್ನ ವರದಿನ ಓದಿಯರೆ ಮಿತ್ತ ಚಾವಡಿಗೆ ಬೈದ. ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ 1980ನೇ ಇಸವಿಡ್ ಸ್ಥಾಪನೆ ಆಂಡ್ 45ನೇ ವರ್ಷ ಪೂರೈಸಲು ಬನೆಯರೆ ನಮಕ್ ಮಸ್ತ್ ಹೆಮ್ಮೆ ಆವೊಂದುಂಡು. ನಮ್ಮ ಈ ತಂಡ ಒಂಜಿ ಎಲ್ಲಿಯ ಸಸೆದ್ದು ಮಲ್ಲ ಹೆಮ್ಮರವಾದ ಬೆಳೆಯೋಡಾಂಡ ನಮ್ಮ ಮಸ್ತ್ ಜನತ ಸಹಕಾರ ಉಂಡು. ರಾತ್ರಿ ಪಗಲು ಕೊರ್ದು ನಮ್ಮ ತಂಡನು ಒಟ್ಟುಗು ಬೆನ್ನೆಲುಬಾದ ಸಹಕಾರ ಕೊರ್ನ ಪೂರೇರೆಗ್ಲ ಉಡಲ್ ಜಿಂಜಿ ಸೋಲ್ಮೆಲು. ದಿವ್ಯಜ್ಯೋತಿ ಒಂಜಿ ತಂಡ ಮಾತ್ರ ಅತ್ತು ಒಂಜಿ ಕುಟುಂಬ. ಈ ಕುಟುಂಬಡ್ 104 ಜನ ಉಳ್ಳೇರು ಪನೆಯರೆ ನಮಕ್ ಹೆಮ್ಮೆ ಆವೊಂದುಂಡು. ಈ ನಮ್ಮ ತಂಡ ಪ್ರಾರಂಭವಾದ 45 ವರ್ಷ ಆಂಡ್ ನಮ್ಮ ತಂಡ ಸಾಂಸ್ಕೃತಿಕ ಧಾರ್ಮಿಕ ಸೇವಾ ಕ್ರೀಡಾ ಕ್ಷೇತ್ರ ಪುದರ ಕನತಂಡು. ನಮ್ಮ ತಂಡದ ಸ್ಥಾಪನಾ ಅಧ್ಯಕ್ಷರು ದಿವಂಗತ ವಾಸು ಪೂಜಾರಿ ಅಂಚನೆ KV ನಾರಾಯಣ ಮೇರ್ಲ ನಮ್ಮ ತಂಡದ ಬೆನ್ನೆಲುಬಾದಿತ್ತೇರು ಮುಕಲ್ನೊಟ್ಟಿಗೆ ಹಲವಾರು ಸದಸ್ಯರು ನಮ್ಮ ತಂಡಗ ಸಂಪೂರ್ಣ ಸಹಕಾರ ಆಶೀರ್ವಾದ ಕೊಡ್ತೇರು. ಸತತವಾದ 7 ಸಲ ನಮ್ಮ ಊರದ ಸ್ವಚ್ಛತಾ ಕಾರ್ಯಕ್ರಮ ಸ್ವಚ್ಛ ಪಂಡಿತ್ ಹೌಸ್ ಪನ್ಪುನ ಪುದರಡು ನಡಪಾದು ಬೈದ. ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರಡು ನಡುಪನ ಗಣೇಶೋತ್ಸವಗ ಸತತ 18 ವರ್ಷ ಕಲಕಾಣಿಕೆನ ದಿವ್ಯಜ್ಯೋತಿ ತಂಡ ಕೊರೊಂದು ಬೈದನ್. 20 ನವೆಂಬರ್ 2024 ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕುತ್ತಾರಡು ದೇವಿ ಶ್ರೀ ರಾಜರಾಜೇಶ್ವರಿ ಅಪ್ಪನ ಸವಾರಿ ಬಲಿ ಉತ್ಸವದ ಸಂಭ್ರಮದ ಪ್ರಸಂಗ ಶ್ರೀ ಸ್ವಾಮಿ ಕೊರಗಜ್ಜ ಯಕ್ಷಗಾನ ತಾಳಮದ್ದಳೆ ಶ್ರೀ ದಿವ್ಯಜ್ಯೋತಿ ಕಟ್ಟೆದಲ್ಪ ನಡೆತಂಡ ಅಂಚನೆ ಮನೀಶ್ ಕುತ್ತಾರ್ ಯೂಟ್ಯೂಬ್ ಚಾನಲ್ದ ಕುದುರುವ ಸಿರಿ ಅಪ್ಪೆ ಕಟಿಲೇಶ್ವರಿ ತುಳು ಭಕ್ತಿ ಗೀತೆಯನ್ನು ಉದಿಪನ ಮಲ್ತೇರ್. ನವೆಂಬರ್ 2022 ಊರದ ಜನಕುಲ್ನೊಟ್ಟಿಗೆ ಸೇರ್ದು ದಿವ್ಯಜ್ಯೋತಿ ಸೇವಾ ಬಳಗ ಪಂಡಿತ್ ಹೌಸ್ 30 ಅಧಿಕ ಸದಸ್ಯರನೊಟ್ಟಿಗೆ ಪ್ರಾರಂಭ ಮಲ್ತೇರ್. ಈ ವರ್ಷಗ ನಮ್ಮ ಸೇವಾ ಬಳಗಡ್ 52 ಸದಸ್ಯರು ಉಳ್ಳೇರು. ಅಂಚನೆ ಒಂಜಿ ವರ್ಷಡ್ 14 ಬಡ ಕುಟುಂಬಲಿಗೆ ಧನ ಸಹಾಯ ಮಲ್ತೇರ್. ಅಂಚನೆ ನೆತ್ತೇರ್ ಅವಶ್ಯಕತೆ ಇಪ್ಪುನಕ್ಲಿಗೆ ನಮ್ಮ ತಂಡ ನೆತ್ತೇರ್ ಕೊಟ್ಟು ಸಹಾಯ ಮಲ್ತೇರ್. ಅಯೋಧ್ಯ ಶ್ರೀ ರಾಮ ಮಂದಿರ ಬ್ರಹ್ಮಕಲಶದ ಸಂಭ್ರಮಡ್ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೆರವೇರಿಸಾದೇರ್. ಅಂಚನೆ ರಾಮ ಮಂದಿರದ ವಾರ್ಷಿಕೋತ್ಸವದ ಸತತವಾದ 2 ಸಲ ಭಜನಾ ಕಾರ್ಯಕ್ರಮನ ಮಲ್ತೊಂದು ಬೈದ.
2023 ನಮ್ಮ ದಿವ್ಯಜ್ಯೋತಿ ತಂಡ ನಡಪಾಯಿನ ಮಲ್ಲ ಕಾರ್ಯಕ್ರಮ ಪಂಡ ಅವು ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ಅಮ್ಮ ನಡೆ ನಮ್ಮ ನಡೆ ಪಂಪಿನ ಪಾದಯಾತ್ರೆ ಆ ದಿನ ಎನ್ನಿನ ಒಂಜಿ ವಿಷಯ ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನಗ ಪೋಡು ಪಂಪಿನ ನಿರ್ಧಾರದೆ ತೊಂಡ ತಂಡದ ಮಾತಾ ಸದಸ್ಯರೆಲ್ಲ ದೇವೇರ್ನ ದರ್ಶನ ಪಡೆದು ಬೈದ. ನಮ್ಮ ತಂಡ ಅನೇಕ ಪ್ರತಿಭೆರುಲ್ಲ ನಮ್ಮ ತಂಡ ಊರದ ಅನೇಕ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ಕೊರೊಂದು ಬೈದ ಅಂಚನೆ ಅಕ್ಲಿ ಗುರುತಿಸಾದ ಮಾನಾದಿಗೆ ಮಲ್ತದ. ಸಾನಿ ಪೂಜಾರಿ ಮೇರೆ ರಾಷ್ಟ್ರ ಮಟ್ಟಡು ಗುಂಡು ಎಸೆತಡು ಪ್ರಥಮ ಸ್ಥಾನ ಪಡೆದಿರು ಮೇರೆ ನಮ್ಮ ದಿವ್ಯಜ್ಯೋತಿ ಕುಟುಂಬದ ಸದಸ್ಯರ ಪನೆಯರೆ ನಮಕ್ ಹೆಮ್ಮೆ ಆವೊಂದುಂಡು. ನಮ್ಮ ತಂಡದ ಮಲ್ತಿನ ವಿವಿಧ ಕಾರ್ಯಕ್ರಮಗಳು ಪಂಡ ಗುರುಪೂಜೆ ಅಂಚನೆ ದಿವ್ಯಜ್ಯೋತಿ ಶಾಖೆದ ಉದ್ಘಾಟನೆ ಮಲ್ತ ಆಟಿಕೂಟ ಲೇಸಡ್ ಕ್ರೀಡಾಕೂಟನ ಆಯೋಜನೆ ಮಲ್ತ ಸತತವಾದ 3 ಸಲ ಆಟಡೊಂಜಿ ದಿನ ಪಂಪನ ಕಾರ್ಯಕ್ರಮನ ಮಲ್ತೊಂದು ಬೈದ. ನಮ್ಮ ತಂಡ ಸೇವೆಡ ಆವಡ್ ಸಾಂಸ್ಕೃತಿಕ ಕ್ಷೇತ್ರಡ ಆವಡ್ ಧಾರ್ಮಿಕ ಕ್ಷೇತ್ರಡ ಆವಡ್ ಕ್ರೀಡಾ ಕ್ಷೇತ್ರಡ ಆವಡ್ ಮಸ್ತ್ ಕಾರ್ಯಕರ್ತನ ಮಲ್ತದು ಪುದರಕನೆ ಇದ್ದ ಇಂದು ಪನೆಯರಿಂಕೆ ಹೆಮ್ಮೆ ಆವೊಂದುಂಡು. ನಮ್ಮ ತಂಡಗ ನನನಾಥ ಕಾರ್ಯಕ್ರಮ ಸೇವೆ ಮಲ್ಪೆರೆ ಭಾಗ್ಯ ಕೊರಡು ಪಂದು ಆ ದೇವರಿಡಕ್ಕೆ ಏನೊಂದು ಎನ್ನ ಈ ಬರದಿಗೆ ಮುಗಿತನದ ಚುಕ್ಕಿದೆಯೊಂದುಲ್ಲೆ. ದಿವ್ಯಜ್ಯೋತಿ ನಡೆದು ಬಂದ ಸಾಧ್ಯದ ಬಗ್ಗೆ ಒಂಜಾತ ತಾಂಗು ಕೊರಪುನಂಚಿನ ಪಾತೆರನ ಕೊರನಂಚಿನ ಶ್ರೀಮತಿ ಸಮಿತಾ ಮೇರೆಗೆ ಸೊಲ್ಮೇಲು ಈ ಪೊರತು ನಮ್ಮೊಟ್ಟಿಗೂ ವೇದಿಕೆಡು ಉಪಸ್ಥಿತರುಳ್ಳರು ನಮ್ಮ ನಿತೇಶ್ ಹೊಸಗದ್ದೆ ಆರಿ ಮನಸ್ಸಿನ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನು ಕೋರಿರು ಅಂಚನೆಗೆಲ್ಲ ಸನಿಲೇರ್ ನಿತ್ಯಾನಂದ ನಮ್ಮ ನಿತ್ಯಾನಂದ ಶೆಟ್ರು ಮೂಡುಗೆರೆ ಗುತ್ತು ಆರ್ಲ ಮನಸ್ಸಿನ ಈ ಕಾರ್ಯಕ್ರಮ ಪ್ರವೀಣ್ ಕುತ್ತಾರ್ ತನ್ನ ಮನಸ್ಸಿನ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನು ಕೋರೊಂದು ಬತ್ತನಕ್ಲು ಅಂಚನೆಗೆಲ್ಲ ವಿವೇಕಾನಂದ ಸನಿಲ್ರು ಪಾತೇರು ಜರ ಆರ್ಲ ಈ ಸಂದರ್ಭ ಮನಸ್ಸಿನ ಶುಭ ಹಾರೈಕೆಯನ್ನು ಅವಲಕರ ಪ್ರಕಾಶನ್ನೇ ಪಾತೇರು ಜೇರು ಆರ್ಗ ಮಲ್ತದ ಕೆಲಸನೇ ಮಲ್ಪುಡಿದು ಗೊತ್ತುಂಡು ಅಂಚನೆ ಹತ್ರ ಬೊಕ್ಕ ಅಧಿಕೃತವಾದ ನಮ್ಮ ಆಂಬುಲೆನ್ಸ್ ಲೋಕಾರ್ಪಣೆ ಮಲ್ಪಡೆ ದುಂಬು ಇಂಥ ಕಾರ್ಯಕ್ರಮದ ಸಮಾರಂಭದ ಗುರುಕಾರ್ಮಿನ ವಹಿಸೋನಾರು ಶ್ರೀಯುತ ಚಂದ್ರಹಾಸ್ ಪಂಡಿತವಸು ಪಂಡಿಟಿಗೆ ಪೂರರಿಗಳ ಪುದಾರೆ ಪುಣ್ಯ ಪಂಡಿತೇರೆದ್ರು ಕುಲ್ದೇರು ಒಂಜಿ ಈ ಪಂಡಿತವಸ್ ಪಂಡ್ಬನಂಚನ ಈ ಊರಿಗೂ ಪುದಾರೆಂಚ ಪಂಡ ಒಂಜಿ ಪೆರ್ಮೆದ ಹಿರಿಯಕುಲ್ ಮಲ್ತನಂಚನ ಪಂಡಿತೇರ್ನಕಲ ಒಂಜಿ ಇಲ್ಲಿಗೆ ಆ ಕಾಲಡೆ ಹೌಸ್ ಪನ್ಪುನಂಚನ ಇಂಗ್ಲಿಷ್ ಪುದಾರ್ನದಿ ನಂಚನ ಪಂಡಿತ್ ಹೌಸ್ ಅವು ಇಡೀ ಕಾನಕ ಅವು ಸಂಘ ಸಂಸ್ಥೆದೊಟ್ಟಿಗೆ ಆದಪ್ಪು ಬೆದ ಗಣ್ಯರ್ನೊಟ್ಟಿಗೆ ಆಡು ಪುದಾರ್ದ ಒಟ್ಟಿಗೂ ಜೋಡಣೆ ಹತ್ರ ಇನಿ ಪಂಡಿತ್ ಹೌಸ್ ಈ ಪುತ್ತಾರ ಭಾಗದ ಪಂಡಿತ್ ಹೌಸ್ ಇನಿ ಊರವ್ರ ಮೇಲೆ ಒಂಜಿ ಮಾನಾದಿಗೆ ಪಡಿತನ ಪನಿಯರೆ ಬಾರಿ ಪೆರ್ಮೆ ಆ ಒಂಜಿ ಪುದಾರ್ಡ್ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಆ ಒಂಜಿ ಲೋಕಗು ಪಂಡಿತ್ ಹೌಸ್ ಪುದಾರ್ನ ತೊರಿಪಯನಾರು ಅಂಚಿತಿ ನಮ್ಮ ಚಂದ್ರಹಾಸ್ ಪಂಡಿತ್ ಹೌಸ್ ನಮ್ಮ ಮೂಕಾಂಬಿಕಾ ದೇವಸ್ಥಾನದ ನನ್ನ ದುಮ್ಮುಗು ಜೀರ್ಣೋದ್ಧಾರ ಆದಪ್ಪು ಆಯ್ತಾ ದೇವ ಕಾರ್ಯದ ಮಾತ ಕೆಲಸ ಎಲ್ಲ ಉಸ್ತುವಾರಿ ದೆತೊನ್ನಂಚಿನ ಅಧ್ಯಕ್ಷ ಪೀಠಲ್ಲ ಅಲಂಕಾರ ಮಲ್ತನಾರು ಇನಿ ಮೂಕಾಂಬಿಕೆ ಬೇತೆತ್ತು ದುರ್ಗಾ ಪರಮೇಶ್ವರಿ ಬೇತೆತ್ತು ಅವಜಿ ಮೂಕಾಂಬಿಕೆನ ಅವಜಿ ಕ್ಷೇತ್ರದ ಅಧ್ಯಕ್ಷರನಾಯನರು ಇಂಥ ತಲಪಡಿದ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಕ್ಕೆ ಪೋಪುನ ಜನ ನಡಿಗೆದ ನಮ್ಮ ಪಾದಯಾತ್ರೆದ ಒಂಜಿ ಅಧ್ಯಕ್ಷತೆ ವಹಿಸನ್ನಾರು ಆರು ತನ್ನ ಶುಭ ನುಡಿನ ಕೋರಡು ಪಡೆದ ವಿನತಿ ಶ್ರೀಯುತ ಚಂದ್ರಹಾಸ್ ಪಂಡಿತ್ ಅಪ್ಪ ರಾಜರಾಜೇಶ್ವರನ ಪಾದಯಾತ್ರೆ ತಗ್ಗ ಒಂದು ಸ್ವಾಮಿ ಸಾರಲಪಟ್ಟದ ಒಡೆಯನ ಮನಸಾರ ನಿಂತಂದು ಇನಿ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ರಿಜಿಸ್ಟರ್ಡ್ ನೆತ್ತ ನಮ್ಮೆಲ್ಲರ ನಡಿಗೆ ಶ್ರೀ ಕ್ಷೇತ್ರ ತಲಪಾಡಿ ದೇವಪುರದ ಕಡೆಗೆ ಬಂಪಂಚಿನ ಒಂಜಿ ಪಾದಯಾತ್ರೆದ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ವೇದಿಕೆಡೆ ಆಶೀರ್ವಾದ ಸ್ವಾಮಿನ ಪಾದಗೆ ಅಡ್ಡಬೋರೊಂದು ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ಗಣ್ಯರ ಬರ್ರೆತ್ತನೆ ಕಾರಣಾಂತರ ಬಂಡ ಅನೇಕ ಹಿಂದೂ ಸಂಗಮ ಕಾರ್ಯಕ್ರಮ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಅಡಿ ಟಾಪ್ ನಡಪರೆತ್ತಿನ ಕಾರಣಕ್ಕೋಸ್ಕರ ಬೇತೆ ಬೇತೆ ಕಾರ್ಯಕ್ರಮದ ಮೂಲಕವಾದ ಮಾತೆರ್ಲ ಗಡಿಬಿಡಿ ಎತ್ತಿನ ಹತ್ರ ಆಂಡಲ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮಲ್ದಿನ ಕಾರ್ಯಕ್ರಮ ಮಾತೆರ್ಲ ಹಾಜರಾವಡು ಇಷ್ಟಿಡು ಮಾತೆರ್ಲ ತನ್ನ ಸಮಯವನ್ನು ಕೊರೆದು ವೇದಿಕೆದ್ದು ನಿರ್ಗಮಿಸಿದ್ದಾರೆ ಅಂಡ ಇನಿ ಕಾರ್ಯಕ್ರಮ ಭಾರಿ ಯಶಸ್ವಿಯಾದರೆ ಇಡೀ ತಂಡದ ಮಾತೆರ್ಲ ಇನಿ ಕಾತೊಂದುಲ್ಲಾರ ಈ ಕಾರ್ಯಕ್ರಮ ವೇದಿಕೆ ಉಪನಂಚಿನ ನಿತೇಶರೇ ಪ್ರಕಾಶ್ರೇ ಪ್ರವೀಣ್ ಕುತ್ತಾರ್ರೆ ನಿತ್ಯಾನಂದ ಶೆಟ್ರೆ ಅಶೋಕ್ ಪಂಡಿತ್ ಹೌಸ್ರೆ ಲೋಲಾಕ್ಷ ಪಂಡಿತ್ ಹೌಸ್ರೆ ಯತೀಶ್ ಶೆಟ್ರೆ ರಮಣೆಕ್ಕ ಬೊಕ ಮಾತ ವೇದಿಕೆ ವಿವೇಕಾನಂದ ಸನಿಲ್ರೆ ವೇದಿಕೆ ಎದುರು ಉಪನಂಚನೆಗೆಲ್ಲ ಹಿರಿಯರಾಯನಂತ ಬಿ ಆರ್ ಪಂಡಿತ್ರೆ ಪವಿತ್ರ ಕುಮಾರ್ ಗಟ್ಟಿಯರೇ ಅಂಚನೆ ನಮ್ಮ ಕೊರಗಜ್ಜೆ ಕ್ಷೇತ್ರದ ಅಧ್ಯಕ್ಷರೇ ಮಾತ ಎನ್ನ ಆತ್ಮೀಯ ಬಂಧುಲೆ ಒಂದು ಕಾರ್ಯಕ್ರಮದ ಭಾಷಣ ಒಂದು ದಾದಕ್ಕೆ ಎನ್ನ ಎಲ್ಲಾಡು ಅಂತಂದು ಎನ್ನ ಪ್ರೀತಿದ ಅಕ್ಕ ಮೆಗ್ದಿನಕಲ ಎದುರು ಪಾತ್ರ ನಂಚಿನ ಪಾತ್ರ ಇನ್ನು ಎಂಕಲ ಮಸ್ತ್ ಕಾರ್ಯಕ್ರಮಗಳು ಇರ್ತದೆ
ಅನೇಕ ಕಾರ್ಯಕ್ರಮ ಭಾಗವಹಿಸಿದ ದಾಂಡ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಎಂಜಿನಿಗೆ ನಾವು ಇಲ್ಲದ ಕಾರ್ಯಕ್ರಮ ನಡೆದು ಪುನಗ ಯಾನು ಪಿದಾಯ ಕಾರ್ಯಕ್ರಮಕ್ಕೆ ಸಮಯ ಕೋರ್ಪು ಹಿಡಿದು ಅಕ್ಲೇನು ಪೂರ ಪ್ರೀತಿ ವಿಶ್ವಾಸ ತಂದು ಈ ಕಾರ್ಯಕ್ರಮ ಹಾಜರಾತೆ ಖಂಡಿತವಾದ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಈ ಮಲ್ತಿನ ಕಾರ್ಯಕ್ರಮ ఇక్కడ ಸ್ವಾಮಿಲ್ ಪಂಡೇರ್ ಕ್ರಿಕೆಟರ್ಸ್ ಪ್ರಮಾಣ ಸಂಸ್ಥೆ ಇನಿ ಪಾದಯಾತ್ರೆ ಮಂಪಣಂಚಿನ ಬಾರಿ ಮನಸ್ಸಿನ ಮಲ್ತಿನ ತಾವ ಬೇಣಾರ್ ಪಂಡೇರ್ ಅರೆಗೆ ಅವು ಆಣಿದ ಸಂದರ್ಭಡು ಕ್ರಿಕೆಟ್ ಗೊಬ್ಬರಗೋಸ್ಕರ ಮಲ್ತಿನಂಚಿನ ತಂಡ ಆಡಲ್ಲ ಇನಿ ಕ್ರಿಕೆಟ್ ಮಂಪಣಂಚಿನ ವಿಷಯನ ಬಿಡ್ದು ಸಮಾಜದ ಅನೇಕ ಪಂಚ ಒಂಜಿ ವಿಚಾರದ ಅಡಿಟ್ ಅಕ್ಷರ ಅನ್ನ ಬೊಕ್ಕ ಶಿಕ್ಷಣ ಇಂಚಿನ ಮಾತ ಬೇತೆ ಬೇತೆ ಒಂಜಿ ವಿಚಾರದ ಅಡಿಟ್ ಇನಿ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಸಂಸ್ಥೆ ತನ್ನ ಸೇವಾ ಬಲಗನ್ನು ಮಲ್ತೊಂದು ಮಹಿಳಾ ವಿಭಾಗದೊಟ್ಟಿಗೆ ಅನೇಕ ಸಾಮಾಜಿಕ ಕಾರ್ಯಕ್ರಮ ಆದಪ್ಪು ಧಾರ್ಮಿಕ ಕಾರ್ಯಕ್ರಮ ಆದಪ್ಪು ಅಥವಾ ಶೈಕ್ಷಣಿಕ ಕಾರ್ಯಕ್ರಮ ಆದಪ್ಪು ಕ್ರೀಡಾ ಕಾರ್ಯಕ್ರಮ ಆದಪ್ಪು ಬೇತೆ ಬೇತೆ ಕ್ಷೇತ್ರಗಳು ತನ್ನ ಛಾಪನ್ನು ತೋರಿಸ್ತದು ಇನಿ ಈ ಪಂಡಿತೋತ್ಸವ ಪರಿಸರ ಮಲ್ಲ ಸಂಸ್ಥೆ ಆದ ಬುಲೆ ಒಂದು ಬಂದಲೆ ಲೆಕ್ಕ ಪೂರ ನಮ್ಮ ಮೂಲತ ಮಾತ ಸಮಾಜ ಬಂಧುಲು ಇನಿ ಅಕಲ್ನ ಬೆರಿಬಿಟ್ಟದ್ದು ತಾಂಗು ಕೊರನ ಕಾರ್ಯಕ್ರಮಗೋಸ್ಕರ ಅಕಲ್ನ ಎಡ್ಡೆಪುದ ಮನಸ್ಸಿಗೋಸ್ಕರ ಇನಿ ಸಮಾಜ ಅಕ್ಲೇನು ಬೆರಿಬಿಟ್ಟದ್ದು ಮಾನಾದಿಗೆ ಮಲ್ತೊಂದುಂಡು ಯಾಕಂದ್ರೆ ಪಂಡರ ಅನೇಕ ಗಣ್ಯರು ದಾದ ಕಾರಣಕ್ಕೋಸ್ಕರ ಬೈದರಿಂದ ಕೇಂದ್ರ ದಿವ್ಯ ಜ್ಯೋತಿ ಬೇತೆ ಬೇತೆ ಆ ಒಂಜಿ ಆ ಗೌರವಾನ್ವಿತವಾಯಿನಂಚಿನ ಒಂಜಿ ಕೆಲಸ ಕಾರ್ಯಕ್ಕೋಸ್ಕರವಾದ ಅಕ್ಲೇನು ಬೆರಿಬಿಟ್ಟಂಚಿನ ಕಾರ್ಯಕ್ರಮ ಇನ್ನು ಯಾವೊಂದುಂಡು ದಿವ್ಯಜ್ಯೋತಿದ ಕ್ರಿಕೆಟ್ ಸರ್ದ ಬಗ್ಗೆ ಪಂಡ್ರೆ ಪಡೋದ್ರೆ ಮಸ್ತ್ ಒಂದು ಯಾಕೆ ಪ್ರತಿ ಸಲ ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಾಡ್ಲಕ್ಕಲು ಏನೇ ಅತಿಥಿ ಆದ ಮಲ್ಪೇರಿ ನಾನು ಮಸ್ತ್ ಸಲ ಬಂಡೆ ಯಾಕೆ ನಾ ತುಯಿನ ಮೋಣಿನ ತುಂಡು ವಾತು ಪೊರ್ಲತ್ತು ಅಂಡಲ ಪೊಕಲ ದಿವ್ಯಜ್ಯೋತಿಗಳ ಪ್ರೀತಿ ಎನ್ನ ಮಿತ್ತು ಮಸ್ತಿತ್ತಿನ ಕಾರಣಕ್ಕೋಸ್ಕರ ಯಾನು ಈ ವೇದಿಕೆದ ಎದುರು ನಿಕ್ಲೆಗೆ ಪಂಡ್ರೆ ಭಾರಿ ಇಚ್ಛೆ ಪಡಪೆ ದಿವ್ಯಜ್ಯೋತಿ ದೀತಿನಂಚಿನ ಆ ಪ್ರೀತಿಗೆ ಯಾನು ಏಪಲ ಸದಾ ರಣಿಯಾದಪ್ಪೆ ಬಣ್ಣ ಪಾತ್ರನ ಈ ವೇದಿಕೆ ಪನಿಯರ ಸಂತೋಷ ಪಡಬೇಕು ಬಂದಲೆ ಐತೊಟ್ಟಿಗೆ ಮಹಿಳಾ ವಿಭಾಗದಲ್ಲ ಕೆಲಸ ಕಾರ್ಯನ ಬಾರಿ ಕಡೆ ಸ್ವಾಮಿಲ್ಲ ಪುಗಾರಿಯರು ಪಿರ ಯಾನೆ ಆಯ್ನ ಪುಗಾರಂದು ಪೋಡುದಂಡ ಅವು ದಾದಾನ ಹೆಂಗೆ ಸರಿಯಾಯ್ತು ತೋಜು ನಮ್ಮ ದಿವ್ಯಜ್ಯೋತಿದ ಎಂಜಿನ ಕಾರ್ಯಕ್ರಮ ಇತ್ತಲ್ಲ ಇನ್ನು ಊರದಕ್ಕಲು ಪುಗಾರದು ಪರ ಊರದಕ್ಕಲು ಪುಗಾರಿಯರಂದಂಡ ಐತಾತ ಮಲ್ಲ ಗೌರವ ಹೆಮ್ಮೆ ನನೊಂಜಿಜ್ಜಿ ಒಂದು ಹೆಂಗೆ ಬಾರಿ ಸಂತೋಷ ಒಂದು ಯಾಕಂದ್ರೆ ಐನಿ ಕಾಣಲ್ಲ ಅಲ್ಪ ಉಮಾಮಹೇಶ್ವರಿ ದೇವಸ್ಥಾನದ ಹೊರೆ ಕಾಣಿಕೆ ಪಿದಾರ್ನಲ್ಪ ಮಾತ ಕಾರ್ಯಕರ್ತನ ಬಾಯಿಡೆಂಜಿನ ಶಾಯತ ನಮಗಿನ್ನು ಅಡೆಪೋಯರ ಆಯ್ತ ಅಡೆಪೋಯರ ಬಂಗ ಒಂದುಂಡತ್ತ ನಮ್ಮ ಈ ಕಾರ್ಯಕ್ರಮ ಉಂಡತ್ತ ಅಂಚಾದ ಮಲ್ಲೇಜ್ ಆಂಡಲ ಯಾತ್ರೆ ಪಂಡಿತೋತ್ಸವ ಪಿದಾರ್ದು ತೊಕ್ಕೋಟಿಗೆ ಉಮಾಪುರಿದ ಅಂಚಿ ಬನ್ನಗ ನಮ್ಮ ಐತೊಟ್ಟಿಗೆ ಸೇರೋದು ಮುಲ್ತ ಕಾರ್ಯಕ್ರಮದೊಟ್ಟಿಗೆ ಯಾತ್ರೆಲ್ಲ ಯಶಸ್ವಿ ಮಲ್ತು ಕೊರ್ಪಂಚಿನ ಕಾರ್ಯನಿಗಳು ಮಲ್ಪ ಅಂದು ಆ ಜಾಗೆಟ್ ಪೂರ ಪನ್ನಗ ಏತು ಸಂತೋಷ ಆಪಣಿಕೆಂಡ ನಮ್ಮ ಕಾರ್ಯಕ್ರಮ ಆ ಊರುಟ್ಲ ಆ ಹೆಮ್ಮೆ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡ ಆ ಮನಸ್ಥಿತಿಗೆ ಇನ್ನು ಬೈದಿನತ್ತ ಬೊಮ್ಮಣ ಸಂತೋಷ ಆಪಣೊಂದು ಬಂದ್ರೆ ಯಾನು ಈ ಸಂದರ್ಭ ಪಣೊಂದುಲ್ಲೆ నేను తెచ్చా దానిలో పనోడు ఇంకా అందిస్తుంది దయకేండ మాత గౌరవాన్వితర్ల కుల్దేరు ವಿಜಯ ಗೇಮ್ಸ್ ದಿವ್ಯಜ್ಯೋತಿದ ಹೊರದಿರ್ಲ ಕೊರಿಯರ್ ದಿವ್ಯಜ್ಯೋತಿ ಹೊರದಿದ್ ನಮ್ಮ ಚಾಚು ತಪ್ಪಂದಕ್ಕಳು ಮಲ್ತಿನ ಕೆಲಸ ಕಾರ್ಯ ಪೂರ ಕೆಬಿ ಕೊಡ್ತಾ ನೆಟ್ಟು ಕೂಡ ಆತು ಮಲ್ಲ ಜವಾಬ್ದಾರಿ ನಿಂತಂದಕ್ಕಳು ಕೆಲಸ ಕಾರ್ಯ ಮಲ್ಪಂಚಿನ ಮನಸ್ಸು ಶಕ್ತಿನ ಪೂರ ಅಪ್ಪೆ ಮೂಕಾಂಬಿಕೆ ಹಾಕ್ಲಿ ಕೊರಡು ಪಣೊಂದು ವಿಶೇಷವಾದಿನಿ ನಮ್ಮ ನಡೆ ಓಡೆಂದಿಕೆಂಡ ದುರ್ಗಾ ಪರಮೇಶ್ವರಿದ ಅಪ್ಪನ ನಡೆತಡೆ ಅಪ್ಪನ ನಡೆ ದುರ್ಗಾ ಪರಮೇಶ್ವರಿ ನಮ್ಮ ಕಟೀಲ್ ದಪ್ಪೆತ್ತಿಂದ ಕರಿನ 3 ವರ್ಷದ ದುಂಬುಡು ಅಪ್ಪೆ ಪುರಲ್ದಪ್ಪನ ನಡೆಕ್ಕೆ ನಮ್ಮ ಪೋತಿನಂಚಿನ ಮಾತ ಹಿರಿಯಾಕಲು ಇನಿ ಅಕಲ ಮಾತ ಒತ್ತಡದ ಮಿತ್ತಿಗೆ ಅಕ್ಲಿಗೆ ಆಣಿ ಪೋಯಿನಂಚಿನ ಅವನಿ ನಡೆಟ್ಟು ಸಂತೋಷ ಆದ ಮಾನಸಿಕವಾದ ನೆಮ್ಮದಿ ದಿಕ್ಕಿನ ಕಾರಣಕ್ಕೋಸ್ಕರವಾದ ಪಿರವಂಜಿ ಸಲ ನಮ್ಮ ದಿವ್ಯಜ್ಯೋತಿ ಅಕಲ ಮಿತ್ತು ಒತ್ತಡ ಬಂತದ್ದು ಈ ಕಾರ್ಯಕ್ರಮ ಮಲ್ಪಡೋಮನ ಒತ್ತಡದ ಕಾರಣಕ್ಕೋಸ್ಕರವಾದ ಮತ್ತು ಬೊಕ್ಕ ಎಂಗೆಲ್ಲ ಮಾತನ್ನ ಸದಸ್ಯರನ್ನು ಒಂಜಪ್ಪೆ ಜೋಕುಲ್ಲಕ್ಕ ದುಮ್ಮುಕೊನೋಡು ಆ ಮೂಲಕವಾದ ಆ ಸದಸ್ಯರಿಗೆ ಮಾತ್ರ ಮಾನಸಿಕವಾದ ನೆಮ್ಮದಿ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕೊಡೋ ಕಾರಣಕ್ಕೋಸ್ಕರವಾದ ಇನ್ನು ಯಾತ್ರೆ ಪ್ರಾರಂಭ ಆಗುಂಡು ಇನ್ನು ಹಿರಿಯಕಲ್ನ ಕೈಟೀನಿ ಪ್ರಾರಂಭ ಆಯ್ನಂಚಿನ ಯಾತ್ರೆ ಖಂಡಿತವಾದ ಸುರಳಿತವಾದ ಅಪ್ಪನ ಕ್ಷೇತ್ರಕ್ಕೆ ಮುಟ್ಟುದು ಅಪ್ಪನ ದರ್ಶನ ಆದ ಅಲ್ಪ ಪೂಜೆ ಆದ ಅಲ್ಪ ಅನ್ನದಾನ ಸ್ವೀಕಾರ ಮಲ್ತೊಂದು ನಮ್ಮ ಮಾತಿರಲ ಸಂತೋಷ ನಾವು ದುಂಬುದ ದಿನಗಳ ನೇರ್ದೆಡ್ಡಂತಿನ ಒಂದು ಯಾತ್ರೆ ನಮ್ಮ ಎಡ್ಡ ಜಾಗೆ ಮಲ್ಪಡಂಚಿನ ಯೋಗ ಭಾಗ್ಯಲ್ನ ಅಪ್ಪೆ ಕೊರಡು ಪನ್ನೊಂದು ದಿವ್ಯ ಜ್ಯೋತಿದ ಮಾತ ಕೆಲಸ ಕಾರ್ಯಲು ಯಶಸ್ವಿಯಾದ ನಿರ್ವಿಘ್ನವಾದ ನಿರರ್ಗಳವಾದ ಸಾವಡು ಪಣ್ಮನ ಪಾತ್ರದ ಶುಭ ಹಾರೈಕೆ ದೊಟ್ಟಿಗೆ ಎರಡು ಪಾತ್ರ ಅನ್ನುವಂಥದ್ದು ಜೈ ಹಿಂದ್ ಕಂತು ನಂಚಿನ ಪೊರ್ತು ಗುದೂಲಿ ಮುಹೂರ್ತ ಅಂದು ಪನ್ಪ ಪೆತ್ತ ಕೈ ಕಂಜಿಲ್ ಕಿದ ಸೇರಿನ ಪೊರ್ತುಗೆ
ಪಕ್ಕಿಲು ಗೂಡು ಸೇರಿನ ಪೊರ್ತು ಗುದೋಳಿ ಮುಹೂರ್ತ ಅಂತ ನಮ್ಮ ಹಿರಿಯಾಕಲು ಬಂತೀರ ಆ ಇಕ್ಕಲ ಮುಹೂರ್ತ ಪನ್ಪುನಜ್ಜಿಗೆ ಅವು ಅಸ್ತು ಪಂಡ ದೇವರ ಪಾದಗ ಸಂದೈತ ಆಪನಿಗೆ ಆ ಒಂಜಿ ಗೂದೋಳಿ ಮುಹೂರ್ತೋಡು ಇನಿ ಪಾದಯಾತ್ರೆ ಪಿದೋಡ್ ನಂಚಿನ ಸಂದರ್ಭ ನಮ್ಮ ಮಾತೆರ್ಲ ಕಾಪುದು ಇದು ಕಾತೊಂದಿಲ್ಲ ಈ ಊರ್ಲ ಏತ್ ಕಾರ್ಯಕ್ರಮ ಇತ್ತನಲ್ಲ ಅಮ್ಮ ಊರ್ದ ಕಾರ್ಯಕ್ರಮಕ್ಕೆ ಜನತ ಕಡಿಮೆ ಆತಿಜಿ ನನ್ನ ಮೂಗಲ ಸೇರೋ ನಿಪ್ಪೇರು ಹತ್ರ ಈ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಪಲ್ಪನ ಅಂಚಿನ ಒಂಜಿ ಅವು ಸಾಂವಿಧಾನಿಕವಾದ ಒಂಜಿ ನಮಕ್ ಒಂಜಿ ಅವು ಎಡ್ಡ ದೀಕಿ ಕೊರ್ಪುನಂಚಿನ ಕಾರ್ಯಕ್ರಮ ಪೂಜೆ ಸ್ವಾಮೀಜಿನ ಆಶೀರ್ವಚನ ಅದಪ್ಪು ಅತಿಥಿನಗಳ ಪಾತ್ರ ಕತೆ ಅದಪ್ಪು ಮಾತೆಲ್ಲ ನಮ್ಮ ಮಾತ್ರ ಒಂಜಿ ಕೆಬಿಆರ್ ಕೇಂಡ ಐಕ್ ಒಂಜಿ ನಮಕ್ ಮಾತ್ರೆಗಳ ಉಡಲ್ಗೆ ಉಲ್ಲಾಸ ತಿಕ್ಕುನ್ಗೆ ಇಂಚಿತಿನಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ದಲ ಈ ಕಾರ್ಯಕ್ರಮದ ಸೇವಾ ಬಳಗದ ಕಾರ್ಯಕ್ರಮಲ ಒಂಜಿ ಮಾತಾ ಅತಿಥಿನಗಳ ಸೇರಿಗಿಟ್ಟು ನಮ್ಮ ಮಾತೆ ಪೊರ್ಲು ನಡಪಾದ ಕೊರಿಯ ನನ್ನ ದುಂಬುಗು ಇನಿ ಕಾರ್ಯಕ್ರಮ ಪಾದಯಾತ್ರೆ ಆದ ನಮ್ಮ ದೇವೇರ್ನ ದರ್ಶನ ಆದ ಮುಗಿಯುಜಿ ನನ್ನ ದುಂಬುಗ ಆಂಬುಲೆನ್ಸ್ ಪನ್ಪುನಂಚನ ಅವು ಲೋಕಾರ್ಪಣೆ ಆದ ಉರೊಮ್ಮೆಲ ತಿರುಗಿನಾಗ ಎಂಕಲ ದಿವ್ಯ ಜ್ಯೋತಿ ಎಂಕಲ ದಿವ್ಯ ಜ್ಯೋತಿ ಎಂಕಲ ದಿವ್ಯ ಜ್ಯೋತಿ ಪನ್ಪುನಂಚನ ಒಂಜಿ ಪುದರ್ ಉರೊಮ್ಮೆಲ ಉಪ್ಪುಂಡು ಅಚನದ ಒಂಜಿ ಶಾಶ್ವತವಾದ ನೆಲೆಗಟ್ಟಿಡು ಉಪ್ಪುಂಡು ಮನ್ಪು ಕಟ್ಟೆ ಕಟ್ಟದಿಂಚ ಶಾಶ್ವತವಾದ ಜನಮಂದಿಲಿ ರಾಜ ರಸ್ತೆಡ್ ಪೋನಾಕ ತೂಪೇರ ಅಂಚನೆ ಆಂಬುಲೆನ್ಸ್ ಪನ್ಪುನಲ ಅಂಚನೆ ಒಂಜಿ ರೋಗಿನಕ್ಲ ಸೇವೆ ಮಲ್ಪುನಂಚೆ ಪೊರ್ತುಡ್ಲ ಆ ಎಂಕಲ ಆಂಬುಲೆನ್ಸ್ ಪನ್ಪುನಂಚನ ನಮಕ್ ಖುಷಿ ಇಪ್ಪುಂಡು ಆ ಒಂಜಿ ಆಂಬುಲೆನ್ಸ್ ಕೊರ್ನಂಚಿನ ಒಂಜಿ ಮೂಡುಕೆರೆ ಗುತ್ತದ ಕಂದ ಬರದ ನಿತ್ಯಾನಂದ ಶೆಟ್ರಲ ಒಂಜಿ ಎಡ್ಡೆ ಒಂಜಿ ಮನಸ್ಸು ಇತ್ತದ ಕೊಡ್ತೇನೆ ಐನನ ದುಂಬು ಕೊನಪುನಂಜಿ ಕೆಲಸ ದಿವ್ಯ ಜ್ಯೋತಿದ ಮಿತ್ತುಂಡು ಈ ಕಾರ್ಯಕ್ರಮದ ಮುಗಿತಲರದ ಬೊಕ್ಕ ಅಲ್ಪ ಆಂಬುಲೆನ್ಸ್ ಲೋಕಾರ್ಪಣೆ ಮಲ್ಪನಂಚಿನ ಕಾರ್ಯಕ್ರಮ ನಮ್ಮ ನಿಗದಿ ಮಲ್ತದ ಈ ನಿಟ್ಟಿನ ಕಾರ್ಯಕ್ರಮದ ಅಕೇರಿಗಾದ ನಮ್ಮ ವಂದನಾರ್ಪಣೆ ಸಲ್ಲಿಸಾರೆ ನಮ್ಮ ದುಂಬ ಬರೋಂದುಲರು ಅನುಷಾ ಪೂಜಾರಿ ಹರಿಯೋ ಬೊಲ್ಪುಗು ಬಾನಗು ಏರ್ದಿನ ಸೂರ್ಯ ನಮ್ಮ ಲೋಕದ ಕತ್ತಲೆ ಮಾಜಾದು ಹೊಸ ದಿನ ಹೊಸ ತೆಲಿಕೆ ಹೊಸ ಕನನು ಪತೊಂದು ಬರ್ಪೆಗೆ ಅಂಚೆನಿ ಅವೇ ಸೂರ್ಯ ಪಡ್ಡಾಯಿ ಕಡಲಿಗೆ ಜಾರ್ನಾಗ ಒಂಜಾತು ಹೊಸ ಅನುಭವನ ತೆರಿಪಾದು ಕೊರ್ಪೆಗೆ ನಿಕ್ಲೆನ ಪ್ರತಿ ಅನುಭವಲ ಜೀವನಗೂ ಬೊಲ್ಪಾವುಡು ಪನೊಂದು ಬಲಿ ಚಕ್ರವರ್ತಿ ಆಳ್ವಿಕ ಮಲ್ತಿನ ನಾಡಿಗೆ ಪರಶುರಾಮನ ಕುಡಾರಿಗೆ ಬುಟ್ಟಿನ ಶಕ್ತಿದ ಪುಣ್ಯದ ನಾಡು ಓ ಪಂದು ಕೇಂಡ ಅವು ನಮ್ಮ ತುಳುನಾಡು ಅವೇತು ಆಚರಣೆ ಸಂಪ್ರದಾಯ ಆಯ್ನ ಪುಗಾರ್ದನ ಪಡೆಯಿನ ನಮ್ಮ ತುಳುನಾಡು ಪೆರ್ಮೆದ ಕೂಟ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮುಕ್ಲೇನ ಮುಕ್ಕಾಲಿಗಳ ನಡುಪುನಂಚಿನ ಕಾರ್ಯಕ್ರಮ ಲೋಕ ಕಲ್ಯಾಣಕ್ಕಾದ ನಡುಪುನ ಪಾದಯಾತ್ರೆ ನಮ್ಮ ಮಾತೆರ್ಲನ ನಡಿಗೆ ಶ್ರೀ ಕ್ಷೇತ್ರ ತಲಪಾಡಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ಪುಣ್ಯಕ್ಷೇತ್ರ ದೇವಿಪುರದ ಕಡೆಕ್ ಎಂಕ್ಲೆನ ಮೋಕೆದ ಲೆಪ್ಪುಗು ಓಕೊನೊಂದು ಬೈದಿನ ನಮ್ಮ ಇನಿತ ಅತಿಥಿ ಗಣ್ಯರಿಗೆ ಧನ್ಯವಾದ ಸಮರ್ಪಣೆ ಸಂದಾಯ ಮನ್ಪೆರೆ ನಿಕ್ಲನ ದುಂಬತ್ತಗ ಬೈದೆ ಅಂಚನೆ ನಮ್ಮ ಇನಿತ ಕಾರ್ಯಕ್ರಮಕ್ಕೆ ಬೈದಿನ ಅತಿಥಿ ಗಣ್ಯರಿಗೆ ಸೊಲ್ಮೆನು ಸಂದಾಯ ಮಂತೊಂದುಲ್ಲ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರು ದೇವಾನಂದ ಸ್ವಾಮಿಲು ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ದತ್ತಾಂಜನೇಯ ಕ್ಷೇತ್ರ ದಕ್ಷಿಣ ಗಾಣಗಾಪುರ ಸ್ವಾಮಿಲು ಬಾರಿ ಪೊರ್ಲುಡು ಆಶೀರ್ವಚನ ಕೊರ್ದು ಇನಿತ ಕಾರ್ಯಕ್ರಮದ ಮಹತ್ವನ ತೆರಿಪಾದು ಕೊಡ್ತೇರು ಬೆರೆಗ್ ಗೌರವಪೂರ್ವಕ ಸೊಲ್ಮೆನ ಸಂದಾಯ ಮಂತೊಂದುಲ್ಲ ಅಂಚನೆ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ನಿಕಟಪೂರ್ವ ಅಧ್ಯಕ್ಷರು ಬಿಜೆಪಿ ಮಂಗಳೂರು ಮಂಡಳ ಬೆರೆಗ್ ಗೌರವಪೂರ್ವಕ ನಮ್ಮ ತಂಡದ ಮಾತೆರ್ನಳ ಸದಸ್ಯರ ಪರವಾದ ಮೋಕೆಡು ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ ಪ್ರಧಾನ ಅರ್ಚಕರು ಶ್ರೀ ಗಣೇಶ್ ಭಟ್ ಪಂಜಾಳ ಬೆರೆಗ್ ಗೌರವಪೂರ್ವಕ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದೇನ ಅತಿಥಿ ಗಣ್ಯರಾಯನ ರಾಣಿ ಅಬ್ಬಕ್ಕ ಅಧ್ಯಯನ ಪೀಠ ವಿಶ್ವವಿದ್ಯಾನಿಲಯದ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮೊಟ್ಟು ಇಪ್ಪನ ಮಾಜಿ ಅಧ್ಯಕ್ಷ ಅಲೆಮಾರಿ ನಿಗಮ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬಿಜೆಪಿ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ಕಿರಿಯ ಇಂಜಿನಿಯರಿಂಗ್ ಉಳ್ಳಾಲ ಶಾಖೆ ಶ್ರೀ ನಿತೀಶ್ ಹೊಸಗದ್ದೆ ಮೆಸ್ಕಾಂ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮೊಟ್ಟು ಇಪ್ಪನಾರು ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ಸ್ ತೊಕ್ಕೊಟ್ಟು ದೇರ್ಲಕಟ್ಟೆ ಸಂಘದ ಸಂಸ್ಥೆದ ಯಜಮಾನಿ ಆಯ್ನ ಶ್ರೀ ಪ್ರಕಾಶ್ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಶ್ರೀ ಪ್ರವೀಣ್ ಕುತ್ತಾರ್ ಬೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಶ್ರೀ ನಿತ್ಯಾನಂದ ಶೆಟ್ಟಿ ಮೂಡುಗೆರೆ ಗುತ್ತು ಕಂದ ಅವರ ಬೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮ ತಂಡದ ಗೌರವಾಧ್ಯಕ್ಷರಾಯ್ನ ಅಶೋಕ್ ಅಮೀನ್ ಪಂಡಿತ್ ಹೌಸ್ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮ ತಂಡದ ಗೌರವ ಸಲಹೆಗಾರರಾಯ್ನ ಲೋಲಾಕ್ಷ ಪಂಡಿತ್ ಹೌಸ್ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮ ತಂಡದ ಅಧ್ಯಕ್ಷರಾಯ್ನ ಯತೀಶ್ ಶೆಟ್ಟಿ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ ಅಂಚನೆ ನಮ್ಮ ತಂಡದ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯ್ನ ರಮಣಿ ಶೆಟ್ಟಿ ಬೆರೆಗ್ಲ ಸೊಲ್ಮೆನ ಸಂದಾಯ ಮಂತೊಂದಲ್ಲ
ಅಂಚನೆ ನಮ್ಮ ಈ ಒಂಜಿ ಲೀಸಿಗೆ ಓಂಜಿ ಅಡತನೆ ಇಜ್ಜಂದೆ ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ಮೂಡ್ದು ಬರಡಾಂಡ ಐಕ್ ಬೆನ್ನೆಲು ಬಾದಿಪ್ಪು ನಂಚಿನ ನಮ್ಮ ತಂಡದ ಅಧ್ಯಕ್ಷರಾಯಿನ ಯತೀಶ್ ಶೆಟ್ಟಿ, ಅಂಚನೆ ಉಪಾಧ್ಯಕ್ಷರಾಯಿನ ಸತೀಶ್ ಪೂಜಾರಿ, ಅಂಚನೆ ಕಾರ್ಯದರ್ಶಿ ಆಯಿನ ರಂಗನಾಥ್, ಅಂಚನೆ ತಂಡಗ ಪರೋಕ್ಷವಾದ ಅಂಚನೆ ಆರ್ಥಿಕವಾದ ಸಹಾಯ ಮಲ್ತಿನ ಮಾತರೆಗ್ಲ ಸೊಲ್ಮೆನು ಸಂದೇಹ ಮಂತೊಂದುಲ್ಲ. ನನ್ನ ಲಾತ್ರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುನ ಶಕ್ತಿ ತುಳುನಾಡದ ನೆಲೆಯಾಯಿನ ಸತ್ತೆಲು ಕೊರಡು ಪಂದು ಬಯಕೊಂದು ಅಂಚನೆ ನಮ್ಮ ಕಾರ್ಯಕ್ರಮಗ ಬೈದಿನ ಪೊಸಕುರಲು ಅಬ್ಬಕ್ಕ ಅಂಚನೆ ಪ್ರಸಾರ ಮಾಧ್ಯಮದಕ್ಲೆಗ್ ಧನ್ಯವಾದನ್ ಪನ ಅಂಚನೆ ಉಳ್ಳಾಲ ವಾಣಿ ಅಕ್ಲೆಗ್ಲ ಪ್ರಸಾರ ಮಾಧ್ಯಮದಕ್ಲೆಗ್ ಸೊಲ್ಮೆನ ಸಂದಾಯ ಮಂತೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮಗ ಬತ್ತಿನಂಚಿನ ಭಕ್ತಿ ರಸಮಂಜರಿ ತಂಡದ ಮನೀಶ್ ಕುತ್ತಾರ್ ತಂಡಗ ಸೊಲ್ಮೆನ ಸಂದಾಯ ಮಂತೊಂದಿಲ್ಲ. ಈ ಕಾರ್ಯಕ್ರಮನು ಪೊರ್ಲುದ ಲೇಸಿಗೆ ನಿರೂಪಣೆ ಮಂತಿನ ಪ್ರವೀಣ್ ಕುಂಪಲ ಬೆರೆಗ್ಲ ಸೊಲ್ಮೆನು ಈ ಕಾರ್ಯಕ್ರಮಗ ನೇರ ಪ್ರಸಾರ ಮಲ್ತಿನ SK ವಿಜುವಲ್ಸ್ ಯೂಟ್ಯೂಬ್ ಚಾನೆಲ್ಸ್ ಬೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆನ್ ಸಂದಾಯ ಮಂತೊಂದಿಲ್ಲ. ಅಂಚನೆ ಕುಲ್ಲರೆ ಆಸನ ಮಂತಿನ ಧ್ವನಿವರ್ಧಕದ ವ್ಯವಸ್ಥೆ ಮಲ್ತಿನ ಸೋನು ಎಲೆಕ್ಟ್ರಿಕಲ್ಸ್ ಮುಕ್ಲೆಗ್ಲ ಸೊಲ್ಮೆನ್ ಸಂದಾಯ ಮಂತೊಂದಿಲ್ಲ. ನಮ್ಮ ಈ ವೇದಿಕೆಗೆ ಈತು ಪೊರ್ಲುಡು ಶೃಂಗಾರ ಮಲ್ತಿನ ಈ ವಿಷಯ ಮುಕ್ಲೆಗ್ಲ ಸೊಲ್ಮೆನ್ ಸಂದಾಯ ಮಂತೊಂದಿಲ್ಲ. ಮಾತೆರೆಗ್ಲ ಒಂದನೇ ಅಂಚನೆ ಉಡಲ್ ದಿಂಜಿನ ಸೋಲ್ಮೆನು ಪನಂದು ಮುಗಿದನದ ಚುಕ್ಕೆನದಿ ಒಂದಲ್ಲ ಜನ ಕೆಲಸ ದಿವ್ಯ ಜ್ಯೋತಿದ ಮೂಲಕ ಆ ಒಂದು ಪಡೆಯರೆ ಖುಷಿ ಆಗಿದೆ ಬಟ್ ರಡ್ಡು ಮೂಜಿ ಪೊಂಜೋಕುಲು ತುಳುಟೆ ಎಡ್ಡೆ ಕಾರ್ಯಕ್ರಮ ವರದಿಯಾದ ಪೂ ಅದನ್ನ ನಿರೂಪಣೆ ನಮ್ಮ ಧನ್ಯವಾದ ಮಾತೆಲ್ಲ ತುಳುಟೆ ಮಂದಿರ ಜನ ನಮ್ಮ ಅಪ್ಪೆ ಭಾಷೆನ ವರಿಪವನ ಜನ ಕೆಲಸ ಆತನ ದಿವ್ಯ ಜ್ಯೋತಿಯ ಮೂಲಕ ಉಕ್ಕಲ ಒಂದು ಸೇರ್ಪಡೆ ಆತನ ಪನ್ಮನ ಜನ ಪಾತ್ರ ಪನ್ನೊಂದು ಈ ಕಾರ್ಯಕ್ರಮ 6 ಗಂಟೆಗೆ ಪಾದಯಾತ್ರೆ ಮುಲ್ಪಾರದ ಪ್ರಾರಂಭ ಆಪುಂಡು ಅಡಿಮಠ ಮನೀಶ್ ಕುತ್ತರ್ನ ಸಂಗೀತ ಕಾರ್ಯಕ್ರಮ ಲಘುಪಾರದ ವ್ಯವಸ್ಥೆ ಆಯ್ನೆದ ಬೊಕ್ಕ ನಮ್ಮ ಪಾದಯಾತ್ರೆ ಪ್ರಾರಂಭ ಆಪುಂಡು ಕ್ರಮಕ್ಕೆ ನನಂಜಿ ಫೀಮೇಲ್ ಸಿಂಗರ್ ಇಪ್ಪಡಿತ್ತುಂಡು ಸಮಯಲ ಒಂಚು ನಂಚಿಂಚ ಅಂಚದುಪುನ ಅರೆಗ್ಲ ಬೇತಿಗೆ ಪೋಯರಿತ್ತುಂಡು ಅಂಚದುಪುನಗ ಅಂಚಿಂಚಾಂಡು ಅಂಚದುಪುನಗ ಅಂಚಿಂಚ ಒಂದೇ ಕಾರ್ಯಕ್ರಮ ಪುರ್ಲಂದು ಎನ್ನುವೆ ನನ್ನ ಬೂನಡಪನ ಚಿತ್ತಿನ ಒಂಜಿ ಊರುಡು ಖುಷಿದಾದ ಕೆಂಡ ಯತೀಶರಣ ಮಿತ್ತೊಂಜಿ ಅಭಿಮಾನಡು ಒಂಜಿ ರಟ್ಟು ಪಾತ್ರದಾದ ಪಂಡ ಈ ಊರುಡು ಯಾನೇ ಗೆಸ್ ಮಂತಿಲಕ ಒಂಜಿ ಊರುಡು ಪೆತ್ತ ಕೊಂಡಾಂಡ ಅತನ ಇಂಚಿನಾಂಡ ಒಂಜಿ ಎಮರ್ಜೆನ್ಸಿ ಕಾರ್ಯಕ್ರಮ ಕಾರ್ಯ ಇತ್ತನಾಂಡ ರಪ್ಪ ಯತೀಶನ್ನ ಫೋನ್ ಮಲ್ತುಂಡ ಆರ ಆ ಪೂಜಿನ ಮನ್ ಪೂಜೆರು ಅತ್ತಗ ಮನುಷ್ಯದ ಕಾರ್ಯ ಫೋನ್ ಮಲ್ಪು ಗಂಭೀರ ಮಲ್ಪಗ ಒಂದು ಇಂಚಿನಾಂಡಲ ಒಂಜಿ ಖುಷಿ ಆಪನ ಒಂಜಿ ದಯಮಲ್ ತರೇಗ ಒಂಜಿ ಕೈತಾಟಿ ಕೊರ್ಲೆ ಅರೆ ನಿಮ್ ಮುಖ ಸ್ಮೃತಿ ಮಲ್ತಿನ ಅತ್ತಿಯನ ದಯಪಂಡ ಅರ್ನ ಒಂಜಿ ನಮ್ಮ ಅಕ್ಲ ಬೇರೆನಿ ಆಪಲ ಒಂಜಿ ನಮ್ಮ ಉಗಾರೋಡು ಅಪ್ಪಗ ಅಕ್ಲೇಲ ಒಂಜಿ ಬೇರೆ ಮನ್ಪೇರೆ ಖುಷಿ ಆಪುಂಡು ಅಂಚ ಅದುಪುನಾಗ ಅರಿಗೆ ಏಪಲ ಏನು ಒಂದನೇ ಸಲ್ಲಿಸೋಣ ಅಂಚನೆ ನಾನು ವಿಶೇಷ ನನಂಜಿದಾದ ಪಂಡಾಂಡ ಆಂಬುಲೆನ್ಸ್ ಒಂಜಿ ಸೇವೆ ನಿತ್ಯರಿರಂತರ ಆಂಬುಲೆನ್ಸ್ ಅರೆಗೆ ಎಂಕ್ ಮನ್ಪನ ಪ್ರಶ್ನೆ ಅತ್ತು ಇಡೀ ಊರುದಾಗ್ಲಿಗ್ಲ ಯಾಕೆಂಡ ಎಂಚಿನಾಂಡಲ ಒಂಜಿ ಆ ತುರ್ತು ಪರಿಸ್ಥಿತಿಗೆ ನಂಗೆ ದೂರ ಫೋನ್ ಮಲ್ತನ ಆಸ್ಪತ್ರೆ ಬರೋಡ ಆಪು ನಂಚದ ನಮ್ಮ ಉಡಿತ್ತು ನಾಡ ನಂಗೆ ಎಮರ್ಜೆನ್ಸಿ ರಪ್ಪ ಬತ್ತದು ಅಂಚಿನ ಸೇವೆ ಕೊರ್ಪೇರು ಸೊ ಅಂಚದಪುನಾಗ ಬಾರಿ ಪುರದ ಆಂಬುಲೆನ್ಸ್ ತಂಜಿ ಲೋಕಾರ್ಪಣೆ ಆತನು ವಿಶೇಷವಾದ ಕಡೆ ಪಂಡ್ಯಾನ ಪಾದಯಾತ್ರೆ ತಲಪಾಡಿದ ದುಂಬು ಪುರಾಲ್ಗೊರ ಪಾದಯಾತ್ರೆ ಆದಿತ್ತನ ಒಂಜಿ ವಿಶೇಷ ಮುಲ್ತು ಕುತ್ತಾರದು ಕೆಲವೊಂತೇರು ಪುರಾಲ್ಗ ಅಂದಮಾರಣಿಗಳು ಪಾದಯಾತ್ರೆ ಹೋಗ್ತೀನಿ ದಯಪಂಡ ಮುಲ್ತು ಅಡೆಮುಂಟ ಪೋದು ಬಟ್ ನಾವು ಆತ ಸುಲಭದ ಪಾತ್ರ ಅತ್ತು ಅವಳ ಕಾಂಕ್ರೀಟ್ದ ರೋಡು ಅಂಚದವರ ಇನ್ನೊಂದು ವಿಶೇಷವಾದ ನಮ್ಮನೆ ತಲಪಾಡಿ ಕ್ಷೇತ್ರ ಎನ್ನ ಅತಿ ಪ್ರಿಯವೆನಂಚಿತ್ತಿನ ಕ್ಷೇತ್ರ ದೇವಿಪುರ ಅಡೆಗು ಪಾದಯಾತ್ರೆ ಪೋಂದುಳ್ಳಾರು ಅಂಚದ ಪುನಗ ವಿಶೇಷವಾದ ಅಪ್ಪನ ಅನುಗ್ರಹ ನಿಕ್ಲ ಮಿತ್ತುಪ್ಪಾಡು ಏರೆಗ್ಲ ವಾರೀತಿಗ್ಲ ತೊಂದರೆ ಒಂದೇ ಪೊರ್ಲುಡು ಪೋದು ಬರ್ತದು ನಿಕ್ಲ ನನದುಂಬಗಳ ಆರೋಗ್ಯಕ್ಕೆ ಮನಸ್ಸಿಗೆ ನೆಮ್ಮದಿ ಮನುಷ್ಯಗೆ ಮುಖ್ಯವಾದ ಬೋಡೆ ನಡ್ಡು ಮಾತ್ರಗೆ ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಒಂದು ಇಜ್ಜಿರಂಡ ಕೊಡ ತೀಯರು ಕೋಟ್ಯಾಧಿಪತಿ ಇತ್ತನಲ್ಲ ಸುಸೈಡ್ ಬಂತೊಂಡೇರು ಅಂಚದ ಮನುಷ್ಯಗೆ ನೆಮ್ಮದಿ ಬೋಡು ಮುಖ್ಯ ಸುಖ ಪನ್ಪು ನಾವು ಇಂದ್ರಿಯಗೆ ಸಂಬಂಧ ಬಟ್ಟಿನ ನೆಮ್ಮದಿ ಪನ್ಪು ನಾವು ಮನಸ್ಸಿಗೆ ಸಂಬಂಧ ಬಟ್ಟಿ ಸುಖ ಇಜ್ಜಿರಲ್ಲ ಮಲ್ಲೆಜ್ಜಿ ನೆಮ್ಮದಿ ಬೋಡು ನೆಮ್ಮದಿ ಇಜ್ಜಿರಂಡ ಬಕ್ಕ ಬಲ್ದಿದ ತೊಂಡು ಅಂಚ ಅದು ಪುನಗ ಆ ನೆಮ್ಮದಿ ಒಲ್ದಿಕ್ಕುನಂಡ ನಮಕ್ ದೇವರ ಸಾನ್ನಿಧ್ಯ ಅಂಚ ಅದು ಪುನಗ ದೇವರ ಸಾನ್ನಿಧ್ಯಕ್ಕೆ ಪೋಂದುಳ್ಳರು ಮಾತ್ರ ನಿಕ್ಕೆ ಎಡ್ಡೆಪ್ಪ ಅವಡು ಅಂಚನೆ ಎನ್ನ ಯೂಟ್ಯೂಬ್ ಪ್ರತಿಯೊಂದು ಭಕ್ತಿಗೀತೆ ಈ ಊರಿನತ್ತು ನಾನಾ ಲೋಕದ ಊರದ ಭಕ್ತಿಗೀತೆ ಬರೋದು ಮನೀಶ್ ಕುತ್ತಾರ್ನ ಪಾಡ್ಯ ನಿಕ್ಲಿಗೆ ಯೂಟ್ಯೂಬ್ ಪದ್ಯ ದಾರ್ಪುಂಡು ದಯಪಂಡ ದಯ ಪನೊಂದುಲ್ಲ ಪನ್ನಂಡ ಯಾನು ಫೇಮಸ್ ಯಾರ ಖಂಡಿತತ್ತು ಯಾನ್ ಈ ಕ್ಷೇತ್ರಕ್ಕೆ ಪುದರ್ಗಂತ ಐದನೇ ಇತ್ತು ಒಂಜಿ ಇಚ್ಛೆ ಒಂಜಿ ಆಸೆ ದೇವರ ಭಕ್ತಿಗೀತೆ ಮಲ್ಪಡ ಪಂಡದು ದಯಪಂಡ ಹಿಂಗೆ ಪ್ರೊಡ್ಯೂಸರ್ ನಾಲ್ಕು 1 ಲಕ್ಷ 2 ಲಕ್ಷ ಖರ್ಚು ಮನ್ಪೇರು ಒಂಜಿ ಹಿಂಗ ಸಾಂಗ್ ಆತಿನ ಉಂಡು ಏತೋ ಸಾಂಗ್ ತಲಪಾಡಿದ ಒಂಜಿ 2 ಭಕ್ತಿಗೆ 1 ಲಕ್ಷ 2 ಲಕ್ಷ ಖರ್ಚು ಮಂದಿನ ಉಂಟು ಎಲ್ಲೊಂಜಿದ ಭಕ್ತಿಗೆ 1 ಲಕ್ಷ ಖರ್ಚು ಮಂದಿ ಪ್ರೊಡ್ಯೂಸರ್ ದಯಪಂಡ ಎನ್ನ ಮಿತ್ತು ನಂಬಿಕೆ ಜೈತಿ ಮನುಷ್ಯ ಎಡ್ಡೆ ಬೇಲೆ ಮಲ್ಪೇನು ಅಂಚದು ಪುನಃ ಅವೇ ಆ ಬೇಲೆ ನಿಖಲ್ ತೂವೋಡು ನಿಖಲ್ ದಯಮಲ್ತಿ ಯೂಟ್ಯೂಬ್ ಹೋದು ವೀಕ್ಷಣೆ ಮಲ್ಪುಲೆ ನನಾತ್ ಕ್ಷೇತ್ರದ ಕಥಾಮಂಜರಣ ಭಕ್ತಿ ಮುಖೇನವಾದ ಎಂಕಲು ಯೂಟ್ಯೂಬ್ ಬೊಡಪ ಅಂಚನೆ ಅವಕಾಶಗ ಸೊನ್ನೆ ಸಂದೈತ ಮಂತಂದುಲ್ಲೆ ದಿವ್ಯ ಜ್ಯೋತಿ ತಂಡಗ ಶುಭಾವಡ್ ಅಂಚಿನ ಸೌಂಡ್ ಭಾರಿ ಶೋಕದ ವ್ಯವಸ್ಥೆ ಮಂತ್ ಕೊಡ್ತೇರು ಎಂಗ್ಲ ಸೋನು ಸೌಂಡ್ ಸ್ಟಾರ್ ಅರೆಗ್ಲ ವಿಶೇಷವಾದ ಸೊನ್ನೆ ಸಂದೈತ ಮಂತಂದುಲ್ಲೆ ಎಡ್ಡೆ ಸೌಂಡ್ಸ್ ಬಾರಿ ಪೊರ್ಲಾತನು ನಿಕ್ಲೆಗ್ಲ
ಆಪರೇಟಿಂಗ್ ಮಂತಿನ ನೆಕ್ಲೆಸ್ ಒಂದು ಅಂಚಿನ ವಿಡಿಯೋಗ್ರಾಫಿ ಹೊಸ ಗೊರಲ್ದಾರ ಅಂಚಿನ ಹಬ್ಬಕದಾರ ಕಡಿತೇರು ನಮ್ಮ ಈತ ಶೋಕದ ದೃಶ್ಯನ ನೆನಪೊರಿಲಕ ಮನ್ಪುನ ಅಕಲು ಮಾತ್ರ ಆತ ನೆಟ ಉಂತೊಂದು ಅಟ್ಟು 3 ಗಂಟೆ ಉಂತೊಂದು ಕ್ಯಾಪ್ಚರ್ ಮಲ್ತೇರು ಮಾತೆರೆಗ್ಲ ಒರಿ ಎತ್ತು ನನೋರಿ ಎತ್ತು ಮನ್ಪುನ ಭೇದ ಮಲ್ಪಂದೆ ಮಾತೆರೆಗ್ಲ ಸೊನ್ಮ ಸಂದೈತ ಮಂತು ಜನ ಮನುಷ್ಯನಾಗ ಕಾರ್ಯಕ್ರಮ ಮನ್ಪೆರತ್ತೀನಿ 2 ಗಂಟೆ ಹಿಡಿದು 3 ಗಂಟೆ ಮುಟ್ಟ ಇನಿ ಮಾತೆರೆಲ್ಲ ಗೊತ್ತುಂಡು ನಮ್ಮ ಹಿಂದುತ್ವದ ಒಂಜಿ ಸನಾತನದ ಒಂಜಿ ಕಾರ್ಯಕ್ರಮ ಮಾತ ದಿಕ್ಕಡ್ ಲಾವೊಂದುಂಡು ಐಕ್ ನಮ್ಮಲ ನಿರಂತರ ಸಪೋರ್ಟ್ಲ ಉಂಡು ಈ ಸಂದರ್ಭಡ್ ಎಂಗುಲು ಧನ್ಯವಾದ ಮನ್ಪ ಪೆರ್ಮನೂರು ಗ್ರಾಮದ ಹಿಂದೂ ಸಂಗಮ ಕಾರ್ಯಕ್ರಮ ಪೋಯಿನ ವಾರಡ್ ಈ ದಿವಜದ ಕಾರ್ಯಕ್ರಮಗೋಸ್ಕರ ಪೋಯಿನ ವಾರಗ ದೀತೇರು ಅಕ್ಲೆ ಪೋಯಿನ ವಾರ ಮಂತೇರು ಐಕ್ಲೆ ಎಂಗುಲು ಧನ್ಯವಾದ ಪನ್ಪ ಬೊಕ ಮನುಷ್ಯನ ಬಗ್ಗೆ ಎಂಗುಲು ದಾದ ಪನ್ಪುನು ದಾಲ ಪನ್ನೇರಿಜಿ ನಿಕುಲು ತುಯ್ಯಾರಿತ್ಯ ಪ್ರತಿಭೆಗೂ ಬೋಡಾಯಿನಿ ಅವಕಾಶ ಆ ಅವಕಾಶ ದಿವ್ಯಜ್ಯೋತಿ ನಿರಂತರವಾದ ಕೊರೊಂದೆ ಉಂಡು ನಿಗುಲು ತೂಪಾರು ಎಂಗುಲು ಪಾಟ್ನ ಸ್ಟೇಟಸ್ ಅವಾರ್ಡ್ ಎಂಗಲ್ನ ಸೋಷಿಯಲ್ ಮೀಡಿಯಾ ಅವಾರ್ಡ್ ನಿರಂತರ ತೂಪಾರು ಪಂಡಿತೋಸರು ಒವೇ ಬಾಲದ ಒಂಜಿ ಅವಕಾಶ ಕೊರಂದಿ ನಿಜ್ಜೆ ಎಂಗುಲು ಪ್ರತಿಭೆಗೆ ಅಂಜನೆ ಮನುಷ್ಯನಾಗಲ ನೇರ್ ತುಂಬೊಂಜಿ ಎಂಗುಲು ಕಾರ್ಯಕ್ರಮ ಅನ್ಪುನಾಗಲ ಬಾರಿ ಮಲ್ಲ ಮಟ್ಟಡ ಎಂಗುಲು ಒಂಜಿ ಮೂಲೆ ಎಂದುವೆ ಜಾಗಡ್ ಎನ್ನ ಮಗಲ್ನ ಪದ್ಯ ಮನುಷ್ಯನ ಬರತಿನ ಎಂಗುಲು ಕಟ್ಟಿಲ್ ದಪ್ಪನ ಪದ್ಯನ ರಿಲೀಸ್ ಮಂದಿತ್ತ ಇನ್ನತ ದಿನ ಅಂಜನೆ 3 ಗಂಟೆಗೆ ಮನುಷ್ಯನೇ ಕಾರ್ಯಕ್ರಮ ಮುಗಿದು ಬೋಡಿತ್ತನು ಪೋತೇರು ಒಂಜಿ ಸಿಂಗರ್ನ ಯಾರು ಬಿಟ್ರೆ ಪೋದಿತ್ತೇರು ಪಿರ ಎಂಗ್ಲಿ ಮಿತ್ತು ಪ್ರೀತಿ ದೀದು ದಯಪಂಡ ಬೈದಿನ ಅತಿದಿನ ಕುಲಪುರ ಅನನ್ಯ ಕಾರ್ಯ ಬಿಸಿ ತಿನ್ನಡು ಭಾಷಣ ಬನಿಯರಾಯ್ಜಿ ಮುಲ್ ಜಾಸ್ತಿ ಉಂತರಾಯ್ಜಿ ಆ ಸಂದರ್ಭ ಎಂಗ್ಲು ಮನುಷ್ಯನ ರಿಕ್ವೆಸ್ಟ್ ಮನ್ಪುನಾಗ ಯಥಾ ದೂರ ಪೋತಿನರು ಪಿರ ಬದ್ದದಿತ್ತ ಈತು ಶೋಕುದ ಕಾರ್ಯಕ್ರಮ ಕೊರಿಯರು ಮನುಷ್ಯನಾಗ ಅಪ್ಪ ರಾಜರಾಜೇಶ್ವರಿ ನನಾತ್ ಅವಕಾಶ ತಿಕ್ಕೊಲಕ ಮನ್ಪಡಂದು ದಿವ್ಯಜ್ಯೋತಿ ನಟ್ಟುಡು ಒಂದ್ ಜೋರಾಯನ ಚಪ್ಪಲ ಮನುಷ್ಯನಾಗ ಪ್ರತಿಭೆ ಏರ್ನಲ್ಲ ಸೊತ್ತತ್ತವು ಪ್ರತಿ ಜಾಗೆಟ್ಲ ಉಂಡು ಪನ್ಪುನಕ್ಕೆ ಇನಿ ಮನುಷ್ಯನೇ ಸಾಕ್ಷಿ ದಯಪಂಡ ಇಜಿ ನಿಂಗುಲುತ್ತೆ 4 ಗಂಟೆಗೆ ಪಾದಯಾತ್ರೆ ಪೋಪುನ ಪರಿಸ್ಥಿತಿ ಬೈದು ಮನುಷ್ಯನಂಚಿಂದ ಒಂಜಿ ಪ್ರತಿಭೆ ಇಜ್ಜಿ ಬಂದಾಂಡ ಎಂಗುಲು ಸಭಾ ಕಾರ್ಯಕ್ರಮ ಅದು ಆಂಬುಲೆನ್ಸ್ ಬಿಡುಗಡೆ ಆಪುನ ಪುರತಿಗೆ ಎಂಗುಲು ಪಾದಯಾತ್ರೆ ಪಂಪುನ ಪರಿಸ್ಥಿತಿ ಬೈದು ಮನುಷ್ಯನೇ ಬಾರಿಸೋದ ಕಾರ್ಯಕ್ರಮ ಕೊರಿಯರು ಮನುಷ್ಯನಾಗ ಇನಿ ಮಾನದಿಗ ಮನ್ಪೇರ ಪ್ರಜ್ವಲ್ ಧರ್ಮ ದಯಮಂತ್ ವೇದಿಕೆ ಬರಡು 2 ತಿಂಗಳು ಒಂಜಿ ನಿಮಿಷ ಉಂಟ್ಲೆ 2 ತಿಂಗಳು ಪಾದಯಾತ್ರದ ಬೇಲೆ ಮನ್ಪೇರ ಪಿತಾರ್ದ ಸತತವಾದ ನಿರಂತರವಾದ ಬೇಲೆ ಮಂದೊಂದೇ ಉಲ್ಲ ಅಂಡ ಒಂದೊಂಜಿ ಪ್ರತಿಭೆ ಎಂಗ್ಲ ಮಾನದಿಗ ಮನ್ಪಯ ಆಯ್ತಾ ಬರಿದೊಂಜಿ ಪ್ರತಿಭೆ 2 ತಿಂಗಳು ಎಂಗ್ಲೊಟ್ಟಿಗೆ ನಿರಂತರ ರಾತ್ರಿ ಮುಲ್ತು ಫೋನಾಗ ಕಾಂಡ ಹಾಪುಂಡು ಮನದನಿ ಕಾಂಡ ಪಿರಾಯನ ಫೋನ್ ಎಂತ ಕೆಲ್ಸೊಂಡೆ ಸಣ್ಣ ಗುರುತಿಸುವ ಎಂಗಲ ಧರ್ಮ ದಿವ್ಯಜ್ಯೋತಿ ನಿರಂತರವಾದ ಇಂಜಿನ ಸೇವೆಯನ್ನು ಮಂದೊಂದು ಬೈತಾನೆ ಈ ಹುಡುಗನು ಈ ಸಂದರ್ಭ ಎಂಗುಲು ಗುರುತಿಸಾಯ್ಜಂಡ ತಪ್ಪಾಪುಡು ನಿರಂತರವಾದ ಎಂಗುಲೊಟ್ಟಿಗೆ ಬೇಲೆ ಮಂದಿನ ಮಾತೆರ್ಲ ಬೇಲೆ ಮಂತಿದ್ದೇರು ಮಾತೆರ್ಲ ರಾತ್ರಿ ಬೈಗಲ್ ಭಂಗಮ ಇದ್ದೇರು ಐಟ್ಲ ವಿಶೇಷವಾದ ಈ ಪ್ರಜ್ವಲ್ ಮಂಪುರ ಹುಡುಗೆ ಎಂಗಳೊಟ್ಟಿಗೆ ರಾತ್ರಿ ಬಗೆಲ್ ಭಂಗಮ ಇದೆ ಐದೊಟ್ಟಿಗೆ ದಿವ್ಯಜ್ಯೋತಿ ಒಂಜಿ ವ್ಯವಸ್ಥೆ ಉಂಡು ಯಾಪಲ ದಿವ್ಯಜ್ಯೋತಿದ ಟೀಮುಡು ಏರ್ನಲ್ಲ ಬರ್ತ್ಡೇ ಆಂಡ ಅತ್ತೆ ಆನಿವರ್ಸರಿ ಆಂಡ ದಿವ್ಯಜ್ಯೋತಿದ ಫ್ರೇಮುದಲ್ಲ ಎಂಗುಲು ಪೋಸ್ಟ್ ಮಂತದು ಅಕಲೆ ವಿಶ್ ಮನ್ಪುಣ ಸ್ಟೇಟಸ್ ಬಾಡ್ನ ಆ ಬೇಲೆನು ಒಂಜಿ ಮಿಸ್ಟೇಕ್ ಆವಂದ ಈತ್ ಸಮಯ ಇಡ್ಲ ಫಾಲೋ ಅಪ್ ಮಂದೊಂದಿಲ್ಲ ಮನುಷ್ಯ ಪ್ರಜ್ವಲ್ ಹಾಗೆ ಎಂಗಲ್ನ SR ಮುನ್ನನ್ನೆ ಶಾಲ್ ಪಾಡ್ದು ಮಾನದಿಗೆ ಮನ್ಪುಡು ಮನೋದಿಲ್ಲ ಚಪ್ಪಲೆ ಯಾವ್ಜಿ ಕಾರ್ಯಕ್ರಮ ಆವಡಾಂಡ ಮಾತಮೆ ತಲ ಸಹಕಾರ ಬೋಡಾಪುಡು ಅಂಜಿಂದ ಎಂಗ್ಲ ಅಂಚಿಂದ ಕಾರ್ಯಕರ್ತ ಎಂಗ್ಲೋಡು ಗುಲ್ಲೆ ಬನ್ನಿರಲ್ಲ ಎಂಗ್ಲಿ ಖುಷಿ ಆಪುಡು ದಯಬಂಡ ಪೊಲಳಿಗೆ ಪಾದಯಾತ್ರೆ ಮಂಪುನ ಎಂಗ್ಲಿಗೆ ಅನುಭವ ಇಜ್ಜಾಂಡು ವ್ಯವಸ್ಥೆದ ಬಗ್ಗೆ ಗೊತ್ತಿಜ್ಜಾಂಡು ಆಂಡಲ ಇಡೀ ಸಮಾಜ ನಮ್ಮೊಟ್ಟಿಗೆ ಒಂದುದು ಪಾದಯಾತ್ರೆ ಸಹಕಾರ ಕೊಡ್ತರು ಐಟ್ಲ ಎಂಗುಲು ಎಕಡೆಯನ್ನು ಪಂಡೆ ನನೋರೇನು ಪನ್ನಡಾಪುಡು ವಿಶ್ವೊಂದು ಪರಿಷತ್ತದ ಅನನ್ಯ ಜವಾಬ್ದಾರಿ ದೆತ್ತಿನ ಪ್ರವೀಣನ್ನೇ ಎಂಗ್ಲೆಗ್ ಗುರ್ತಪರಿಚಯ ಇಜ್ಜಿ ಪೊಲೆದ ಊರುಡು ಎಂಗ್ಲೆ ಗುರ್ತಪರಿಚಯ ಇಜ್ಜಿ ದಯವಂತ ಪ್ರಯಾಣ ಸ್ಟೇಜಿಗೆ ಬರುಡು ಎಂಗ್ಲು ಪನೋಡೆ ಆಪುಂಡು ಈ ವಿಷಯ ಬರ ದಯಪಂಡ ಗೊತ್ತಾಪುಜಿ ಎಂಗ್ಲೆಗ್ ಸಹಕಾರ ಕೊರ್ನಿ ಏರು ದಾದಂದು ಗೊತ್ತಾಪುಜಿ ಪೊಲೆಲಿಡ್ ಎಂಗ್ಲೆಗ್ ಊರು ಗೊತ್ತುಪ್ಪು ಪೊಲೆಡ್ ದೇವಸ್ಥಾನ ಗೊತ್ತುಪ್ಪು ಅಲ್ಪ ಸಂಘ ಸಂಸ್ಥೆ ಅವಾರ್ಡ್ ಅಲ್ಪ ಪುನ ಜವನೇರ್ ನಂಜಿ ಕೂಟ ಅವಾರ್ಡ್ ಎಂಗ್ಲೆ ಗೊತ್ತಿಜ್ಜಾಡು ಎಂಗ್ಲೆ ಒಂಜೇ ಪಾತ್ರ ಪನ್ನಿನಿ ನಿಕುಲು ಪಾದಯಾತ್ರೆ ಮನ್ಪುಲೆ ವ್ಯವಸ್ಥೆ ಯಾನ್ ಮನ್ಪುವೆ ನೆಟ್ ಹೆಚ್ಚಿನಕುಲು ಬತುಪ್ಪಾರು ಆ ಸಂದರ್ಭ ಎಂಗುಲು ಮುಟ್ಟಿನಿ ಕಾಂಡ 5 ಗಂಟೆ 3 ಗಂಟೆಗೆ ಬೇರೆ ಪಂತಿನ ಜವನೇರು ಸರ್ಬಾತ್ ದಿದ ಎಂಗ್ಲೇನು ಕಾತೊಂದಿಲ್ಲರ ಆ ಏರಿಯಾಡ್ ಪ್ರವೀಣನ್ನೇ ಪಂತಿನ ಜವನೇರು 3 ಗಂಟೆ ರಾತ್ರಿಗೆ ಸರ್ಬಾತ್ ದಿದ ಕಾತೊಂದಿಲ್ಲೇರು
ಅಂಜಿಂದ ನಿರಂತರ ನಂತೂರುಡಾವಡು ಬಿಕರ್ನಗಟ್ಟೆ ಅವಡು ಪೊಲಲಿ ಮುಟ್ಟ ಎತ್ತುನಾಗವಾಡು ಏರ್ಗೆ ಅನ್ನಲ ಪ್ರೇರಣ ಬಂತೇರು ಬಾಜಿ ಎಲ್ದಿವೇರ ಬಂತೇರು ಎಂಗ್ಲ ಗುರ್ತು ಜಗ್ಲಿಗೆ ಅಂಜಿಂದ ವ್ಯವಸ್ಥೆ ಬಂದು ಕೊಡ್ತೇರು ಪ್ರೇರಣೆ ಜೋರಾಯನ ಚಪ್ಪಾಲೆ ಕೊರುಡು ದಯಪಂಡ ಎಂಜಿಂದ ಒಂಜಿ ಸಂಘಟಕರು ಒಂಜಿ ತಂಡಡವಾಡು ಅದು ತಂಡಗ ಸಪೋರ್ಟ್ ಮನ್ಪುನ ಇತ್ತಿನ ನಂಗೆ ಓನ್ಲ ಒಂದೊಂದು ದುಮ್ ದುಮ್ ಬೋಲ್ ಮನ್ಪುನಕ್ಕೆ ದಿವಜ್ಯೋತಿ ಸಾಕ್ಷಿ ದಿವಜ್ಯೋತಿಗೆ ಪ್ರವೀಣನ ಸಾಕ್ಷಿ ಧನ್ಯವಾದ ಪ್ರವೀಣಣ್ಣ ನಂಜಿ ವ್ಯವಸ್ಥೆ ಮನ್ಪುಲೆ ಪಲಾವರ ತಿಂದದು ನಮ್ಮ ಕೇಸರಿ ಧ್ವಜನ ರಾಪವನ ಮುಖಾಂತರ ಪಾದಯಾತ್ರೆಗೆ ಚಾಲನೆ ಕೊರಿಯರಲ್ಲ ದಯಮಂತದು ಆ ಕೇಸರಿ ಧ್ವಜನ ಎಂಗುಲು ರಾಪವನ ದುಂಬು ಏರ್ಲ ಪಾದಯಾತ್ರೆ ದುಂಬು ಪೋಯರಬಲ್ಲಿ ತೊಕ್ಕೋಟು ಬೀರಿ ಕೇಸಿ ರೋಡು ತಲಪಾಡಿ ರಾಜರಾಜೇಶ್ವರಮ್ಮನ ಪಾದಾರಂಧಕ್ಕೆ ಗೋವಿಂದಾನ್ನಿ ಗೋವಿಂದ ಗೋವಿಂದಾನ್ನಿ ಗೋವಿಂದ ಗೋವಿಂದಾನ್ನಿ ಗೋವಿಂದ. ನಮೋ ದೇವಿ ದುರ್ಗಾಂಬಿಕೆ ಓಂ ನಮೋ ದೇವಿ ದುರ್ಗಾಂಬಿಕೆ. ಯಾ ದೇವಿ ಸರ್ವಭೂತೇಷು ವಿಷ್ಣುಮಾಯೇತಿ ಶಕ್ತಿತಾ ಯಾ ದೇವಿ ಸರ್ವಭೂತೇಷು ವಿಷ್ಣುಮಾಯೇತಿ ಶಕ್ತಿತಾ ನಮಸ್ತಸ್ಯೈ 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 ನಮೋ ನಮಃ. ಸರ್ವಮಂಗಳಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೇ. ಅಮ್ಮ ಪರಮೇಶ್ವರಿ ದೇವಿ ಜಗದೀಶ್ವರಿ ಶಂಕರಿ ಶಾಂಭವಿಯೇ. ಮೂಜಿಲೋಕೋದ ಮಾಯೆ ಧ್ಯಾನೊಡು ಕುಲ್ದೇರು ತಲಪಡಿ ಮಣ್ಣದ ಗುಂಡೊದ ಉಲಯೇ ತಡ್ಯೋಡು ಕಾತೆ ಕಾಣಿಕೆ ದೀತೆ ಅಪ್ಪೆ ಉಳ್ಳಾಂದಿನ ಕಾರ ಮುದೆಲ್ಡೆ ಮೂಜಿಲೋಕೋದ ಮಾಯೆ ಧ್ಯಾನೊಡು ಕುಲ್ದೇರು ತಲಪಡಿ ಮಣ್ಣದ ಗುಂಡದ ಉಲಯೇ. ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಓಂ ನಮೋ ದೇವಿ ದುರ್ಗಾಂಬಿಕೆ. ದೇವಾನು ದೇವತೆಲೆ ಮಿತ್ತಲೋ ಕೊಡ್ದು ಅಪ್ಪೆ ಇರೇನ ನೆತ್ತಿಗೆ ಹೂ ಬಿರ್ಕೆರು. ದೇವಾನು ದೇವತೆಲೆ ಮಿತ್ತಲೋ ಕೊಡ್ದು ಅಪ್ಪೆ ಇರೇನ ನೆತ್ತಿಗೆ ಹೂ ಬಿರ್ಕೆರು. ಕಷ್ಟ ಕಾಲುಡು ಇರೇನ ಬುಲ್ತುದು ಲೆತ್ತೆಮ್ಮ ಕನೊಟಿಂಕ್ ತೋಜಿಯರು ದುಂಬಿರು ಕೊಡು. ಜಯ
जय भार्गवी देविये त्रिलोक सुंदरिये जय जय भार्गवी देविये त्रिलोक सुंदरिये ಮೂಜಿಲೋಕದ ಮಾಯೆ ಧ್ಯಾನೊಡು ಕುಲ್ದೇರು ತಲಪಾಡಿ ಮಣ್ಣದ ಗುಂಡದ ಉಲಯಿ ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಸಂಪುದ ಗಾಳಿ ಇಂಪುದ ಸ್ವರಟು ಬೀಜದ ಪುಗರಂಡ ಇರೆ ಮೈಮೆನ ಸಂಪುದ ಗಾಳಿ ಇಂಪುದ ಸ್ವರಟು ಬೀಜದ ಪುಗರಂಡ ಇರೆ ಮೈಮೆನ ಮಾನಿಲು ತೆರೆಯಂದೆ ಅಗೋಚರ ಶಕ್ತಿ ದೇವಿ ಪುರದ ಮಣ್ಣನ ನಿತ್ಯ ಕಾಪುಡು जय जय भार्गवी देविये त्रिलोक सुंदरिये जय जय भार्गवी देविये त्रिलोक सुंदरिये ಮೂಜಿಲೋಕದ ಮಾಯೆ ಧ್ಯಾನೊಡು ಕುಲ್ದೇರು ತಲಪಾಡಿ ಮಣ್ಣದ ಗುಂಡುದ ಉಲಯಿ ತಡ್ಯೋಡು ಕಾತೆ ಕಾಣಿಕೆ ದೀತೆ ಅಪ್ಪೆ ಉಳ್ಳಾಲ್ದಿನ ಕಾರ ಮುದಲುಡ ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಓಂ ನಮೋ ದೇವಿ ದುರ್ಗಾಂಬಿಕೆ ಮಲ್ಲಿಗೆ ರಾಶಿಡು ದಿಂಜಿದಿನ ಇಸಲು ಪಿಂಗಾರ ಮುಡಿಯೊಂದಿನ ಮಲ್ಲಿಗೆ ರಾಶಿಡು ದಿಂಜಿದಿನ ಇಸಲು ಪಿಂಗಾರ ಮುಡಿಯೊಂದಿನ ಮುಗುರು ತಿಳಿಕೆದ ತಲಪಾಡಿದಪ್ಪೆನ ಮುಗುರು ತಿಳಿಕೆದ ತಲಪಾಡಿದಪ್ಪೆನ ತೂಯರೆ ಹೊರಬಲಿಯೇ ತೂಯರೆ ಹೊರಬಲಿಯೇ
ಮೀಸಲು ಪಿಂಗಾರ ಮುಡಿಯೊಂದಿನ ಮುಗುರು ತಿಳಿಕೆದ ತಲಪಾಡಿದಪ್ಪೇನೆ ಮುಗುರು ತಿಳಿಕೆದ ತಲಪಾಡಿದಪ್ಪೇನೆ ತೂಯರೆ ಹೊರಬಲಿಯೇ. ಎಲ್ಲರಿಗೂ ನಮಸ್ಕಾರ. ಈ ದಿನ ನಮ್ಮ ಪಂಡಿತ್ ಹೌಸ್ನ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಇವರೊಂದು ಅದ್ಭುತವಾದ ಹಾಗೂ ಧಾರ್ಮಿಕವಾದ ಕಾರ್ಯಕ್ರಮವನ್ನು ಒಂದು ಮಾಡಿದ್ದಾರೆ. ಶ್ರೀ ಕ್ಷೇತ್ರ ತಲಪಾಡಿ ದೇವಿಪುರದ ಕಡೆಗೆ ನಡಿಗೆ ನಮ್ಮೆಲ್ಲರ ನಡಿಗೆ ಎಂದು ಕಾರ್ಯಕ್ರಮ ಮಾಡಿರುತ್ತಾರೆ. ಈ ಕಾರ್ಯಕ್ರಮಕ್ಕೆ ನಾನು ಮೊದಲನೇದಾಗಿ ಅವರಿಗೆ ಹಾಗೂ ಇದರಲ್ಲಿ ಭಾಗವಹಿಸಿದ ಎಲ್ಲ ಭಕ್ತಾಭಿಮಾನಿಗಳಿಗೆ ನಾನು ಅವರಿಗೆ ಹೃದಯಾಂತರಾಳದ ಧನ್ಯವಾದವನ್ನು ಸಲ್ಲಿಸುತ್ತೇನೆ. ಹಾಗೂ ಈ ಕಾರ್ಯಕ್ರಮಕ್ಕೆ ಅದಕ್ಕಿಂತ ಮಿಗಿಲಾಗಿ ಈ ಕಾರ್ಯಕ್ರಮಕ್ಕೆ ಒಂದು ನಮ್ಮ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಬಾಂಧವರು ಒಟ್ಟಿಗೆ ಸೇರಿ ಒಂದು ತಂಪಾದ ಪಾನೀಯ ಹಾಗೂ ಚಿಕ್ಕ ಮಟ್ಟದ ಅಳ್ಳಿಲು ಸೇವೆಯನ್ನು ಕೊಟ್ಟಿರುತ್ತಾರೆ. ಇದಕ್ಕೆ ಸೇರಿದ ನಮ್ಮ ಎಲ್ಲ ಮಿತ್ರರಾದ ನಮ್ಮದು ಜಾಬೀರ್, ತೌಸಿಕ್, ಇಮ್ರಾನ್, ಸಿಮಾಕ್, ಪ್ರದೀಪ್, ಅಪ್ಪು, ಹಸನ್, ಸುಧೀರ್ ಶೆಟ್ಟಿ ಮತ್ತು ಆಕಾಶ್ ಇವರಿಗೆಲ್ಲರಿಗೂ ನಾನು ಧನ್ಯವಾದಗಳು ಸಲ್ಲಿಸ್ತೇನೆ. ಈ ಕಾರ್ಯಕ್ರಮಕ್ಕೆ ಅವರು ಬಂದು ಅವರ ನಮಾಜ್ನ ವೇಳೆಗೆ ಬಂದು ಇವರಿಗೆ ತಂಪಾದ ಪಾನೀಯವನ್ನು ಕೊಟ್ಟಿರುತ್ತಾರೆ. ಇದಕ್ಕೆ ಮೊದಲನೇದಾಗಿ ನಾನು ಅವರಿಗೆ ಧನ್ಯವಾದವನ್ನು ಸಲ್ಲಿಸುತ್ತೇನೆ ಹಾಗೂ ಅಂತರಾಳದ ಅಭಿಮಾನಗಳನ್ನು ಕೇಳಿಕೊಳ್ಳುತ್ತೇನೆ. ಈ ಕಾರ್ಯಕ್ರಮಕ್ಕೆ ನಮಗೆ ಪ್ರೋತ್ಸಾಹವಾಗಿ ಕೊಟ್ಟ ನಮ್ಮ ನೆಚ್ಚಿನ ಜನಪ್ರಿಯ ಶಾಸಕರು ಹಾಗೂ ಜಾತ್ಯತೀತ ನಾಯಕರಾದ ಕರ್ನಾಟಕ ವಿಧಾನಸಭೆಯ ಸ್ಪೀಕರ್ ಆದ UT ಖಾದರ್ ಅವರು ಇದನ್ನು ಮಾಡಲು ನಮಗೆ ತುಂಬ ಸಹಾಯವನ್ನು ಮಾಡಿದ್ದಾರೆ. ಇವರಿಗೂ ದೇವರು ಒಳ್ಳೆಯದು ಮಾಡಲಿ ಹಾಗೂ ಒಳ್ಳೆಯ ಆರೋಗ್ಯ ಭಾಗ್ಯ ಅವರಿಗೆ ಕೊಡಲಿ ಎಂದು ನಾನು ಈ ಮೂಲಕ ತಮ್ಮಲ್ಲಿ ಕೇಳಿಕೊಳ್ಳುತ್ತೇನೆ.